ನಮಸ್ಕಾರ. ಕಣ್ಣ ಪಾಪ ಪೋವಡು, ಬದುಕಡು ಧನ್ಯತೆ ಪಡೆವಡು, ತನ್ಮುಖೇನ ನಮಕ್ ನಮ ನಂಬಿನಂಚಿತ್ತನ ಶಕ್ತಿಲೆಡು ನಂಬಿನಡ ಇಂಬು ಐತೊಟ್ಟಿಗೆ ನಮಕ್ ಸಾಮಾಜಿಕ ನ್ಯಾಯ ಆತ ಮಾತ್ರ ತಂದೆ ನಮಕ್ ಕಬ್ಬಿನಂಚಿತ್ತನ ಮಾತ ರೀತಿದ ಸೀಕ ಸಂಕಟ ಸಹಿತವಾಯಿನಂಚಿತ್ತನ ಮಲೆಮೈಂದು ದೂರ ಅವಳು ಐಕಬೋಡಾದ ನಮ್ಮ ಹಿರಿಯ ಪೆರಿಯಾಕುಲು ಅವ್ಯಕ್ತವಾಯಿನಂಚಿತ್ತನ ಶಕ್ತಿನ ವ್ಯಕ್ತರೂಪಡು ತೂಪುನಂಚಿತ್ತನ ಪ್ರಯತ್ನ ಮಲ್ತೀರು. ಆನೆದ ನುರ್ಕು, ಕುದುರೆದ ಸೊರ್ಕು, ನವಿಲದ ನಲಿಕೆ, ಇಟ್ಟಿರಿ ಪಕ್ಕಿದ ಸೊರು ಪ್ರಕೃತಿದ ಅಜತ್ತದ ನೇಮ ನಡಾವಳಿ ಮಲ್ತೊಂದು ಬತ್ತೀರು. ಆತ ಮಾತ್ರ ತಂದೆ ಪರಿಪುನಂಚಿತ್ತಿನ ತೋದು ತುಳು ತುಳ್ದೇರ್ದ ಲಕ್ಕಾದ ದೆತ್ತಿನಂಚಿತ್ತನ ಕಲ್ಲನ್ನು ಕನತದು ಬನತ ನಡುಕು ಪಾಡ್ದು ಕಾಡದ ನಡುಟು ದೀದು ನಾಗಗ್ ನಾಗಬನ, ಗುಳಿಗಗ್ ಗುಳಿಗಬನ, ಪಿಲ್ಚಂಡಿಗೆ ಪಿಲ್ಚಂಡಿ ಬನ, ಜುಮಾದಿಗೆ ಜುಮಾದಿ ಬನ, ಲಕ್ಕೇಸಿರಿಗೆ ಲಕ್ಕೇಸಿರಿ ಬನ, ಬೆರ್ಮೆರೆ ಬನ, ಇಂಚಪುರ ಪಂಡೊಂದು ಬತ್ತೀರು. ಅಂಚಿತ್ತಿನ ಜನಮಾನಿ ಮಂದೆ ಅಕ್ಕುಲು ಬಾರಿ ವಿಶೇಷವಾದ ತನ್ಕುಲು ಬದುಕಡ ಔನ್ನತ್ಯನು ಪಡೆವೊಂದು ಪೋಯಿನಕ್ಕನೆ ದೈವಳೆಗಳ ವಿಶೇಷ ಬಾಯಿನಂಚಿತ್ತನ ಸ್ಥಾನ ಮಾನ ಗೌರವ ಕೊರೊಂದು ಬತ್ತೇರು. ಬಂದುಳೆ ಅಂಚಿತ್ತಿನ ಆ ಪತ್ತಪ್ಪೆ ಬಾಲೆಲು ಒಂಜಪ್ಪೆ ಜೋಕುಲ್ಲೆಕ್ಕ ಒಂಜಿ ಕೊಡಿಯಡಿಟ ಸೇರ್ವೇರು. ಸೇರ್ದು ತನ್ಮುಖೇನ ಅಕಲ್ನ ಭಾವನೆಲೆಗೆ ಬಿಲೆ ಕೊರ್ಪನಂಚಿತ್ತೆನ ತನ್ಕುಲೆನ ಕಾತೊಂದು ಬರ್ಪನಂಚಿತ್ತೆನ ಆ ಶಕ್ತಿಲಿನ ಆರಾಧನೆ ಮಲ್ತೊಂದು ಬತ್ತೀರು. ಆ ಕಲನೆ ದೈವದ ಕಲಾ ಪಣ್ಪನ ನೆಲೆಟ್ಟು ಪಂಡು ಕೊಂಡಾಡಂದು ಬತ್ತೀರು. ಬಂದುಳೆ ಅಂಚಿತ್ತಿನ ದೈವದ ಕಲತ ಉಳೈಡು ವಿಶೇಷವಾಯಿನಂಚಿತ್ತಿನ ಸೂಕ್ಷ್ಮಾತಿ ಸೂಕ್ಷ್ಮ ವಿಷಯಗಳುಳ್ಳ ಕೆಲವೊಂಜಿ ಪನೇರೆ ಆಪನವು, ಕೆಲವೊಂಜಿ ಪನೇರೆ ಆವಂದಿನವು. ಅಂಚಿತ್ತಿನ ಸೂಕ್ಷ್ಮಾತಿ ಸೂಕ್ಷ್ಮ ವಿಷಯಗಳು ಸಮಾಜಕ್ಕೆ ಪೂರಕಾಪುನಂಚಿತ್ತನ ವಿಚಾರಲು ಹೋವುಳ್ಳ, ಸಮಾಜ ಅಜತಪ್ಪುನಂಚಿತ್ತನ ವಿಚಾರಲು ಹೋವುಳ್ಳ. ಅಂಚಿತ್ತಿನ ಅಜ ತಪ್ಪಂದಿನಲ್ಕ ನಿಜತಾದಿ ತೊಟ್ಪವನಂಚಿತ್ತನ ವಿಚಾರಡು ಒಜಾತ ಪ್ರಾಜ್ಞರನ್ನು ನಮ್ಮ ಈ ಜಿಡ್ಡೆಗೆ ಕನತ ಕುಲ್ಲಾದ ತನ್ಮುಖೇನ ಅಕಲ್ನ ಮಸ್ತಕದ ಒಂಜಿ ಗೇನನು ಒಂಜಾತ್ ನಮ್ಮ ವೀಕ್ಷಕ ಬಂದುಳ್ನ ಐತ ಬಗಿಟ ಮಸ್ತ್ ಬಡವು ಬಾಜಿಲಿತ್ತಿನ ಅಕ್ಲೆಗ್ ಎತ್ತವನಂಚಿತ್ತನ ಕೆಲಸ ಮಲ್ತೊಂದುಳ್ಳ. ಪ್ರಸ್ತುತ ಕೊರೋನಾ ಸಂಕಷ್ಟದ ಸಂದರ್ಭಡು ನಮ್ಮ ಪೊರ್ತುನು ದೈವ ಚಿಂತನೆಗೆ ಬೋಡಾದ ವಿನಿಯೋಗ ಮಲ್ಪುಗ ಪಣ್ಪನ ನಿಲೆಟ್ಟು ಇನಿ ಆ ದೈವದ ಕಲ ಕಾರ್ಯಕ್ರಮಗೂ ನಮಲೆತ್ತೊಂದು ಬತ್ತನಂಚಿತ್ತಿನ ವಿಶೇಷ ಗಣ್ಯಮಾನ್ಯರ ನಿಖಲೆದರು ಪರಿಚಯ ಮಲ್ತೊಂಡು ಬಾ ಗೌರವಾನ್ವಿತ ಲೋಕಯ್ಯ ಶೇರ ತುಳುನಾಡದಾದ್ಯಂತ ಒಂಜಾತ್ ಧರ್ಮ ದೈವಳ್ನ ಸೇವೆ ಮಲ್ಪುನಾರು. ಅಂಚಿದ ಮರಗಿಲ್ದ ರಾಜನ್ ದೈವದ ಕೆಲಸಲ ಒಂಜಿ ಅಜಲ ಉಂಬಳಿ ಇತ್ತಿನಾರು. ಆತ ಮಾತ್ರ ತಂದೆ ಕಲ್ಲುಟ್ಟಿ ಅಪ್ಪನ ಸೇವೆ, ಕಲ್ಕುಡನ ಸೇವೆ, ಆತ ಮಾತ್ರ ಮಾಕಾಳಿ ಅಪ್ಪನ ಸೇವೆ ಒಂದು ಲೋಕ ಎಣ್ಣಗ್ ಆರು ಆರೇ ಸಾಟಿ ಪಣ್ಪನ ರೀತಿಡು ಮಾತಿರ್ಲ ಕೊಂಡಾಡಬೇರು. ಆತ ಮಾತ್ರ ತಂದೆ ಲೋಕಯಣ್ಣನ ಒಂಜಿ ಸರಳ ಸಜ್ಜನಿಕತೆ, ಆತ ಮಾತ್ರ ತಂದೆ ಆರ ಮಾತಿರಲ್ಲ ತರ್ಕೊಂದು ಬೋಪನಂಚಿತ್ತನ ರೀತಿ ದೈವದ ಕಲಟು ನಿಯಮ ನಿಷ್ಠೆಗೆ ತೊಡಕ ಆವಂದಿನಲ್ಕ ನಡಪನಂಚಿತ್ತನ ಆರ್ನ ನಡಕೆ ಮಸ್ತು ಜನ ಅಭಿಮಾನಿಲ್ನ ಅಭಿಮಾನ ಸಂಪಾದನೆಗೆ ಆರ ಭಾಜನರಾತಿರ. ಅಂಚಿತ್ತಿನ ಗೌರವಾನ್ವಿತ ಲೋಕಯ್ಯ ಸೇರ ಅರಣಿ ಲೇಸಿಗೆ ಮೋಕಿಡಿ ಎತ್ಕೊಂಡಲ್ಲ. ಅಂಚನೆ ಎಲ್ಯ ಪ್ರಾಯುಡು ನೂಲುಪಾಲು ಬ್ರಹ್ಮಸಬೆಟ್ಟು ಒಂಜಿ ತನ್ನ ಜನನ ಆನಂದಾಂಡ್ಲ ಆ ಮರ್ಗಿಲ್ಡ್ ವಂಶ ಪಾರಂಪರ್ಯವಾದ ಬತ್ತನಂಚಿತ್ತಿನ ಒಂಜಿ ದೈವದ ಮಧು ಮದಿಪು ಪಾರಿ ಇದಟ್ಟು ಬಾರಿ ಆಳವಾದ ಅಧ್ಯಯನ ಮಲ್ತದು ಅವೇನು ಇದಮಿತ್ತಮ್ಮಂದು ತೆರಿದ ಆಯಿ ಬೊಕ್ಕೋ ಅವೇನು ದೈವದ ಕಲಟ್ಟು ಜನಕ್ಲೆಗ್ ನಿಜವಾದ ಅಕಲೆಗೆ ಅರ್ಥಾಪುನಲ್ಕ ದೈವಳನ್ನು ಪಂಡು ಕೊಂಡಾಡಿನಂಚುತ್ತನ ಕೆಲಸ. ಆತ ಮಾತ್ರ ತಂದೆ ದೈವದ ಕೊಡಿಯಡಿತ ಖಾಲಿ ತಾನೊಂಜಿ ಮಧ್ಯಸ್ಥೆ ಆದ ಅಂತಂದೆ ಆ ದೈವದ ಕೊಡಿಯಡಿತ ಪ್ರತಿ ಒಂಜಿ ಕಜ್ಜೊಲೆಗಲ ಒಂಜಿ ಚಾಲನಾ ಶಕ್ತಿಯಾದ ಇಪ್ಪುನಂಚಿತ್ತನ ವ್ಯಕ್ತಿ ಗೌರವಾನ್ವಿತ ಶಶಾಂಕ್ ನೆಲ್ಲಿತ್ತಾಯರ್. ಇಂಥ ದಿನ ತುಳುನಾಡದ ದೈವಾರಾಧನದ ಬಗೆಟ್ ಅವಲ ಮೂಡೈದ ಮರ್ಗಿಲ್ದ ದೈವಾರಾಧನದ ಬಗೆಟ್ ವಿಶೇಷ ಬಾಯಿನಂಚಿತ್ತನ ಜ್ಞಾನ ಇತ್ತಿನಾರು. ಅರೇನು ಈ ಲೇಸಿಗೆ ಅರ್ತಿ ಪಿರ್ತಿಡು ಮೋಕಿಡಿ ಎತ್ಕೊಳೋದಿಲ್ಲ. ಶಶಾಂಕ್ ನೆಲ್ಲಿತ್ತಾಯರೆ ಲೇಸಿಗೆರೇನು ಮೋಕಿಡಿ ಎತ್ಕೊಳೋದಿಲ್ಲ. ನಮಸ್ಕಾರ ವೀಕ್ಷಕ ಬಂಧುಗಳೇ, ನಿಖಲ ಮಾತಿರ್ಲ ಲೆಪ್ಪು ಕೊರಡು ಇನಿ ವಿಶೇಷವಾದ ಕಲ್ಲುಟ್ಟಿ ಕಲ್ಕುಡನ ಅತ್ತಂಡ ಕಾಳಮ್ಮ ಅಂದ ಲೆಪ್ಪುನಂಚಿತ್ತನ ಶಕ್ತಿದ ಈ ಬಗೆಟ್ ನಮ್ಮ ಪಾತ್ರೆ ಕತೆ ಮಲ್ಪಡು. ಕಲ್ಲೇಗದ ಕಲ್ಕುಡೆ ಅವು ರಾಜನ್ ದೈವ ಎಂಚ ಐತ ಸಂಗತಿಲುದಾದ ಆತ ಮಾತ್ರ ತಂದೆ ಮೂಡೈದ ಮರ್ಗಿಲ್ಡಿಪ್ಪುನಂಚುತ್ತಿನ ಒಜಾತ ಸತ್ಯೊಳ್ನ ಚಿತ್ತೊಳ್ನ ಬಗೆಟೆ ನಿಕುಲು ಲೆಪ್ಪು ಕೊರ್ಲೆ ಪಾತ್ರೆ ಕತೆ ಮಲ್ಪುಲೆ. ಈ ಬಗೆಟೆ ವಿಶೇಷವಾದ ಅನುಭವ ಇತ್ತಿನಂಚುತ್ತಿನ ಲೋಕಯ್ಯ ಸೇರಡ ಪಾತಿರ್ಲೆ, ಶಶಾಂಕ ನೆಲಿತಾರಡ ಪಾತಿರ್ಲೆ ಲೆಪ್ಪು ಕೊರ್ಲೆ. ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4 0 1 0 ಸರಿಯಾದ ಟಿವಿದ ಎದುರು ಸೊಡ್ಡುಡು ತೀರ್ಥಮರ್ಗಿಲ್ಡು ಬಾರಿ ಪೊರ್ಲು ಬರೆದುಂಡು ಓದುಡು ಲೆಪ್ಪು ಕೊರಡು ಪಾತ್ರೆಗತೆ ಮಲ್ಪ. ಲೋಕಯ್ಯನ ದೈವದ ಕಲಟ್ಟು ಇರಿತ ದಿನ ಒಂಜಿ ಪರಂಪರೆ ಪಣಪನವು ಮಾತಿರ್ಲ ಬಯಕು ನಂಚಿತ್ತನ ವಿಚಾರ. ದೈವದ ಅನುಭವದ ಮೂಲಗ ಪೋಣದಂಡ ಆಡಂಬರಗ ಬಯಕುನಕ್ ಪರಂಪರೆಗೆ ಬಯಕುನಂಚಿತ್ತಿನ ಜನಕುಲು ಮಸ್ತ್ ಜನ ಉಳ್ಳೆ ಈ ಪರಂಪರೆ ಅಂದ್ ಪಂಡದಾಯಿ ಪೆಟ್ಟಿಗೆ ಐಟೊಂಜಿ ಚಾಕಿರಿದಕ್ಲಿನ ಅಕುಲು ಗಮನಿಸವೆ ಈ ಪರಂಪರೆನ ಅನುಕರಣೆ ಅನುಸರಣೆ ಮಲ್ಪನಕುಲು ಏರು ಅತ್ತಂಡ ಪಂಡಿ ಬೊಕ್ಕಾಣ್ಲ ಅವೆನ ಅನುಸರಣೆ ಅನುಕರಣೆ ಮಲ್ಪನಕುಲು ಏರು ಬನ್ನಾಗ ಐತ ತುತ್ತ ತುದ್ದಿಟ್ಟು ತೋಜಿನಾರು ಲೋಕಯ್ಯ ಎಂಕಲ್ನ ಸೇರರು ದಯಕೆಂಡ ಅಂಚಿತ್ತಿನ ಲೋಕಯ್ಯಣ್ಣ ಈರು ಈ ದೈವದ ಕಲಕ್ ಬರಿಯರೆ ಇನ್ನ ವಂಶದ ಹಿನ್ನೆಲೆದಾದ ಈರು ಏರು ಇನ್ನ ಗುರುಕುಲು ಈ ನೆಕ್ಕ ಬರಿಯರೆ ಕಾರಣದಾದ ಏತ ಪ್ರಾಯದ ಈ ದೈವದ ಕೆಲಸ ಮಾಡ್ತಾ. ಸರಿ ಮಾತಿರಲ್ಲ ನಮಸ್ಕಾರ ಅಂಚನೆ ಅಂಕಲ ಕುಲಗುರು ಅಂಚನೆ ಗುರು ಉಳ್ಳಾಲ್ದಿನಿ ಒಂದನೇ ಮಲ್ತೊಂದು ನಮ್ಮ ಟಿವಿದ ಮಾತಾ ಬಂಧುಲೇಲ ಒಂದನೇ ಮಲ್ತ ಅಂಚನೆ ಇಡೀ ಈ ದೈವ ಆರಾಧನೆದ ದೈವದ ಕಾಲತ್ತ ಕಾರ್ಯಕ್ರಮ ದೂಪಣ ಅಂಚನೆ ವೀಕ್ಷಕ ಬಂಧುಲಿಗೆ ಮಾತಿರಲ್ಲ ಕೂಡ ನಮಸ್ಕಾರ ಮಲ್ತೊಂದು. ದೈವ ಆರಾಧನೆ ಮನ್ಪಲ್ಪ ಎಂಕಲ ಬಾರಿ ಮೂಲ ಹೊಡ್ದು ಎಂಕಲ ಹಿರಿಯ ಪೆರಿಯಾಕಲು ಹಿಡ್ದು ಬೈದನ వచ్చిన ಒಂಜಿ ಎಂಕಲ್ನ ಅಂಜಿ ವೃತ್ತಿ ತಪ್ಪಣ್ಣ ಎಂಕಲು ಬರೆಮರತ ನಲ್ಕೆದಾಗಲು ಎಂಕಲೆ ಮೂಲ ಪೋದಾರೆ ಬರೆಮರ ಎಂಕಲ ಗ್ರಾಮ ಹೋದಾರೆ ಬರೆಮರ ಬರೆಮರ ಇದು ಸೇರ ಬಂಬಣ ಎಂಕಲ ಇಲ್ಲದ ಬೋದಾರೆ ಜಾಗದ ಬೋದಾರೆ ಬರೆಮರ ಬರೆಮರತ ಮೂಲ ಸಂತಾರ ಎಂಕಲು ಒಂಜಿ ಎಂಕಲ್ನ ತಿಳುವಳಿಕೆ ಪ್ರಕಾರ ಒಂಜಿ 7 ತಲೆಮಾರದ ಇದು ಉಂಟು ಎಂಕಲಿ ಒಂಜಿ 7 ತಲೆಮಾರದ ದಿಂಚಿ ಎಂಕಲೊಂಜಿ ಗ್ರಾಮ ದೈವದ ಚಾಕರಿ ಮಲ್ತ ಬರೆಮರಟ್ಟ ಗ್ರಾಮೋಡು ಕಾನಾಲ್ದಾಯ ಮಾಕಾಳಿ ಒಂಜಿ ಗ್ರಾಮ ದೈವ ಕಾನಲ್ದಾಯ ಮಾಕಾಳಿ ಕಾನಾಲ್ದಾಯ ಮಹಾಕಾಳಿ ಅವು ಎಂಕಲ್ನ ಪಾರಂಪರಿಕ ಒಂಜಿ ಒಂಜಿ ದೇವಸ್ಥಾನ ಅವು ಐಟ್ ಎಂಕಲ್ನ ಹಿರಿಯಾಗಲ ಅಜ್ಜ ಹಿರಿಯಾಗಲ ಕಾಲ 7 ತಲೆಮಾರ ದಿಂಚಿ ಆಯ್ತಾ ಚಾಕರಿ ಮಲ್ತ ಅಂತೀರಿ ಅಪ್ಪ ಅವೇ ಪಾರಂಪರಿಕ ಬಾತನ ವಂಶ ಎಂಕಲೆಣ್ಣೊಂಜಿ ಆಯ್ತಾ ಚಾಕರಿ ಮಲ್ಪನಪ್ಪ ಎಂಕ್ಲೆಗ್ ಒಂಜಿ ಇಂಚನೆ ಇರ್ತಾನೆ ಎಂಕ್ಲೆ ಉಂಬಲಿ ಮತ್ತು ಇರು ಪಂಡ್ಲೆಕಣೆ ಕಡೆ ಪಂಡ್ಲೆಕಣೆ ಒಂಜಿ ಉಂಬಳಿ ದಾರಿ ಎಂಕುಲ್ಲ ಅದೇ ಉಂಬಲಿ ಬಂಡ ಉಂಬಲಿ ಕೊಡ್ತಾನೆ ಐತೆ ವಿಣ್ಣಾಲು ಉಂಟು ದೇಪಂಡ ಉಂಬಲಿ ಎಂಕ್ಲೆಗ್ ದೈವ ಚಾಕರಿ ಮಲ್ಪನ ಇತ್ತಲ್ಲ ಆ ದೈವ ಚಾಕರಿ ಒಂಜಿ ಗ್ರಾಮ ದೈವ ನೇಮಕ ಮಲ್ತಿ ಬುಕ್ಕ ಅದು ಜಾಗ್ರತೆ ಅದು ಇಪ್ಪೋಡು ಅಂತ ಶ್ರೀಮಂತಿ ಅದು ಬಡವಿ ತಿನ್ನೋಡೆ ಖರ್ಚಿಗೆ ಬಿಡು ಐಕೆ ನಲತಂಜಿ ಆಗಿ ಜಾಗೆ ಬೆಂದು ತಿನ್ನರೆ ಬುಕ್ಕ ಇಲ್ಲ ಬೇಲೆ ಬೇಲೆ ಬರೆ ಬಲ್ಲಿ ಬುಕ್ಕಂಜಿಲ್ಲೆ ಬೇಲೆ ಪಡ ಕೆಲವು ನಿಯಮಗಳು ಉಳ್ಳನೆ ಆ ನಿಯಮಗಳು ತತ್ತು ಬರಲ್ಲ ಯಾವ ಈ ರೀತಿ ತಿರುಗೋರ್ತಾನೆ ಉಂಬಲಿ ಎಂಕ್ಲಿಗೆ ಆ ಕಾಲೋಡು ಇತ್ತಿನ ಅಂಚಿನಂಜಿ ಪಾರಂಪರ್ಯದ ಬತ್ತನಂಜಿ ವಂಶ ಎಂಕುಲು ಕಾಲಕ್ರಮೇಣಗೂ ಯಾನೆ ಮಲ್ಲೆ ಬುಕ್ಕ ಎನ್ನಂಚೂರೇ ಬುದ್ಧಿ ತೇರಪ ಹೊರ್ತುಕು ಎಂಗಲ ಗ್ರಾಮ ದೇವದ ನೇಮವು ದನ್ನ ಕಾಲಮಾನೋಡು ಕಾಲತಂಜಿ ಈ ಒಂಜಿ 50 45 ವರ್ಷದ ಅಂಚಿದ ಕತೆ ದನ್ನ ಒರಿನವು ದಪಂಡ ತುಂಬು ಒಕ್ಕೆಲ್ದಕನ ಗೇನಿ ಹಿಡ್ದೆ ಪೂರಾ ದೈವದ ನೇಮ ಒಂಜಿ ಕಟ್ಟಿತ್ತು ನಾವು ಅವು ಗೇನಿ ಒರ್ಪನ ಕಾಯ್ದೆ ಬುಕ್ಕ ತನ್ನೊಂಜಿ ಉಳುವವನೇ ಭೂಮಿಯೊಡೆ ಕಾನೂನು ಉಡ್ತು ಒರಿನವು ಆ ಒರಿನ ಹಿಡಿದು ಬುಕ್ಕಲ ಎಂಕಲ್ನ ಈ ದೈವಾರಾಧನೆ ಪದ್ಧತಿ ಅವು ಮಾತ್ರ ಅತ್ತ ಎಂಗಳ ಗ್ರಾಮಡು ಬೇತಲ ಮಾತ ಗುತ್ತೆಲ್ಲ ಮತ್ತೆ ನೇಮ ಬೇತೆ ಬೇತೆ ನೇಮ ಮಾತ ಆಪೇದನ ಬುಕ್ಕ ಎಂಕ್ಲೆಗ್ ಗುರು ಮನಮನಲ್ಪ ಮಾತಾ ವಿದ್ಯೆಗಳ ಗುರು ಪ್ರತಿಯೊಕ್ಕ ಗುರು ಉಂಟು ಎಂಕ್ಲೆಗೆ ಈ ದೈವಾರಾಧನೆ ಗುರು ಅಣ್ಣ ಎಂಕಲ ಅಮ್ಮೆರೆ ಗುರು ಎಂಕ್ಲೆಗೆ ಫಸ್ಟ್ಗೆ ಜನ ಎಂಕಲ ಅಮ್ಮೆರನೊಟ್ಟಿಗೆನೆ ಪೋಪುಣಿ ಅಮ್ಮೆರೊಟ್ಟಿಗೆ ಕಲ್ಪುಣಿ ಬೊಕ್ಕ ಆ ಕಾಲ ಒಂಜಿ ಕತೆ ಅಲ್ಲ ಜನ ದೈವದ ಕೊಡಿಯರಿಟ್ಟು ಒಂಜಿ ಎಂಕ್ಲೆಗ್ ಒಂಜಿ ನಮ್ಮನೆ ಒಂಜಿ ಅವಕಾಶ ಇತ್ತು ಇಲ್ಲಲ್ಲ ಒಂಜಿ ನಮ್ಮನೆ ಅವಕಾಶ ಇತ್ತು ಇಲ್ಲಲ್ಲಿ ವಾಹನ ಮಾಡಿದ ಮನೋರಂಜನೆ ಇಜ್ಜಿ ಅಪ್ಪಕ ದಾಲಜ್ಜಿ ವಿಷಯ ಅಜ್ಜಿ ರೇಡಿಯೋ ಟಿವಿ ದಾಲಜ್ಜಿ ಒಂಜಿ ಕಾಲಕ್ಕೆ ಪೊರ್ತು ಬೋಡತ್ತ ಮೊಬೈಲ್ ಇಜ್ಜಿ ಪೊರ್ತು ಐನ ಮತ್ತೆ ಕರೆಂಟ್ ಲೈಟ್ ಇಜ್ಜಿ ಕತ್ತಲೆ ಪೂರ್ಣಾಗ ಬೇಗ ಬತ್ತೊಂದು ಇಲ್ಲಲ್ಲ ಬರ್ತದೆ ಜಾಲ್ಡ್ ಒಂಜಿ ಕಟ್ಟೆ ಒಂಜಿ ಬಯ್ಯನ ಒಂಜಿ ಕಟ್ಟೆ ಪಣಿ ಅಲ್ಪ ಒಂಜಿ ಕಟ್ಟೆ ಪಣಿ ಫಲತ ಮೊದಲು ಒಂಜಿ ಕಟ್ಟೆ ಕಟ್ಟೆತ್ತೇನೆ ಈ ಕಟ್ಟೆಗಳು ತೆಂಬರೆ ಪಟ್ಟದು ಸಂಜೆ ಅನ್ಪಣೆ ಅಪ್ಪಾಗ ಎಂಕುಲು ನಲಿಪಣಿ ಜೋಕುಲು ಇನ್ನು ಮಾತ್ರ ಎಂಕುಲು ಮಾತ್ರ ಆಯ್ತು ಬೇತೆ ಇಲ್ಲ ಜೋಕುಲು ಬರ್ಪೇರು ಅಪ್ಪಾಗ ಅಂತ ನಿಗ್ಲೊಟ್ಟಿಗೆ ನಲ್ಪೇರು ನೆರೆ ಕೆರೆತಕ್ಕಲ್ಲ ಅನ್ಯ ಸಮುದಾಯದಕ್ಕಲ್ಲ ನಲ್ಪೇರು ಅತ್ತು ಮೂಲದ ಕೇಂಡತ್ತ ಬಡ ಬಡ ಕೇಂಡತ್ತ ಖುಷಿ ಆಗುಂಡು ಪಾರ್ಪಣೆ ಜೋಕುಲು ಮಾತ್ರ ಕತ್ತಲೆ ಬರೋಣ ಆಕಲ ಇಲ್ಲ ಆಕಲೆ ಪುಣಿ ಬಲೆ ಬಲೆ ಎಂಚಿಂದೆ ಈ ನಮ್ಮನೆ ಎಂಗ್ಲಿಗೆ ಅವು ಮೂಲ ಎಂಕಲ ಗುರು ಯಾಪಣ್ಣ ಎಂಗ್ಲಿ ಮೈಡಲ ಮಲ್ಲ ಗುರುತ ಅಂಶಂಜಿನ ಮಂಡ ಎಂಕಲ ಈ ನಲಿಕೆ ಜನಾಂಗ ದಾಖಲೆ ಎಂಕಲ್ನಾಯ್ಕಿ ಇಂಜಿಮೇಕೆ ಎನ್ನೊಂಜಿ ಅಭಿಪ್ರಾಯ ಈ ನಲಿಕೆ ಜನಾಂಗ ದಾಖಲೆ ಎಂಗ್ಲಿ ಗುರು ಉಳ್ಳಾಲ್ದಿಂದ ಶಕ್ತಿ ಉಂಟು ಎಂಗ್ಲಿ ಒಂಜಿ ದೈವ ಶಕ್ತಿ ಗುರು ಉಳ್ಳಾಲ್ದಿಂದ ಬುದಾರೆ ಆ ಗುರು ಉಳ್ಳಾಲ್ದ ಶಕ್ತಿ ಎಂಗಳಿಗೆ ಆರಾಧನೆಗೆ ಕ್ಷೇತ್ರಾಧನೆ ಬೇತ ಸಾನ್ನಿಧ್ಯ ಇಜ್ಜಿನಲ್ಲ ಅವು ಎಂಕಲ್ನ ಒಂಜಿ ಜೀವನಡೆ ಒಂಜಿ ಅಂಶ ಇಲ್ಲ ಉಂಡು ಶರೀರಡೆ ಶರೀರೋಡೆ ಶಕ್ತಿ ಅದು ಉಂಟು ಯಾಪಲ್ಲೆ ಎಂಕಲ್ನೇಟಿಗೆ ಮಲ್ಪುನ ಜನ ಇರ ಗೊತ್ತಿಪ್ಪು ಇತ್ತದ ಮಾತೆಲ್ಲ ಮಲ್ಪೋ ನಮ್ಮ ದುಂಬುದ ಕಾಲೋಡು ನೆಕ್ಕ ಮಾತ ಈ ರೂಪರೇಖೆ ಕೊರ್ರೆ ಈ ಅಲಂಕಾರ ಮಲ್ಪೆರೆ ಅತನ ಐಕ ಐನ ಒಂಜಿ ಆಯ ಅತನ ಐಕ ಒಂಜಿ ಐನ ಒಂಜಿ ಸಾಹಿತ್ಯ ಮಾತ ವಾ ಸಾಲಿಡ್ ಬದಲ ಬಾತನ ಅಥವಾ ಆ ಗುರು ಮಠೋಟು ಬೈನಲ ಬಾತನ ಆರು ಗುರು ಉಳ್ಳಾಲ್ತಿ ಕೊರ್ನ ಪ್ರೇರಣೆ ಪ್ರೇರಣೆ ಆರಣ ಆರಾಧನೆ ಉಂಟು ಎಂಕ್ಲೆ ಇತ್ತನೆ ಐಕೆ ಅಂಚ ಮನೆ ಮಂಚ ಮುಖಮೂರ್ತಿ ದಾಲಜ್ಜಿ ಎಂಕ್ಲೆ ಎಂಗ್ಲಿಗೆ ಒಂಜಿ ಪೆಟ್ಟಿಗೆ ಉಂಡು ಒಂಜಿ ಪೆಟ್ಟಿಗೆ ಉಂಡು ನೆಟ್ಟ ಬೂರ್ದ ಆ ಪೆಟ್ಟಿಗೆಡ್ ಗಗ್ಗರಳ ಒಂಜಿ ತರತ ಚೆಂಡಲ ಇಂದು ಆ ಪೆಟ್ಟಿಗೆ ಇಪ್ಪನ ಸೊತ್ತು ಅವೇ ಎಂಕಲ್ನ ಗುರು ಉಳ್ಳಾಲ್ದಿಂದ ಆ ಕಾಲದಾಗಲು ಆರಾಧನೆ ಮಲ್ತ ಅಂತೀರಿ. ಪೆಟ್ಟಿಗೆಗೆ ಪೆಟಾರಿ ಇಂದ ಮಣ್ಣು ಬೆತ್ತದ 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 ಅವೆಂಗಳ ಗುರುಗಳ ಅಲ್ತ ಸಾನ್ನಿಧ್ಯ ನೇಮ ಪೋಣಾಲ ಐಕ್ಯ ಕೈ ಮುಗಿದು ಹೋಗುಣೆ ಇತ್ತೆ ಮಾತ ಎಂಕ್ಲು ದೇವರನ್ನ ಪಾಠ ಉಂಡು ಆತನ ದೈವದ ಮನೆ ಮಂಚ ಉಂಡು ದೀಪ ದೀಪ ಉಂಡು ಆ ಕಾಲುಡು ದಾಲ ಇಜ್ಜ ಅಂತ ಕಾಲ ಐಕ್ಯ ಕೈ ಮುಗಿದು ಪೋಣ ಐನ ತುಂಬೊಂಡು ಪೋಂಡು ಅವೇ ಗುರು ಉಳ್ಳ ಅವೇ ಗುರು ಉಳ್ಳ ಅಪ್ಪ ಎಂಕಲ ಪ್ರತಿ ನೇಮದಾಗಲಿಲ್ಲ ಒಂಜಿ ಗುರು ಶಕ್ತಿ ಉಂಡು ಮುಕ್ಕಳು ಹಿರಿಯ ಹಾಕಲು ಜಾಲ್ಡ್ ತೆಂಬರೆ ಪುಟ್ಟ ಸಂಧಿ ಮಾಡಿದ ನಲ್ಪಾಯಿನ ಪಾಠ ನೇಮದವಳು ನೇಮ ಪೋಡಿ ಎಂಕುಲು ಜೋಕುಲು ನೇಮಂದಿ ಬೋಲ್ಲೆ ತೊಂಬೋಪೇರಿ ಒಂಜಿ ಮಾತ್ರ ಒಟ್ಟು ಹೋಗ್ಬೇರಿ ನೇಮಗು ನೇಮ ಬೋದಲ ಅಂಚನೆ ನೇಮದವಲ್ಲ ದೈವದೊಟ್ಟು ನಲಿಪೇರಿ ಎತ್ತಂಡು ನಲಿಪೇರಿ ಎತ್ತಂಡ ಒಂಜಿ ಎಂಕುಲು ಚೂರು ಆ ಜೋಕುಲು ಒಂಜಿ ಮಲ್ಲೆ ಅನ್ನ ಊರ್ದಾಕಲ ಗುರು ಎನ್ನ ಅಮ್ಮೆರ ಹೋದ್ರೆ ಅಂಗು ಒಂದು ಅಂಗೋ ಜವನಿ ಮಲ್ಲೆ ಆತೆ ಲಪ್ಪಿಯಾನ ಕಲಕ್ ದೈವದೊಟ್ಟು ನಲಿಪೋಡು ಅಪ್ಪ ಎಂಕಲಿಗೆ ನಮ್ಮ ವಾ ದುತ್ತಾಯ್ತೋಡು ರವೇ ದುತ್ತಾಯ್ತೋಡು ಐಟೆ ಒಂಜಿ ಚಡ್ಡಿ ಹೊಡೋದು ಅಂಗಿ ಹೊಡೋದು ಇಪ್ಪ ಒಂಜಿ ಬೈರಸ ಹೊಡೋಣ ಸಾಲು ಹೊಡೋಣ ನಲಿಪಡೆ ದೈವದೊಟ್ಟು ದೈವದ ಅವು ಎಂಕಲಿಗೆ ಒಂಜಿ ರೂಪಾದ ಬತ್ತಂಡು ಗುರು ಪ್ರಾರಣಂಜಿ ಎಂಕಲ್ ನಂಜನ ಹಿರಿಯಾಕಲ್ ಮಂಡಂಜನಂಜಿ ಈ ಸಾಹಿತ್ಯದ ಒಂಜಿ ರಡ್ನೆ ಅಂಜನ ಮಂಡಂಚಿಡ್ದು ಎಂಕಲಿಗೆ ಒಂಜಿ ಇಂಚ ಮೂಲ ಪಂಜಿ ಅಂಜಿಗೆ ಬೈರ ಮೂಲ ಒಂಜಿ ನಂಗೆ ಒಂಜಿ ಅಂಜಿಗೆ ನಿಪ್ಪುಂಡು ಕಂಪನದ ಅವೇನು ಮಾತ್ರ ಈ ಕಲಟ ಕಂಪನ ಐನ ಕಲಟ ಕಲೆ ಒಂದಿತ್ತಪ್ಪ ಐಟು ಕಲೆದು ಕಲೆ ಒಂದು ಬುಕ್ಕ ಐದು ಬುಕ್ಕ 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 ದಾನ ಪಂಡೊಂಜಿ 50 ವರ್ಷದ ಇಂಚಿ ಏರೊಂಜಿ ಊರುಡೊಂಜಿ ಪರ ಊರುಡತನ ಏರೊಂಜಿ ಅಡ್ಡೆ ನೇಮದ ಇಲ್ಲೇನಾ ಆಯನೊಟ್ಟು ಕೊಂತೆ ಪೋಪುನಿ ದಯಪಂಡ ಅವು ಊರು ದಾಖಲೆ ಪಂಡು ಇಂತೀರು ನಮ್ಮ ಮರೆ ಮುಲ್ಪಣ್ಣೆ ನೆತ್ತೊಲ ಎಡುಪುಣೆ ಅತ್ತು ಓ ಇಂಚಿನೇ ಬಾರಿ ನೇಮದೇವಲ್ಲೇ ಮರೆ ಆಯನ ನೇಮದೋತೆ ಅಪ್ಪ ನಾನು ಒಟ್ಟು ಒಂದು ಪೋಡಿ ಅಂತ ಓಡಿ ಅಂತ ಅಪ್ಪಗೆ ಎಂಕುಲು ಅಂತ ಪೋಪುಣ ಒಟ್ಟು ಅಂತ ಗಾಳಿ ಪಾಡಿಯರ್ನ ಅಂತ ತೀರ್ಥ ಬೆಲ್ಲ ಹೋದು ಅವೇ ಎಂಕ್ಲು ಬುಕ್ಕ ಇಂಚಿನ ಮಾಡಿ ಇತ್ತೆ ಎಂಕ್ಲು ಗುರು ಏನು ಪಂಪಾಯಿನ ಎಂಕ್ಲು ಎಂಕ್ಲ ಇಂಚಿನ ಒಟ್ಟು ಹೋತೆ ಆರ ಎಂಕ್ಲು ಗುರು ತಾತ್ಯ ಬುಕ್ಕ ನೆಕ್ ಗುರು ಪಾಠ ಅಂದ್ ಅಲ್ಪ ನಲಿಪುಣೆಕ್ ಆಕ ಅಲಂಕಾರ ಮಲ್ಪುಣೆಕ್ ಬಣ್ಣ ಬಣ್ಣ ನೆಕ್ ಮಾತ್ರ ಗುರು ಮಲ್ಪೊಳಿ ದೈವದ ಆವೇಶಗಳ ಬೊಕ್ಕ ದೈವದ ನುಡಿ ಕಟ್ಟೆಗಳ ನೆಕ್ ಗುರುಜಿ ಬೊಕ್ಕ ಶಕ್ತಿಯೇ ಗುರು ನೆಕ್ಲೆ ಏರು ಆ ದೈವ ನಮ್ಮ ಬೊಕ್ಕ ಅನುಭವ ಅನುಭವ ಇಂದು ದಯಪಂಡ ಅನುಭವ ನಮ್ಮ ಹೆಜ್ಜಿನ ಸಾಧ್ಯ ಹೆಜ್ಜಿ ಸಾಧ್ಯ ಅನುಭವ ನಮ್ಮ ಅಲ್ಪ ವ್ಯಕ್ತಪಡಿಸಲ್ಲ ಶಕ್ತಿ ಅಲ್ಪ ಸುರುತ್ತ ಕೋಲ ವೈಕಟಿ ಅಲ್ಲ ಯಾನೆ ಕಲ್ಲುಟ್ಟಿ ಅಪ್ಪ ಕಲ್ಲುಟ್ಟಿ ಊಲ್ ಕಟ್ಟಿನಿ ಅವು ಎಂಕಲ್ನ ಊರುಡೆಂಜಿ ಬಟನಗಳ ಪಂಜಿ ನೇಮ ಪಂಜಿ ಆನೆ ಎಲ್ಲಿ ಆನೆ ಯಾನೆ ಸಾಲೆ ಪೋತಿ ಬಾರಿ ಕಮ್ಮಿ ಏತು ವರ್ಷ ಪ್ರಾಯ ಎಂಕ್ 13 ವರ್ಷ ಪ್ರಾಯ ತಂಡು 13 ವರ್ಷ 13 ವರ್ಷ ಕಟ್ಟಿನಿ ಅಪ್ಪ ಮತ್ತೆ ಕಟ್ಟಿ ಕಟ್ಟಲೆ ಒಟ್ಟೆ ಕಟ್ಟಿನಾಡು ದಾಲ ವಿಷಯ ದಾಲ ಅಮ್ಮೇರು ಬಂಡಿರುತ್ತೆ ಜನ ಆಯ್ತು ಅಲ್ಲ ತಿಕ್ಕಿಜಿ ಎಂಕ್ಲಿಗೆ ಅಪ್ಪಗೆ ಅಮ್ಮೇರು ಎಂಕಲ ಗ್ರಾಮೋಡು ಅಮ್ಮೇರು ಕಲ್ಲುಟ್ಟಿ ಕಟ್ಟರೆ ಎಂಕಲ ಅಮ್ಮೇರು ಅಜ್ಜಿರು ಎಂಕಲ ಪಾರಂಪರ್ಯ ಈ 7 ತಲೆಮಾರು ಕಲ್ಲುಟ್ಟಿ ಕಟ್ಟನೆ ಲೋಕಾಯ ಮಾತ್ರ ಯಾರು ಮಾತ್ರ ಇದನ್ನ ಎಂಕ್ಲಿ ಕಲ್ಲುಟ್ಟಿ ಬಲ್ಲಿ ರಾಜೇಂದ್ರ ನೇಮಣ್ಣ ಕಲ್ಲುಟ್ಟಿ ಗುಳಿಗೆ ಕೊರತಿ ಇಂಜಿನ ದೇವಲಿ ಇಕ್ಕಲ ಕಟ್ಟರೆ ರಾಜೇಂದ್ರ ಕನಾಲ್ ದೇಮ ಕಳಿ ಲೆಕ್ಕೆಸಿರಿ ಬೊಕ್ಕ ಪಂಜುರ್ಲಿ ಎಂಕಲ ಗ್ರಾಮ ಈ ಮೂಜಕ್ಕೆ ಕಟ್ಟುನ ಅವಳು ಎಂಕಲ ಊರ್ದಲ್ಲಡಿ ಗುತ್ತೂರು ಮಾಕನಡಿ ಕಲ್ಲುಟ್ಟಿ ಯಾನೆ ಕಟ್ಟರೆ ಶುರು ಯಾಮೆ ಮಂಡ ಯಾಮೆ ಮಲ್ಲೆ ಅಪ್ಪನ ಪೊರ್ತು ಇದ್ದಿಂದ ರಾಜೇಂದ್ರ ಅಂತ ಬರ್ತಾರೆ ರಾಜೇಂದ್ರ ಇದೆ ನೇಮೋರಿಂಡಿ ಅಪ್ಪನ ಜೊತೆ ಅಪ್ಪ ಕಲ್ಲುಟ್ಟಿ ಜನ ಮಲ್ತು ಅಂತೀರ ಆ ಸತಿ ಜನ ತಿಕ್ಕಿಜಿ ಅದಕ್ಕೆ ಹೆಂಗ ಬಟನ್ ಹಾಕ್ಲಿಲ್ಲ ಪಂಡಿರ ಅಮ್ಮೇರು ದಾತ ಅನ್ಕೊಳ್ಳುತ್ತೆ ಜನ ಎರಡು ತಿಕ್ಕಿಜಿ ಎಂಗಲ ಹುಡುಗನ ಕಟ್ಟದ ಆ ಮಲ್ಲ ಜೀವ ಇಲ್ಲ ಪಂಜುರ್ಲಿಗೆ ಅಮ್ಮೇರುಳ್ಳಿರಿ ಕಲ್ಲುಟ್ಟಿ ಕಟ್ಟ ಕಟ್ಟಲೆ ಸುರುಕು ಸುರು ಕಲ್ಲುಟ್ಟಿ ಒಂಜಿ ಸುರುಕು ಕಲ್ಲುಟ್ಟಿಗೆ ಅದು ಬೊಕ್ಕ ಪಂಜುರ್ಲಿ ಬೊಕ್ಕ ಪಂಜುರ್ಲಿ ಅಂಚ ಅವು ಕುಲ್ಲಾಜೆ ಅಂತ ಅಡಿಬೋದಾರೆ ಕುಲ್ಲಾಜೆ ಮನೆತನ ಕುಲ್ಲಾಜೆ ಮನೆತನ ರಾಮ್ ರಾಮ್ ಭಟ್ರು ಮಾಡದು ಆಗಲಿಲ್ಲ ಈರವಳು ಸುರುಕು ಈ ಕಲ್ಲುಟ್ಟಿ ಕಟ್ಟಿಯಾರ ಲೋಕ ನೆಡ್ರೆಂಡು ಬಾರಿ ಒರ್ಲುದ ಈರ್ನ ಜೀವನ ಚರಿತ್ರೆ. ನಮಸ್ಕಾರ ಏರು ಪಾತಿರಂದಲ್ಲ. ಹಲೋ ನಮಸ್ಕಾರ. ನಮಸ್ಕಾರ. ಹಾ ಪಲ್ಲೆ ಮನೋಜ್ ಬಲ್ಪಾತ್ಯ. ನಮಸ್ಕಾರ ಬಿನ್ನೇರೆ. ನಮಸ್ಕಾರ. ಏನ ಪುದರೆ ಮನೋಜ್ ಪೊಲಿಪು. ಆ ಮನೋಜನ ಬಲ್ಲೆ ಏನನ್ನ ರಾವ್ದೆಟ್ಟು ಏಳ್ ಕಲ್ಲುಂಡು ನೆಟ್ ಐತ ಅರ್ಥ ದಾದ ಏಳ್ ಕಲ್ಲುಗಳ ಉಂಡು ಮಲ್ಪೇರು ಒಂಜಿ ಕೋರಿ ಕುಪ್ಪುವೇರು. ಹಾ ಈರ್ನ ಟಿವಿದೊಂಜಿ ವಾಲ್ಯೂಮ್ ಎಲ್ಲೇ ಅಲ್ಪ್ಲೆಗೆ ಟಿವಿದ ವಾಲ್ಯೂಮ್ ಎಲ್ಲೇ ಅಲ್ಪ್ಲೆಗೆ ಮಲ್ತಾರ ಪಲ್ಲೆ ಪಲ್ಲೆ ಅವೇ ರಾವುಗು ಏಳ್ ಕಲ್ಲುಂಡು ನೆತ್ತ ಅರ್ಥ ದಾದ ರಾವುಗು ಏಳು ಕಲ್ಲ ಹಾ ಅವು ರಾವುಗೆ ಏಳು ಕಲ್ಲು ಈರ್ ಪಣ್ಪಣ ಪಣ್ಣ ಸುರುಗೆ ಎಂಡಿನ ಅಂಕುಲ್ ಐಟ್ ರಾವುನು ಮಾತ್ರ ಪರಿಚಯ ರಾವು ಒಂಜೆ ಕಲ್ಲ ಏಳಿಕ್ಲ ಬಲಸುವೇರು ಅಂತ ಐತೊಟ್ಟುಗ ಅವು ಜಟ್ಟೆ ಐನಂದು ಒಂಚೂರು ಪಂತರ್ಡ ಆತು ಅತ್ತ ಅಂಚ ಮೂಲ್ ಗುಲ್ದಾಡೆ ಪಂಡ್ರೆ ಪ್ರದೇಶದ ಕಟ್ಲೆ ಆ ಪ್ರದೇಶದ ಕಟ್ಲೆ ಕಟ್ಟಡ ವ್ಯತ್ಯಾಸ ಉಪ್ಪು ಐನ ಪಂಡ್ರೆ ಆಪುಜಿ ನಮ್ಮ ಮುಲ್ಪಕುಲ್ಲು ಮುಲ್ಪಕುಲ್ಲೊಂದು ಅವಿನ ಪಂಡ್ರೆ ಆಪುಜಿ ಈರ್ನ ಒಲ್ಪ ಒಂದು ಒಂದು ಎರ್ಮಲ್ ಆ ಎರ್ಮಲ್ ಹಿಡ್ದತೆ ಈರ್ ಆ ಪ್ರದೇಶದ ಒಂಜಿ ದೈವದ ಕೆಲಸ ಮಲ್ಪನ ಪ್ರಮುಖರೇನು ಲೆಪ್ಪುಲೆ ಅಪಗ ಅವಳು ದಾದ ಅವಳು ಎಂಚಿನ ಆರಾಧನೆ ದುಂಬಿ ಎಂಚೆತ್ತನ ಮಣದು ಹಿರಿಯ ಕುಲಿತದ ಖಾಲಿ ಐಕ ಬಲಸುನು ಮಾತ್ರತೆ ಬೆತ್ತದಲ್ಲ ಕೋಲನೆ ಮಾತಂಡ ಆತುಜಿ ಕಟ್ಟಾಡ ವಿಷಯದಾದ ಗೆಂಡ ಒಂಜಿ ಬನ ತಟ್ಟಿ ಏಳು ಕಲ್ಲು ಬಾಡ್ತಾರೆ ಅದೇ ಅಕಲು ರಾವುಗಳಿಗೆ ಅಂತ ಲೆಪ್ಪೇರು ಬಲಸುನ ಏಳೆಕ್ಕಲ ಬಲಸಿಬೇರು ಕೆಲವೊಂಜಿ ಕಾರಣದಾದ ಆಪುಂಡು ಇತ್ತಿನ ಕಲ್ಲುಲೇನು ಪೂರ ಒಟ್ಟು ದೀತಿನ ಆ ಕಲ್ಲುಲೆಲ್ಲ ದೈವ ಅಂದ ಎಣ್ಣಿನ ಕ್ರಮ ಉಂಡು ಇದು ಎಂಕಲ್ನ ಅಪ್ಪನ ಕುಟುಂಬದ ಲಂಚನೆ ಆದಿತ್ತಂಡು ದಾದಗೆಂಡ ಮೂಜಿ ಕಲ್ಲುಂಡು ಮೇರೆ ಬತ್ತಿತ್ತೇರು ರಾವುಗಳಿಗೆ ನಂತ ಪನ್ನ ಬಾತಿರು ನಿಜ ರಾವುಗಳಿಗೆ ಒಂಜೆ ಬರ್ಪನೆ ರಾವುಗಳಿಗೆ ಹೌದಾದ ಒಂಜಿ ಆಯ್ದ ಕಲ್ಲದ ಲೆಕ್ಕ ಬಲ ಸೇರ ತೂನ ಒಂಜೆ ಲೆಕ್ಕ ದಿತ್ತೇರು ಐಡು ಕಾಯ್ತ ಅರ್ಥ ಆಯ್ಬೇಕು ಈ ಸರ್ತೇವೇನು ಒಂಜೆ ಮಾಡ್ತದೆ. ತಾತ್ಕಾಲಿಕವಾದ ಕೆಲವು ದೈವಲ್ಲ ಬಾಧೆ ತೋಜಿನಾಗ ಸದ್ಯದ ಮಟ್ಟಕ್ಕೆ ಒಂಜಿ ನಂಬುಗ ಸದ್ಯದ ಮಟ್ಟು ಇತ ಒಲ್ತ ಅಂಡ ಒಕ್ಕೇಲು ಬತ್ತದ ಒಂಜಿ ಪ್ರದೇಶಡು ಕುಲ್ನಕುಲು ಅಕಲ್ನ ದೈವದ ನಮ್ಮೊಂದಿತ್ತು ನಕಲೇರಂಡ ಅಡರಿ ಬುರ್ದು ಪೋಯಿರು ಮುಕ್ಕಳು ನಂಬ್ಯಾರೆ ಹಿರಿಯ ಪಾಲತ್ತು ಹಿರಿಯ ಪಾಲ್ದಕ್ಲು ಒತ್ತೊಂದಿಜ್ಜೇರು ನಂಬ್ಯಾರೆ ಅಪ್ಪಗ ಎಂಕುಲು ನಂಬುನ ಅಂದ ಎಂಕುಲು ನಂಬುನ ಎಂಚ ಒಂಜಿ ಕಲ್ಲು ಪಾಡು ನಂಬುಗ ಅಂದ್ ಇಂಚ ನಂಬಿನಲ್ಲ ಏನ್ ಮಸ್ತ್ ದಿಕ್ಕಿಡು ಕೆಲವು ಕಡೆ ಅಂಚ ನಂಬುದಿತ್ತಿನ ಉಂಡು ಉಂಡು ಅಪ್ಪಗ ನಂಬುನಾರು ಒರಿಯೇ ಪ್ರಶ್ನೆಗೆ ಬೋದಿಪ್ಪೇರು ಆರೆಗೈತ ಪರಿಚಯ ಇಪ್ಪುಂಡು ಆರು ಬುಡದಿ ಜೋಕುಲಡ ಬೊಕ್ಕದ ಪೀಳಿಗೆಗೆ ಪನಂದೆ ಆ ಒಂಜಿ ಗುಳಿಗನ ಮಾತ್ರ ಗುರ್ತ ಬಾಕಿ ದಕ್ಲೆಗೆ ಇಪ್ಪುಂಡು ಅವು ರಾವು ರಾವುನೊಟ್ಟಿಗೆ ರಾವುನೊಟ್ಟಿಗೆ ಮತ್ತೆ ಕೆಲವು ಮತ ಉಳ್ಳ ದಯಪಂಡ ಅಳಿಯ ಕಟ್ಟಿಡು ಒಂಜಿ ಇಲ್ಲಾಡೆ ನಡ್ಡು ಕುಟುಂಬ ಅಪ್ಪಗ ಪೊಪ್ಪನ ಕುಟುಂಬ ಬೇತೆ ಬುಡಿದಿ ಜೋಕುಲ ಕುಟುಂಬ ಬೇತೆ ಅಂಜ ಪೊಂಜ ಬೇತೆ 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 ಅಂಚ ಅಂಚ ವ್ಯತ್ಯಾಸ ಬರಲೇ ಯಾವ ನಮ್ಮ ಮೂಲಕುಲ್ ಒಂದು ಅಲ್ಪದೇನೆ ಮಕ್ಕಳಿಗೆ ಗೊತ್ತಾಂತಿನ ಪರಿಸ್ಥಿತಿ ಆಪುಂಡು ಅಂಚ ಆ ಪ್ರದೇಶಡು ಆ ಕಲ್ಲಿಗೆ ಆ ರೀತಿ ಆಕುಲು ಆರಾಧನೆ ಕರ್ತೊಂದು ಕರ್ತೊಂದು ಐಕಿ ಹಿರಿಯ ಆಕುಲು ದಾದ ಪುದಾರ್ ದೀತೇನ ಆಕುಲು ತೆರಿಯೊಂಡು ತೆರಿಜಿನ್ನಂಡ ತೆರಿಜಿನ್ನಂಡ ಅಲ್ಪದ ಒಂಜಿ ಆ ಪ್ರದೇಶದ ನೇಮ ಕಟ್ಟುನಕ್ಲೇನು ಅತ್ತಂಡ ಆಯ್ತ ಬಗ್ಗೆ ವಿಶೇಷ ಅನುಭವ ಇತ್ತಿನ ಲೆಪ್ಪುಡ ಉಂದಾದ ಅಂತ ವಿಮರ್ಶೆ ಕಟ್ಟ ಕಡೆಗೆ ಓದಿಗಿಜಿಂದ ಅಗೇರಿಗೆ ಅವೇ ಪದ್ರಾಡು ರಾಶಿ ಅಂದ ಅಂಚ ರಾಶಿ ಅಕೇರಿಗೆ ನಿಲ್ಲಿದ್ದಾರೆ. ಮಸ್ತ್ ಜನ ಸಾಮಾಜಿಕ ಜಾಲತಾಣಡಾದಿಪ್ಪು ಅತ್ತಂಡ ಇಂಚ ಶಶಾಂಕ ನೆಲ್ಲಿತಾಯರ್ನ ಒಂಜಿ ಅಭಿಮಾನಿ ವರ್ಗನೆ ಬೇತೆಂಡು ದಾಯಕೆಂಡ ಒಂಜಿ ದೈವದ ಕೊಡಿಯರಿಟ್ಟು ಒಂಜಿ ಎಲ್ಲಿೊಪ್ಪುನಗನೆ ಇರು ಎಲ್ಲಿಡ್ದೆ ಈ ಬಗೆಟ ಮಸ್ತ್ ದೈವದ ಕಲಟ ಒಂಜಿ ವಿಶೇಷವಾದ ಇರು ತನ್ನ ಪಾತೆರದ ಚಾತುರ್ಪುನು ಆತ ಮಾತ್ರ ತಂದೆ ಅಲ್ತ ಎಂಚಿನ ಕಟ್ಟುಪಾಡದ ತಿಳುವಳಿಕೆದ ಚಾತುರ್ಪುನ ತೆರಪದ ಬೊಕ ಏನ ಮಸ್ತ್ ಜನ ಹಿರಿಯ ಕಲಾವಿದರೆಲ್ಲ ಕೇಂಡ ಮತ್ತೆ ಕೆಲವು ಜನ ಕೇಂಡ ಎಲ್ಲೆ ಪ್ರಾಯದ ಬತ್ತಿ ಬೆಟ್ಟಿಗೆ ಹಿರಿಯ ಕಲಾವಿದರು ಒಪ್ಪುಜೇರು ಅಕುಲು ಎದುರು ಅಣ್ಣೆರೆಂದು ಪಣ್ಪೇರು ಅಂಡ ಪಿರ ಅವ್ರದ್ದು ಒತ್ತೋನ ಜೇರು ದಯವಂಡ ಅಕಲ ಮನಸ್ಥಿತಿ ಒಪ್ಪುಜಿ ಅಥವಾ ಬಾಲೆ ಬಣ್ಪನ ಅಂಚಿತ್ತೇನ ಪರಿಸ್ಥಿತಿ ಹಿರೇನ ಅಂಚತ್ ಹಿರೇನಿತ ಲೋಕ ಏರನ ಅಂಚಿತ್ತೇನ ಅಕುಲ ಬಾರಿ ಅವು ಶಶಾಂಕನಲ್ಲಿ ತಯಾರು ಬರ್ಪೇರ ಅತನ ಆರುಲ್ಲೇರ ಇಂಚಿತ್ತೇನ ಕೆಲವು ಶಬ್ದೊಲಿಪ್ಪುಂಡು ದಯಗಂಡ ಅಕುಲು ಒತ್ತೋಣ ಬೇರೆ ಒತ್ತೋಣ ಅಂದಂಡ ಇರ ಅರ್ಹತೆ ಇಪ್ಪೋಡು ಅಂತ ಲೆಕ್ಕ. ಅಪ್ಪಗ ಈ ಒಂಜಿ ಹಿರೇಗು ಈ ಒಂಜಿ ದೈವಾರಾಧನೆ ಒಂಜಿ ಬ್ರಾಹ್ಮಣೆ ಅದು ಒಂಜಿ ಬೆರಣೆ ಅದು ಈ ದೈವಾರಾಧನೆ ಕಲಕ್ ಈರು ಪೊಗ್ಗೆರೆ ಕಾರಣ ಅವತ್ತೊಂದು ಈ ಎಡ್ಡೆ ಇಂಜಿನಿಯರಿಂಗ್ ವಿದ್ಯಾರ್ಥಿ ಎಂ ಟೆಕ್ ಮಲ್ತನ ಚಿತ್ನ ಎಂ ಈ ವಿದ್ಯೆ ಕಲ್ತನಾರು ಈ ನೆಕ್ ಬರೆಯರೆ ಕಾರಣದಾದ ನೆಲ್ಲಿದ್ದಾರೆ ಒಂಜಿ ಒಂಜಿ ಕರೆ ಕಾತ. ನಮಸ್ಕಾರ ಏರು ಪಾತಿರಂದಿಲ್ಲ. ನಮಸ್ಕಾರ, ಅದು ಕಾರ್ತಿಕ್ ಪಂಡದು. ಕಾರ್ತಿಕ್ ಬಲ್ಲೆ ಮಾತಾಡಿಲ್ಲ ಸೊಲ್ಮೇಲು. ನಮಸ್ಕಾರ. ಊರು ಶಶಂಗಣ್ಣ, ಪುತ್ತೂರು. ಪುತ್ತೂರು. ಶಶಂಗಣ್ಣ ನಮಸ್ತೆ. ನಮಸ್ಕಾರ ನಮಸ್ಕಾರ. ಎಲ್ಲ ಪ್ರಶ್ನೆ ಅಳವಂಡ ಕುಟುಂಬದ ಕುಟುಂಬದ ಇಲ್ಲದ ಚಾಕರಿ ಮಲ್ಪುನಾಯಿ ತಿಂಗಳದ ಸಂಕ್ರಾಂತಿ ಕರಿಪುನಕ್ಕೆ ಸಂಬಳದ ತಂದು ಅಂಚನೆ ವರ್ಷದ ಕರಿಪುನಕ್ಕೆಲ್ಲ ಕೋರಿ ಕೊರಂದೆ ತರೆವಂತಿಗೆ ಕೊರಂದೆ ಮಲ್ಪುನವು ಏತು ಸರಿ ಮಲ್ಪುನ ಒಂಜಿ ಕ್ವಶನ್. ಅಂಚನೆ ನನಂಜಿ ಉಂಡು ಕುಟುಂಬದ ಇಲ್ಲಲ್ಲಿ ಸಂಕ್ರಾಂತಿ ಕರಿಪುನಗ ಇತ್ತೆ ಪರಕ್ಕೆದ ಸಂಕ್ರಾಂತಿ ಪಂಡದು ಕುಟುಂಬದ ಲೆಕ್ಕದ ಕರಿಪುನ ಸರಿಯಾ ಅತ್ತೆ ರಾಶಿಡ್ ಮಲ್ಪುನ ಸರಿಯಾ ಪಂಡದು ಒಂಜಿ ಕ್ವಶನ್. ಕುಟುಂಬದ ಸಂಕ್ರಾಂತಿ ಕರಿಪುನಗ ಪರಕೆದ ಸಂಕ್ರಾಂತಿಯಿಂದ ಕರಿಪುನ ರಾಶಿಡ್ ಕರಿಪುನ ಸರಿಯಾ ಅಂತ ಇರ್ನ ಪ್ರಶ್ನೆ. ಬೊಕ್ಕ ಸುರುತ ಪ್ರಶ್ನೆದಾದ ಕೆಂಡು ಒಂಜಿ ದೈವದ ಚಾಕಿರ್ದಾಯ ಆದಿತ್ತೊಂದು ಆಯ್ ಚಾಕಿರಿ ಮಲ್ಪುನಾಯ ವಂತಿಗೆ ಕೊರಂದು ಇಪ್ಪುನವು ಎತ್ತು ಸರಿ ಅಂತ ಕೆಂಡು ಸರಿ ಆ ಸಂಬಳದ ತೊಂದು ವಂತಿಗೆ ಕೊರಂದು ಏತು ಸರಿಂದು ಸಂಬಳ ದೆತೊನಂದಂಡ ವಂತಿಗೆ ಕೊರಂದು ಇಪ್ಪುನಂಚಿತ್ತಿನ ಕ್ರಮ ಉಂಡು. ಚಾಕಿರಿ ಅಲ್ಪ ಚಾಕಿರಿ ಅದೇ ಅಂದ್ ಆಯ್ನ ಇತ್ತೆ ಎಂಕಲ್ನೆಟ್ ಎಂಚ ಗೊತ್ತುಂಡೆ ಅಣ್ಣರೆ ಬೊಕ್ಕ ಆರ್ಡ ಆಯ್ಕೆ ಉತ್ತರಕ್ಕೇನಗ ಎಂಕಲ್ನೆಟ್ ಎಂಚಗೆಂಡ ಎಂಕಲ್ನ ದೈವದ ಕಲಟ್ಟು ಎಂಕಲ್ನ ಸಮುದಾಯದ ನೆಟ್ ಏರು ಚಾಕಿರಿ ಮಲ್ಪೆ ಆಯ ವಂತಿಗೆ ಕೊರ್ರಿಚ್ ಊರುಡ್ಲಂಚೆನೆ ನೇಮ ಕಟ್ಟುನ ಸಂಬಳಲ ದೆತ್ತೊನ್ವೆ ಆಯಿ ಚಾಕಿರಿ ಮಲ್ಪೆರೆ ಮಾತ್ರ ಆಯ್ಗ ಊರುಗು ವಂತಿಗೆ ಕೊರ್ರೆ ಸಂಬಳದ ಅವು ದಕ್ಷಿಣ ಅವು ಮಲ್ಲ ಸಂಬಳ ಅಂತ ಬರ್ಪುಜಿರಿ ಲೆಕ್ಕ ಪೊಟ್ಟುಂಡ ದೈವದ ಪ್ರಸಾದ ದೈವದ ಪ್ರಸಾದ ಅಂಚಂದು ಎಂಕ್ಲೆಗೆ ಸಂಬಳಲ ದೆತೊನ್ ಬಾವುಲು ಅಣ್ಣ ಎಂಕ್ಲೆಗೆ ವಂತಿಗೆ ಕೊರ್ಪನಂಚಿತ್ತಿನ ಕಟ್ಲೆಲ್ಲ ಚಾಕಿರಿ ದಕ್ಲೆಗೆ ಖಾಲಿ ಬೊಂಬದೇರಿ ನಲಿಕೆ ದಕ್ಲು ಬರವೇರಂತ ಮಾತೇರಿ ಪದ್ನಾಜಿ ವರ್ಗಗಳು ಚಾಕಿರಿ ವರ್ಗದಕ್ಲೆಗೆ ವಂತಿಗೆ ಈ ಬಗ್ಗೆ. ಹಲೋ ಸರ್, ಬೊಕ್ಕೊಂಜಿ ಕುಟುಂಬದ ಕಲ್ಲುಟ್ಟಿ ಪಂಜುರ್ಲಿನ ಬೇತೆ ಬೇತೆ ಮನೆ ಮಂಚೋಡ ಕುಲ್ಲ ಅವನ ಏತು ಸರಿ ಸರ್ ಒಂದು ಅವೊಂಜಿ ಎಂಕ್ಲೆಗ್ ಬೋಡಿದಾರೆ ಪಂಡ ಎಂಕಲ್ನ ತರವಾಡದಿಲ್ಲ ಪ್ರಸ್ತುತ ಆಗ್ತದೆ ಪಂಡ ಕುಟುಂಬದ ಕಲ್ಲುಟ್ಟಿ ಪಂಜುರ್ಲಿನ ಬೇತೆ ಬೇತೆನೆ ಕುಲ್ಲಾದ್ ಕುಲ್ಲಾದನ ವ್ಯವಸ್ಥೆ ಆಗ್ತದೆ. ಅಂದೆ ಇರೆಗೊಂಜಿ ಸುಲಭ ವಿಷಯ ಪನ್ಪೆ ಕೇನ್ಲೆ ಇತ್ತೆ ಶಶಾಂಕ್ ನೆಲ್ಲಿತ್ತಾಯರು ಎಂ ಟೆಪ್ ಕಲ್ತಿನಂಚಿತ್ತಿನ ಒಂಜಿ ವ್ಯಕ್ತಿ ಕೈತಲಿಪ್ಪುನಂಚಿತ್ತನ ಲೋಕಯ್ಯರು ನೇಮ ಕಟ್ಟುನಾರು ರಡ್ಡು ಜನಲೆನ್ನ ಆತ್ಮೀಯರು ಲೋಕಯ್ಯರಿಗೆ ಗಟ್ಟಿಡು ಕೋರಿ ಮಿಂತಿ ನೋಡು. ಶಶಾಂಕ್ ನೆಲ್ಲಿತ್ತಾಯರು ಪರಮ ಸಾತ್ವಿಕರು ಯಾನು ಎನ್ನ ಇಲ್ಲಲ್ಲ ಲೆತ್ತೊಂದು ಬರ್ತದೆ ಅಕಲಿನ ಒಟ್ಟಿಗೆ ಕುಲ್ಲದ ಅಕಲಿಗೆ ವನಸು ಬಲಸೇಡ ಅರೆಗು ಕೋರಿಯೇ ಬಲಸುನು ಮೇರೆಗೆ ತರಕಾರಿಯೇ ಬಲಸುನು ಅಂಡ ರಡ್ಡು ಜನ ಉಣ್ಪುಜೇರು ಓದೇವರೆ ಯಾನೊಂಜಿ ಬೆರಣೆ ಎಂಕ ಬರಿತ ಕೋರಿದ ಪರಿಮಳೋಡು ಎಂಕ ಉನೇರೆ ಆಪುಜಿಂದು ಬಡಾಪುಂಡು ಉನೇರೆ ಆಪುಜಿ ಅರೆಗು ಎನ್ನ ಕೈತಲ್ ನೆಲ್ಲಿತ್ತಾಯರು ಉಲ್ಲೇರು ಎಂಕು ಕೋರಿದ ಪರಿಮಳಕ್ಕೆ ಎನ್ನಾಗ ದೊಲ್ಲೆ ಜಪ್ನ್ಯಾನೆಂಚೆ ಉಣ್ಪು ನೀನು ಇಂಚ ದಾದಕೇಂಡ ಮೂಲತವಾದ ಪಂಜುರ್ಲಿ ಪಣ್ಪುನವು ಭೂಮಿ ಉಂಡಾನಗ ಉಂಡಾಯಿನ ಚಿತ್ತನ ಮಾಯ ಕದಿಕೆ ಉಂಡಾನಗ ಉಂಡಾಯಿನ ಚಿತ್ತನ ಮಾಯ ಅಂತ ಪಣಪೇರು. ಕಲ್ಲುರುಟಿ ಕಾಳಮ್ಮ ವೀರನ ಅಖಿಲೆಗಳ ಮೂಲ ಪಂಜುರ್ಲಿ ಉಲ್ಲೆ ಬಡ್ಡ ಕಟ್ಟೆಗೆ ಹೋದು ತಗೆತಂಗಡಿ ಆಯಂದು ಪಣ್ಪುನ್ನಾನ್ಲ ಅವಳು ರಾಯರ ಚಾವಟ್ಟು ಪಂಜುರ್ಲಿನ ಸಾನ ಬೇತೇನೆ ಕಲ್ಲುಟ್ಟಿನ ಸಾನ ಬೇತೇನೆ ಪಂಜುರ್ಲಿಗೆ ಕಟ್ಟುನ ಪಂಬದೇರಿ ಕಲ್ಲುರುಟಿ ಕಟ್ಟುನ ನಲಿಕೆದಕಲು ಅಂಚ ಆಯ್ನ ಹಿಡ್ದವ್ರು ದುಂಬುಲ ಮನೆ ಮಂಚ ಬೇತೆತ್ತಿನೆಟ್ಟಾತ್ರ ದಾದನ ಕೆಲವು ನಡುಟು ವ್ಯತ್ಯಾಸ ಆಯ್ನ ಹಿಡಿದ್ರೆ ಕೆಲವು ಒಂಜಿ ಮಂಚ ಹುಡುಕುಲ್ಲವೇರು ಆಂಡ ಆರಾಧನಾ ಪ್ರಕ್ರಿಯೆಡು ಸಾತ್ವಿಕ ಅಸಾತ್ವಿಕ ಬಣ್ಣದುಂಡು ಅಂಚಾದ ಈರ್ನೆಲ್ಲ ಪ್ರತ್ಯೇಕ ಮಲ್ದಿನವು ಸರಿ ಐಕೀರ್ ಮಂಡೆ ವೆಚ್ಚ ಕೊಡಿச்சு ಈ ಕೀರ್ನ ಅಭಿಪ್ರಾಯದ ನಿಲ್ತಾರೆ. ಎನ್ನ ಅಭಿಪ್ರಾಯ ಅಂಚನೆ ತುಲೆ ದುಂಬುಡು ದೈವಲು ಮರತಡಿಟ್ಟು ಕಲ್ಲಡಿತ್ತ ದೈವದ ಪ್ರತಿ ಸಂದಿಡ್ ಎಂಚ ಬರ್ಪುಂಡು ಬಂಡ ಬೂಡುಬಾರಿ ಬಲ್ಲಾಕಲ್ನ ಕೈಪತ್ಯ ಬೂಡುಬಾರಿ ಬಲ್ಲಾಕಲ್ನ ಕಾಲ ಕರಿಂಡು ಪ್ರತಿ ಬಲ್ಲಾಕಲಾದ ನಿಖಲ ಹಿರಿಯಾಕಲ್ನ ಕೈಪತ್ಯ ನಿಖಲ ಹಿರಿಯಾಕಲ್ನ ಕಾಲ ಕರಿಂಡು ಇನಿ ಪ್ರತಿ ಹಿರಿಯಾಕಲಾದ ನಿಕ್ಲೇನು ಉಂತಾದ ಅಂದು ದೈವದಾಯ ಇನ್ನು ಗಡಿ ಗಡಿಗೆ ಎಂಕಲ ಮೂಡಾಯಿಡು ಪ್ರತಿ ಸರ್ತಿ ನುಡಿಕೊರ್ನಾಗ ಪ್ರತಿಯೊರಿಯಾಗ ಗಡಿ ಗಡಿಗೆ ನೆನಪು ಮಲ್ಪುಂಡು ಬಂಡ ನಮ್ಮ ಉಂತುದನ ನಮ ದತ್ತಲ್ಪ ನಮ್ಮ ಹಿರಿಯಕಲ್ನ ಸ್ಥಾನ ನಮ್ಮ ಅಲಂಕರಿಸ ಅಕಲ್ನ ಪರವಾದ ನಮ್ಮ ಅಕಲ್ನೇ ಸಂತಾನ ಅಕಲ್ನೇ ಸಂತೇಶಿ ಅಕಲ್ನೇ ಧರ್ಮ ನಮಡಬೋಡು ಅಕಲ್ನೇ ನಿಷ್ಠೆ ನಮಡಬೋಡು ಅಕಲು ಪಾಲಿತೊಂದು ಬತ್ತನಂಚಿತ್ತನ ದೈವನು ನಮ್ಮ ಅಕಲಾದ ಪಾಲಿಪುನ ದೈವಲು ಪನ್ಪುನಂಚ ನಿಖಲ ಹಿರಿಯಕಲ್ನ ಧರ್ಮ ಇನ್ನು ನಿಖಲ ಭಕ್ತಿಗೆ ಎಂಕುಲು ಮೆಚ್ಚ ಅಂದ್ ಅಪಗ ಇತ್ತದ ಕಾಲೋಡು ನರಮಾನ್ಯಗ ಸಕಲ ಸವಲತ್ತುಂಡು ಪ್ರತಿಯೊರಿಲ ಬೆನ್ಪೆ ಪ್ರತಿಯೊರಿಲ ಆಯಗ ಆಯಗ ಅಪ್ಪನ ಆಯನ ಕಾರ್ಡ್ ಉಂತದ ಆಯ ಏತ್ ಸಂಪಾದನೆ ಕೂಡ ಮಲ್ತೊನ್ವೆ ಅಪಗ ದೈವನು ಅಂಚನೆ ಮಲ್ಪೋಡು ಇಂಚನೆ ಮಲ್ಪೋಡು ಒಂದು ಪಣಿಯರೆಜ್ಜಿ ನಮ್ಮ ಏರ್ಲ ಆಂಡ ಇತ್ತೆ ಈರ್ ಪನ್ನ ಲೆಕ್ಕ ದೈವಗೂ ಹಿರಿಯಾಕಲ್ನ ಕಾಲೊಡ್ದೆ ನಡತೊಂದು ಬತ್ತನ ಕೆಲವು ನಡತೆಲುಲ್ಲ I ನಮ್ಮ ಮೀರ್ದಲ ಪಾಯರ ಬಲ್ಲಿ ಈ ಕಾಲದ ಬದಲಾವಣೆ ತಪ್ಪು ಒಂದು ಯಾನ್ ಪನ್ಪುಜಿ ಬದಲಾವಣೆ ಜಗತ್ತದ ನಿಯಮ ಬದಲ ಆ ಒಂದೇ ಇಪ್ಪುಂಡು ಆಂಡ ಇತ ಈರ್ಪನ್ನ ಲೆಕ್ಕ ಪಂಜುರ್ಲಿ ಪರಮ ಸಾತ್ವಿಕ ಅಂದ್ ಕೆಲವು ದಿಕ್ಕಡೆ ಪಂಜುರ್ಲಿ ಕೋರಿಡೇ ಮಲ್ಪುನಕ್ಲು ಉಳ್ಳೇರು ಕೋರಿ ಅಸರ ಕ್ರಿಯೇಟ್ ಅಕ್ಲಿಗೆ ಅಕ್ಲಿಗೆ ನಂಬಿಕೆ ಇಜ್ಜಿ ಕೋರಿ ಕೆರದೆ ಕೋರಿ ಕೆರದೆ ಎಂಕುಲು ಏತ ಇಲ್ಲದ ಉಲೈ ಕೋರಿ ಕೆರೊಂದಿತ್ತನೇನೆ ಒಂಜಿ ಅಟ್ಲೀಸ್ಟ್ ಒಂಜಿ ಪಿದಯಾಂಡ್ಲ ಕೆರ್ಲಿ ಎಂದು ಪಡೆದ ಅಡೆಮುಟ್ಟ ಆಂಡ ಕೊಣತಿ ಎತ್ತಾದ ಅಕ್ಕಲ ನಂಬಿಕೆ ಬಲಿಷ್ಠ ಗಟ್ಟಿಯಾದ ಪೋತುಂಡು ಯದ್ಭಾವಂ ತದ್ಭವತಿ ಎನ್ನ ಪಂಜುರ್ಲಿ ಕೋರಿಯೇ ತಿನ್ಪೇಂದೀರಿ ಎನ್ನಿಂಡ ಶತಾಯ ಗತಾಯ ಎಂಕ್ಲತ್ ಏತಮಲ್ಲ ಬಲಿಮೆದಾರ ತೇತಮಲ್ಲ ತಂತ್ರಿದಾರ ಬೋದು ವಾ ಶಾಸ್ತ್ರ ಒವ್ವೊಂಜಿ ಅಕ್ಲೆಗ್ ಅಕ್ಲೆಗ್ ಅಕಲೆದುರು ನಿಕ್ಲು ಅಕ್ಲೆಗ್ ತೆರಿಪು ಲೆಕ್ಕ ಪನ್ನಂಡ್ಲ ಅಕ್ಲು ಒತ್ತೊಂಡೆರ ತಯಾರಿಜೇರು ಅಕಲ ನಂಬಿಕೆ ಅವು ಆ ಕೋರಿಲ ಕೊರ್ಪುನ ಬೊಕ್ಕ ಧರ್ಮ ದೈವ ಅಂದು ಒತ್ತೊಂಡಿ ಬುಕ್ಕ ನಮ್ಮ ಇಟ್ಟೆ ಒಂಜಿ ಕಟ್ಲೆ ಉಂಡು ಇತ್ತೆ ಯಾನ್ ನಮ್ಮ ಇಟ್ಟಿದ್ದೇನೆ ಬಾತಿರ್ನ ನಮ್ಮ ಇಟ್ಟೆ ಪೂರ ದೈವಲ್ಲ ಒಂಜೆ ಮಂಚವುಡು ಧರ್ಮ ದೈವದ ಸಪರಿವಾರ ದೈವಲ್ಲ ಒಂದು ಲೆಕ್ಕ ಧರ್ಮ ದೈವ ಗೌಡ ಸಮಾಜಕ್ಕೂ ಧರ್ಮ ದೈವ ರುದ್ರಾಂಡಿ ರುದ್ರ ಚಾಮುಂಡಿ ಆಲ ನಡುಟ್ಟು ಕುಲ್ಲುಂಡ ಆಲ್ನ ಕೈತಲ ಆಲ್ನ ಪರಿವಾರದ ಏತುಲ್ಲ ಪೂರ ಆಲ್ನ ಒಟ್ಟಿಗೆ ಗ್ರಾಮ ದೈವ ಶಿರಾಡಿ ದೈವ ಆಯ ನಡುಟ್ಟು ಕುಲ್ಲುಂಡ ಒಂಜಿ ಮಲ್ಲ ಮಣಮಂಚವದ ನಡುಟ್ಟು ಶಿರಾಡಿ ದೈವದ ಮುಖ ಕಡ್ತಾಲೆ ಎತ್ತುಂಡ ಐತ ಪರಿವಾರದ ದೈವಲು ಮಾತ ಐತ ಬರಿಟೆ ಎಡಬಲಟ್ಟೆ ನೇನು ತಪ್ಪು ಒಂದು ಪನ್ಪು ಲೆಕ್ಕ ಎಂಕುಲು ಎಂಚ ಪನ್ಪುನ ಅತ ತಪ್ಪುಂದು ಪನ್ಪಿನ ಹಿಡ್ದಲ್ಲ ಆ ಕಾಲಗಟ್ಟುಡು ಅಕುಲು ಬಡತನದ ಸಂದರ್ಭಡು ಅಂಚೆ ಮನೆ ಮಂಚವಡು ಪೂರ ಕುಲ್ಲದೆ ಅರಸುಗುಲ್ಲಿನ ಜಿಡ್ಡೆನೆ ಮಂತ್ರಿಗೆ ಮಂತ್ರಿಗುಲ್ಲಿನ ಜಿಡ್ಡೆನೆ ಸೇನಾಧಿಪತಿಗೆ ಆ ಪೂಜೆ ದುಂಬುದ ಲೆಕ್ಕೋಡು ಈ ಲೆಕ್ಕಾಚಾರ ಮಲ್ತ ಬೋಪೆ ಅಂಡ ಆ ಕಾಲಗಟ್ಟುಡು ಒಂಜೇ ಕೋನೆಡು ಮಾತ ರಾಜನ್ ದೈವಳು ಎತ್ತಿನಂಡು ಬೊಕ್ಕೊಂಜಿ ಬೊಕ್ಕ ಯಾನ್ ದಾಯ ಪನ್ಪೆ ಅಂದ್ ಬಂಡ ಶಿರಾಡಿ ದೈವ ಕಟ್ಟುನೇಕ್ ಎಣ್ಣೆ ದೆತ್ತೊನ್ನ ಬಿರ್ಮೇರು ಕಟ್ಟುನೇಕ್ ಎಣ್ಣೆ ದೆತ್ತೊನ್ನ ಮತ್ತ ಒರಾನೆ ಐಕ ನಮ್ಮ ಇತ್ತ ಎಂಚಲ ಪನೊಲಿ ಆಯಾಗ ಅಪ್ಪಗ ನೇಮ ಮಾತ ಕಮ್ಮಿ ಆವೊಂದಿತ್ತನ ಒರಿಯಾಗೆ ನೇಮ ಕಟ್ಟೆ ರಂಗಲಪು ಆಯ ಕಟ್ಟ ಅವು ಎಂಚಲ ನಮ್ಮ ಪನೊಲಿ ಆಂಡ ನಮ್ಮ ಇಟ್ಟ ಇತ್ತೆಲ ಆಪುನ ಕ್ರಮ ಎಂಚ ಬಂಡ ಮೂಡೈಡು ಒಂಜಿ ಗ್ರಾಮ ದೈವದ ಒಟ್ಟಿಗೆ ಇತ್ತಿನ ಪರಿವಾರ ದೈವಲೆ ಮಾತ ಒರಿಯೇ ಕಟ್ಟುನ ಗ್ರಾಮ ದೈವಗ ಪಟ್ಟಿ ಐನಾರೇ ಕಟ್ಟುನ ಕಟ್ಟುನ ಆರೆ ಗ್ರಾಮ ದೈವ ಲಕ್ಕುದನ್ ತೊಡುಂದಾಂಡ ಬಿರ್ಮೇರೆ ನೇಮ ಅವಡು ಏನವು ಆ ವಿಷಯకు ಬರ್ಕಂದಿತ್ತು ದಾಯ ಬಂಡ ನೇತ್ರಾವತಿ ಹಿಡ್ದ ಅಕರ ಮೂಡಾಯಿ ಬಂಡ ಒಂಚಿ ಮೂಡಾಯಿ ಬಂಡ ಒಂಚಿ ಮೂಡಾಯ್ದ ಮರ್ಗಿಲ್ದಾರಿ ಮೂಡಾಯ್ದ ಮರ್ಗಿಲ್ ಮೂಡಾಯಿ ಬಂಡ ಒಂಚಿ ನೇತ್ರಾವತಿ ತುದಿಡ್ದು ಅಕರ ಮೂಲ್ಕುಲ್ ಒಂದಿತ್ತೆ ಪಾತೇರ್ನ ನೇತ್ರಾವತಿ ಹಿಡ್ದು ಅಕರ ಕುಕ್ಕೆ ಸುಬ್ರಾಯ ದೇವರನ ಅಡಿಯಂಗಣ ಮುಟ್ಟ ಅಡಿಯಂಗಣ ಮುಟ್ಟ ಘಟ್ಟದ ಬರಿ ಮುಟ್ಟ ಘಟ್ಟದ ಬರಿ ಮುಟ್ಟ ಈ ತುದೆ ಬರಿತ ತುಳುನಾಡು ಹಿಡ್ದು ಘಟ್ಟದ ಬರಿತ ಮಲೆನಾಡು ಮುಟ್ಟ ಎಂಕಲ್ನ ಮೂಡಾಯ್ದ ತುಳುನಾಡು ಮೂಡಾಯ್ದ ಎಂಕಲ್ನ ತುಳುನಾಡು ಪನ್ಪುನ ಹಿಡ್ದಿಲ್ಲ ತುಳುನಾಡದ ಮಲೆನಾಡು ಎಂಕಲ್ ಮಲೆನಾಡು ದಯಪಂಡ ಆರಾಧನೆ ಡಾವಡು ಪಾತೆರಡಾವಡು ಎಂಕಲ್ನ ಜೀವನಡಾವಡು ಒಂಥರ ಚೂರು ಚೂರು ಘಟ್ಟದ ಕ್ರಮ ಉಂಡು ಎಂಕ್ಲೆಗ್ ಮಾತ ಘಟ್ಟದ ಬರಿ ಘಟ್ಟದ ಬರಿ ತಂಚಿ ಘಟ್ಟದ ಕ್ರಮ ಉಂಡು ಇತ ಪರ್ಪುನ ಎಟ್ಲಂಚನೆ ನಮ್ಮ ಅಂಚಿಗೆ ಚಾ ಹೆಚ್ಚು ಪರ್ಪುಜೇರು ಕಾಪಿಯೇ ಪರ್ಪುನ ಘಟ್ಟದ ಕ್ರಮವು ಘಟ್ಟకు ಬೇಲೆ ಹೋಗ್ತೀರಿ ನಮ್ಮ ಊರ್ದಾಕುಲು ಮಸ್ತ್ ಅಲ್ಪಡ್ದು ಈ ಕಾಪಿದ ಬಿತ್ತು ಬರೋದು ಇತ್ತುಂಡು ಕಾಪಿ ಅಡ್ಡೆ ಅಲ್ಪಡ್ದು ಉಂಡು ಒಂದು ಪನ್ಪುನ ಅಂಚಾದಿಪ್ಪುನಾಗ ಈ ಅಂಕಲ ಮೂಡಾಯಿ ಸಾಲಿಡು ಏತು ಮಲ್ಲ ಗ್ರಾಮ ದೈವ ಲಕ್ಕುದಂತೊಡುಂದಾಂಡ್ಲ ಬಿರ್ಮೆರೇನು ತಂತಿರ್ದಾರು ಪ್ರತಿಷ್ಠೆ ಮಲ್ತಿಜ್ಜೇರಿಂದಾಂಡ್ಲ ಮುಗೇರ ಸಮುದಾಯದಕ್ಕಳು ಕೊರ್ಪುನಂಚಿತ್ನ ಬಿರುಪಗರಿನ ಬತ್ತೊಂದು ಬಿರ್ಮೇರು ನೇಮ ಅವಡು ಆ ಬಿರ್ಮೇರಿ ಏರು ಅವು ಎಂಕುಲು ಎಂಗ್ ಯಾನ್ ಕೆಬಿಡ್ದು ಕೆಬಿ ಲೋಕಯನ್ನ ನಂಚಿತ್ನ ವಿದ್ವಾಂಸೇರ್ನಕ್ಲು ನೇಮದ ಕೂಟೋಡು ಅನುಭವ ಇತ್ತನಕ್ಲು ಮಲ್ತನೇನು ತೂದು ಪನ್ಪುನೇನು ಕೇಂಡದು ತೆರಿಯೊಂದು ಎಂಕುಲು ಕಲ್ತದತ್ತಂದೆ ಬಿರ್ಮೇರಿ ಏರುದು ಪಂಡ ಈ ಮರ್ಗಿಲ್ಡು ಪನ್ಪುನಂಚಿತ್ನ ಉಳ್ಳಾಕುಲು ದೆಯ್ಯೊಂಕುಲು ಅಕ್ಲೆ ಅರಸುಲೆ ಬಿರ್ಮೇರಿ ದಾಯ ಪಂಡ ಶಿರಾಡಿ ದೈವನ ಒಂಜಿ ಸಸಾರೋಡು ಸಲಿಗೆಡು ನಮ್ಮ ಆಲುಂಬಲ್ಲೊಂದು ಪನ್ನುವ ಎಂಕಲ್ನ ಗ್ರಾಮ ದೈವ ಆಲೊಂದು ಪನ್ನುವ ಬಿರ್ಮೇರೇನು ತತ್ತದಲ್ಲ ಪನ ಆರ್ಮೇರಿಂದೆ ಪನ್ ನೇಮ ಕಟ್ಟು ನಲಿಕೆದಕ್ಕಳು ಅಕ್ಲು ಕಟ್ಟೊಂದುಲ ಜಯವುಳ್ಳ ಬಿರ್ಮೇರೆಗ್ ಎಂಕುಲು ಎಣ್ಣೆ ಪುಳ್ಯ ಪತ್ತು ಅಂದ್ ಮನ್ಪುಣ ತುಲೆ ಆ ಪಾತೆರನೆ ಜಯವುಳ್ಳ ಬಿರ್ಮೇರೆ ಸೋಲೇ ಇಜ್ಜಂದು ದೈವ ಆರು ಬೊಲ್ಪು ಸೂರ್ಯಗ ಕತ್ತಲೆ ಪನ್ಪುನಂಚಿತ್ನ ಒಂದುವೆ ಇಜ್ಜಿ ಸೂರ್ಯ ಬತ್ತನಲ್ಪ ಬೊಲ್ಪೆ ಅಂಚನೆ ಈ ಬಿರ್ಮೇರು ಆರು ಪೋಯಿನಲ್ಪ ಮಾತ ಜಯನೇ ಎಂದ್ ಈ ಜಯವುಳ್ಳ ಬಿರ್ಮೇರು ಪ್ರತಿ ಗ್ರಾಮ ದೈವದೊಟ್ಟು ಎಂಕಲ್ನಲ್ಪ ಹೆಚ್ಚಾದ ಉಂಡು ಶಿರಾಡಿನೊಟ್ಟುಗಂತೂ ಉಂಡೆ ಇಂಚ ಮನೆ ಮಂಚೋಡು ಸುರು ಜಯವುಳ್ಳ ಬೆರ್ಮೆರೆಗೆ ಅವಳು ಮನೆ ಮಂಚೋಡು ಅಸ್ತಿತ್ವ ಇಜ್ಜಿಡ್ಲ ಜಯವುಳ್ಳ ಬೆರ್ಮೆರೆಗೆ ಒಂಜಿ ಸಾಂಕೇತಿಕವಾದ ನೇಮ ಕೊರುಡೆ ಅವೇ ಬಣ್ಣಾಡು ಅವೇ ಬಣ್ಣಾಡು ಮಲ್ತದ ఒక ಬಾಕಿ ದೆಕ್ಕ ಪೂರ ನೇಮ ಆ ಕಟ್ಟಿನ ಮೀಸೆ ದೆತ್ತದು ದೆತ್ತದು ಬಿರ್ಮೆರೆ ನೇಮಗು ಕಟ್ಟಿನ ನೆರಿನ್ ಮಾತ ಬಿಚ್ಚಾದು ಗಗ್ಗರ್ ದೆಚ್ಚಿಗೆ ಬರ್ಪ ಗಗ್ಗರ್ ದೆಚ್ಚಿ ಬರ್ ದುಂಬು ಗಗ್ಗರ್ ದೆಚ್ಚಿ ಇಜ್ಜಿ ದುಂಬು ಗಗ್ಗರ್ ಇತ್ತೆಲ್ಲ ಇಜ್ಜಿ ಕೆಲವು ಮರ್ಗಿಲ್ಡ್ ಇತ್ತ ಇಂಚಿಗೆ ಇಂಚಿಗೆ ಕೆಲವು ಈ ಫೇಸ್ಬುಕ್ ಮಾತ ಇಂಚಿಗೆ ಕೆಲವು ಜನಕ್ಕುಲು ಇಂಚಿದ ಒಂಜಿ ಭಾಷೆ ತರೆ ಕಟ್ತದ ನೇಮ ಅಂತ ದನ ಪಂಡ ತರೆ ಕಲೆದ ನೇಮ ಅಂದ್ ಎಂಕಲ್ನ ಐಟೆ ಮಾತ ಅಂಚನೆ ಆವೊಂದಿತ್ತು ಐತೆ ಲೋಕ ಎಣ್ಣೆ ಆರೆಗ್ ಪಟ್ಟಿ ಆಯಿನ ಚಿತ್ರ ನೇಮ ಕಾನಲ್ ದಯ ಮಂಕಾಲಿ ಮಾತ ಅಂಚನೆ ತರೆಗ್ ತಲೆಪಟ್ಟ ಪೂರ ಕಟ್ಟರೆಚ್ಚಿ ಆತತ್ ತರೆಪಟ್ಟ ಮಾತ ಕಟ್ಟರೆ ಉಂಡು ಗಗ್ಗರ್ ತೆಚ್ಚಿ ಗಗ್ಗರ್ ತೆಚ್ಚಿ ಗಗ್ಗರ್ ತೆಚ್ಚಿ ಎಂಕಲ್ನ ತರೆಗಲೆದ ನೇಮ ಪಂಡ ತಲೆಪಟ್ಟ ತಲೆಮನೆ ಒಂದು ಪದ್ಧತಿ ಕಟ್ಟಂದೆ ಆಪನಕ್ಕೆ ತರೆಗಲೆದ ನೇಮ ಅರ್ಧೊಡ್ದು ನೇಮ ಅರ್ಧೊಡ್ದು ಅರ್ಧೊಡ್ದು ಅಂಚ ಅರ್ಧೊಡ್ದು ಅಂಚಿ ಮೂಡೈದ ಮರ್ಗಿಲ್ದ ಗಗ್ಗರ್ ತೆಚ್ಚಿ ಇಜ್ಜಿ ಅಂಚಿ ಬಡ ನಮ್ಮ ತೆನಕಾಯಿ ಮರ್ಗಿ ಇಜ್ಜಿ ಇಜ್ಜಿ ಇತ್ತೆ ಪನೋಲಿ ಬೇಲ್ದ ಅಪ್ಪೆಗೆ ಅಂಚ ನೇಮ ಆಪುಂಡು ಅಂಚನೆ ಅಂಚನೆ ಅಂತೆ ಇತ್ತೆ ಒಂಟಿ ದೈವ ಉಂಡು ಇಲ್ಲದಕ್ಲೆಗೆ ಪೊರ್ಲುಡಾವುಡು ತಪ್ಪತ್ತು ಬುಕ್ಕೊಂಜಿ ದೈವದ ಕ್ರಮವು ಬೇತನೆದಾಲ ಕ್ರಮ ಅತ್ತು ಬುಕ್ಕೊಂಜಿ ದೈವದ ಕ್ರಮ ಆ ಕ್ರಮ ನೆಕ್ಕ ಆರೋಪ ಮಲ್ತೆ ಮಲ್ಪುವೇರು ಮಲ್ಪುವೇರು ಅಂದ ಇನ್ನು ತಪ್ಪು ಕಲುಟು ಪಂಜಿರ್ನ ವಿಷಯ ಅಲ್ಲ ಕಲುಟು ಪಂಜಿರ್ಲ ಅಂಚನೆ ನಮ್ಮತ್ತೆ ಇನ್ನಿತ್ತೆ ಬಾರಿ ನಮ್ಮ ಸೂಕ್ಷ್ಮ ಆಲೋಚನೆ ಮಲ್ತಂಡ ಇರ್ಪಣ್ಣ ಸರಿ ಪರಂ ಪಂಜುರ್ನಂಜಿ ಗುಣಧರ್ಮಣಿ ಬೇತೆ ಕಲ್ಲುಟ್ಟಿನ ಗುಣಧರ್ಮ ಆನ ಅಕಲಾಕಲ ಬೇತೆ ಬೇತೆ ಧರ್ಮ ರೀತಿ ನಮ್ಮ ತುಳುವೇರ್ನಕಲು ದಾದ ಮಲ್ತಿರ್ಪಂಡ ಕಲ್ಲುಟ್ಟ ಕಡ್ಲ ಅಂಕಲ ಕುಟುಂಬ ದೈವನೇ ಪಂಜುರ್ಲ ಕುಟುಂಬ ದೈವನೇ ಕಲ್ಲುಟ್ಟಿ ಅಪ್ಪಲ ಕುಟುಂಬ ದೈವನೇ ಅಲ್ಲ ಗುಣಧರ್ಮ ಬೇತೆ ನೀ ಧರ್ಮ ಐನ್ ರಡ್ಡೆಲ್ಲ ಒಟ್ಟು ಉದಿತ್ತಿಲ್ಲ ಆರಾಧನೆ ಮಲ್ತ ಬೈದೇರು. ಈ ಕೂಡ ಆರಾಧನೆ ಕೂಡ ಕೂಡ ಇನ್ನು ವಿದ್ವಾಂಸರು ಕೂಡ ಇನ್ನು ಅಂಚತ್ತು ಇಂಚಂದು ಬೇತೆ ಮಲ್ತಿನ ಅಲ್ಪ ಕೆಲವು ಸಮಸ್ಯೆ ಉತ್ಪತ್ತಿ ಅಲ್ಪ ಸಮಸ್ಯೆ ಉತ್ಪತ್ತಿ ಅನ್ನಕ ನನಗೆ ಒಂದು ಎಂಕ್ಲು ನೆಟ್ಟೆ ಸಮಸ್ಯೆ ಬರ್ತೇನೆ ಕರೆಕ್ಟ್ ಒಂಜಿ ಬೇತೆ ಮಲ್ತೆ ಸಮಸ್ಯೆ ಬರ್ತದೆ ಆಯ್ನ ಉಂಡು ಕೆಲವು ಉಂಟು ಎನ್ನ ಊರುಡೆ ಉಂಡು ಎಂಕಲ ಊರುಡೆ ಎಂಕಲ ನೀರ ಒಂಜಿ ಮುಟ್ಟಾಡೆ ಆತನೆ ಆಂಡ ನೆಕ್ಕ ಮಾತ್ರ ಅಕಲಂಜಿ ಮನೋಧರ್ಮ ಉಂಡು ಅಕಲ ಅಕಲಂಜಿ ಆರಾಧನೆ ಧರ್ಮ ಬುಕ್ಕೊಂಜಿ ವಿಷಯ ಪಾತೇರ್ನ అయితే ಕಲ್ಲುಟಿ ಒಂಜಿ ವಿಷಯ ಬಂದ ಕಲ್ಲುಟಿನ ಲೆಕ್ಕಾಚಾರ ಪಾತೇರ್ನ ನಂಗೆ ಈರು ಪಂಡೊಂದುಳ್ಳ ಆತನ ಎಂಕ್ಲೆಲ್ಲ ಗೊತ್ತುಂಡು ಕಲ್ಲುಟಿಗೆ ಏತು ಕಾಲ ಒಂಜಿ ಐದು ಬುಕ್ಕದ ಕತೆ ಐದು ಬುಕ್ಕದ ಕತೆ ಪಂಜುರ್ಲಿ ಈಗ ಆರೋಪ ಮಲ್ತಿನಂಚಿತ್ತನ ಶಕ್ತಿ ಜಗತ್ತದಪ್ಪೆ ಕಲ್ಲೊಂದು ದೇವಿ ಸ್ವರೂಪ ನನೊಂಜಿ ಒಕ್ಕೊಂಜಿ ಸೆಕೆಂಡರಿ ಒಂಜಿ ಇತಿಹಾಸ ಚಾರಿತ್ರಿಕ ತುಳುನಾಡದ ಚಾರಿತ್ರಿಕ ಶಕ್ತಿ ಪಂಜುರ್ಲ ಸರಿ ಪಂಜುರ್ಲ ಅಂತೀನಿ ಯಥಾ ಮೂಲೋಡಿತ ಶಕ್ತಿ ಅಲ್ಲ ದೈವ ಭೂಲೋಕ ಮತ್ತು ದೈವಲೋಕ ಬದ್ದು ಕೆಲವೇ ವರ್ಷದ ರೂಪಡು ಪ್ರಕಟ ಕೂಡ ಆಯ್ತಾ ಮೂಲ ವಿಷಯ ಪಾತೇರ್ನ ಪಂಜುರ್ಲಮ ಶಕ್ತಿ ವಿಷ್ಣುವಿನ ಶಕ್ತಿ ಒಂಜಿತ ನಮ್ಮಂಜಿ ತಂಜಿ ಇಂದು ಶಾಸ್ತ್ರದ ವಿಷಯ ಬನ್ನಿ ನಮ್ಮ ತಿಳಿವಳಿಕೆ ಪಟ್ಟಿಲ್ಲ ವಿಷ್ಣುವೇ ಶಕ್ತಿ ಪಂಜುರ್ಲ ತಪ್ಪಂಡ ಈಗ ಸಂಧಿ ಪನ್ಮಳಗೆಲ್ಲ ಸಂಧಿ ಅವೇ ಬರ್ಪುಂಡು ಶಿವನೇ ವಿಷ್ಣುವೇ ಬರ್ಪುಣ ಇಟ್ಟು ಬಾಲಲ್ಲಿ ಐಕ್ ಸುಲಭ ಪನ್ಪುಂದಂಡ ಬಾರಿ ಪೊರ್ಲುದ ಒಕ್ಕನುಂಡೆ ಅನಿರೆ ಪನ್ಪೆ ಒಂಜಿ ಕರೆಕಾತ. ನಮಸ್ಕಾರ. ಇತ್ತತುಲೆ ನಮ್ಮ ಪಂಜುರ್ಲಿ ಸಂದಿಡು ತೂಪ ಲೋಕ ಬೆತ್ತಾಂದಡ್ಕ ಬೆದರಾಡಿಗುಂಡ ಚಿಮುಲ್ಲಯ್ಯರ ಮನೆ ಮಾಮಲ್ಲಗಿರಿ ಮಂದಾಲಗಿರಿ ಮಾಮೇರಿ ಪರ್ವತ ಅಡೆಪೋವುಡು ಕಾರಿಕಟ್ಟುಡು ಕಾರಿಡು ವಾಲಗಾಡು ಅವಳು ಕಿನ್ನಿಲೇನು ಬಿಜ್ಜಲುಡು ಪನ್ಪನ ಪಂಜಿನ ಕಾಳಿ ಪನ್ಪನ ಅಪ್ಪಗ ಓ ತಿರುಪತಿ ತಿಮ್ಮಪ್ಪ ಬೆಟ್ಟ ಏಳು ಬೆಟ್ಟ ಅರ್ಥ ಅಂಡೆ ಆ ಬೆಟ್ಟ ಆ ಬೆಟ್ಟುಡು ಇನಿಕ್ಕಲ ವಾರಾಹಿ ಸಾನ್ನಿಧ್ಯ ಉಂಡು ಆ ಪಂಜುಲಿನ ಸಾನ್ನಿಧ್ಯ ಉಂಡು ಇನಿಕ್ಕಲ ಅಡೆ ಪೋನಾಗ ಎಂಚಿತ್ತಿನಾಗಲ ಒಂಜಿ ಗಳಿಗೆ ಧ್ಯಾನಡುಗುಲನಾಗ ಸರಿಯಾಗಿ ನಂಚಿತ್ತನ ಜಾಗ ಮೂಲು ಈ ಕಲ್ಲುಟಿ ಉಂಡಾತ ಕಲ್ಲುಟಿದೆ ಕಲ್ಲುಟಿ ಅಪ್ಪೆ ಆತನ ಕಾಲಮ್ಮ ಒಂದೊಂಜಿ ಜನ್ಮೋಡ್ದು ಜಂತು ಅದು ಇರುಪಡು ಬತ್ತಿಲ್ಲ ಆಯ್ತಾ ಮೂಲ ಒಂಜಿ ಅಂಶ ತೊಂಡ ಒಂಜಿ ಪೊಣ್ಣು ಶಕ್ತಿ ಈ ಆನ ಶಕ್ತಿರ ಪೂರ್ವದ ಐಕ್ಯ ಆದಿತ್ತಿನ ನಮ್ಮಂಜಿ ಎಂದುಂಟು ಕೆಲವು ಚರಿತ್ರೆ ಮತ್ತೆ ಗೊತ್ತಿಲ್ಲ ಒಂಜಿ ವಿಷ್ಣುವಿನ ಶಕ್ತಿ ಕೆಲವೊಂಜಿ ಶಕ್ತಿ ಎಂಚ ಗೊತ್ತಿಲ್ಲ ಲೋಕ ಈ ಮುಲ್ತ ಆರಾಧನೆಗೆ ಭಗವತ್ ಶಕ್ತಿಲಿನ ಆರೋಪ ಮಲ್ತಿನ ಚಿತ್ತನ ಮಸ್ತ್ ನಿದರ್ಶನ ಉಂಟು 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 ಅತೆ ಇತ್ತೆ ಕಲ್ಲುಟ್ಟಿಂದಂಡ ಅವು ಪಾರ್ವತಿನ ಅಂಶ ಹುಳಿಗೆಂಡ ಶಿವನಾಂಶ ಇತ್ತೆ ಕೊರಗಜ್ಜಲ್ಲ ಶಿವನಾಂಶ ಇಂಚ ಅವಿನ ಅಕಲ ನಂಬಿಕೆಗೆ ಆರೋಪ ಅಂಡ ಒಂಜಿ ಚರಿತ್ರೆ ಉಂಡತೆ ದಿನ ಎಲ್ಲದ ದಿನ ஒரு ಎಡ್ಡೆ ಪಾತಿರ್ನ ಸರಸ್ವತಿನ ವರಪುತ್ರಿ ಅತನ ಪೊಣ್ಣು ಆಲೆ ಸರಸ್ವತಿ ಆಲೆ ಸರಸ್ವತಿ ಪಂಡ್ರೆ ತಪ್ಪು ನಮ್ಮ ಮಲ್ತನ ತಪ್ಪು ಕಲ್ಪನೆ ನಮ್ಮಡ ನಂಬಿಕೆ ನಂಬಿಕೆ ಇಪ್ಪುಡು ಅದನ್ನ ಅವು ಇತ್ತೆ ಖಂಡಿತ. ನಮಸ್ಕಾರ, ಏರು ಪಾತಿರಂದುಲ್ಲರೆ? ಯಾನ ಸಂತೋಷ್ ಬಂತು ಮಡಿಕೇರಿ ಪಾತಿರ್ನ. ಆ ಸಂತೋಷ್ ಅಣ್ಣ ಬಲ್ಲೆ ದಯನನ್ನ ಶಶಾಂಕ ಲೋಕಾಯಣಕ್ಕೆ ನಮಸ್ತೆ. ನಮಸ್ಕಾರ ನಮಸ್ಕಾರ. ಎಂಟನೇ ಮಾಂತಿದೆ ಅಂಕಲ ಶಶಾಂಕ ರೇಟಿ ಶಶಾಂಕಣ್ಣ ಟಿವಿ ಬರ್ಪಿನ ಖುಷಿ ಆದ ಫೋನ್ ಫೋನ್ ಶಶಾಂಕೆ ಕೊತ್ತ ಕುಲ್ಲಿ ಲೆಕ್ಕ ತೋಜಿನ ಅದೇ ಬಾನದ ಪಲ್ಲೆ ಆರೆ ಅಂಕಲ್ ನೇಮ ಮತ್ತೆ ಮಾತು ಕೊಡ್ತೀನಿ ನಾನಿ ಅಂಚಾರೆ ಒಂಜಿ ಟಿವಿ ಬತ್ತೇರತ್ತ ಒಂಜಿ ಖುಷಿ ಬಿಟ್ಟು ಒಂಜಿ ಕಾಲ್ ಮಾಡ್ತೀನಿ ಆರಿಗೆ. ದಾಲಪ್ಪ ದಾಲ ಕೇನರುಂಡ ಲೋಕ ಕೇನರ ದಾಲೇಜಿ ಖುಷಿ ಆಂಡ್ ಇರು ಫೋನ್ ಮಂತನ ಖುಷಿ ಆಂಡ್ ನಿಖಲ್ ನಿಖಲ ಜನಕುಲ್ನ ಅಭಿಮಾನೋಡಿ ಎಂಕುಲು ಇಡಮುಟ್ಟ ಬತ್ತನ ಸೊಲ್ಮೇಲೆ ಸಂತೋಷ. ಅಂಚ ಈ ದೈವದ ಬಗೆಟ್ ನಮಕ್ಕೊಂಜಿ ಅಭಿಮಾನ ಇಪ್ಪು, ನಮಕ್ಕೊಂಜಿ ಬೇತನೆ ಭಾವನೆ ಇಪ್ಪು. ನಮ್ಮ ತುಳುವೇರು ಹಿರಿಯಕುಲು ಆ ದೈವನು ಪಾಲಿಪೆರೆ ಸುರುಮಲ್ತಿ ಬೊಕ್ಕ ಎಂಚ ಪಾಲನೆ ಮಲ್ತದೇರು ಐಕ್ ನಮ್ಮ ಧಕ್ಕೆ ಕೊನದು ಬರ್ರೆ ಬಲ್ಲಿ ಧಕ್ಕೆ ಕೊನ ಯಾನ್ ಪನ್ಪುನ ಅಂಚಿತ್ತೆ ಕಲ್ಲುರ್ಟಿ ಎಂಕ್ಲೆಗ್ ಎನ್ನ ಇಲ್ಲಡೆ ಎಂಕಲ್ನ ಮನೆ ದೇವರನ ಬಲತ ಬಾಗುಡೆ ಅಪ್ಪೆ ಕೊನೆ ಮನ ಮಂಚೌದಿದ್ದು ಎಂಕುಲು ನಂಬುವ ಎಂಕಲ ಹಿರಿಯಾಕಲ್ನ ಕಾಲೊಡ್ದು ಏಳೆನ್ಮ ತಲೆಮಾರಿಡ್ದು ದೇವಿಂದೆ ನಂಬುವ ಎಂಕಲ ನಂಬಿಕೆ ಉಂಡು. ಎಂಕುಲು ಕೇನೇನು ಅಪ್ಪೆ ಕೊರ್ಪಲ್ ಬೊಲ್ಪುಗು ಪಣ್ಣೇನು ಕಲ್ತೆಗೆ ಬಣ್ಣೇನು ಬಯ್ಯಗ ನಡಪಾಬಲ್ ಬಯ್ಯಗ ಬಣ್ಣೇನು ಕಲ್ತೆಗೆ ನಡಪಾಬಲ್ ಅಂಚ ಆಪುಂಡ್ಲ ಆಂಡ ದೇವತಾರಾಧನೆ ಬೇತೆ ದೈವಾರಾಧನೆ ಬೇತೆ ಎಂಕಲ್ನ ಇಲ್ಲಾಡು ಎನ್ನ ಕಲ್ಲುಟ್ಟಿ ದೇವಿಂದು ಎಂಕ್ ಭಾವನೆ ಇತ್ತುಂಡಲ್ಲ ಎನ್ನ ಕಲ್ಲುಟ್ಟಿಗೆ ಎನ್ನ ಇಲ್ಲಾಡು ನೇಮಾನಗ ಆರೆಗ್ ಮೋನೆಗ್ ಕಪ್ಪು ಬಾರ್ದು ಬೊಲ್ದು ಬೊಟ್ಟನೆ ಪೊರ್ಲು ದಾಯ ಪಂಡ ಎಂಕಲ್ನ ಹಿರಿಯಾಕ್ಲು ಅವೇ ಭಾವನೆ ನಂಬುದನಾ ನಮ್ಮ ಇನ್ನು ಬದಲು ಮಲ್ಪೆರೆಜ್ಜಿ ನಮ್ಮ ಎಲ್ಲಿಪ್ಪುನಗ ನಂಗೆ ಅಪ್ಪೆ ಪೊರ್ಲಿಪ್ಪಾಡು ಪೊರ್ಲಿಜ್ಜಂದಿಪ್ಪಾಡು ಅಪ್ಪೆ ಅಪ್ಪೇನೆ ಅಪ್ಪೇನೆ ನಮ್ಮನ್ನು ಬಲೆಪಾಯಿನಾಳ ಅಪ್ಪೇನೆ ಮಲ್ಲ ಅದು ನಮಕ್ ಲೋಕೊಡು ತಿರ್ಲು ಈ ಪೊರ್ಲುದ ಮರ್ಲು ಮಾತ ಸುರುವಾನಾಗ ನಮ್ಮ ಅಪ್ಪೆ ಪೊರ್ಲು ಇಜ್ಜಿಂದ ಅನ್ಲ ನಮ್ಮ ಇನ್ನು ಪೊರ್ಲು ಇಜ್ಜಿಂದ ಪನ್ಪನ ಪನ್ರೆ ಸಾಧ್ಯನೇ ದಯ ಪನೋಡು ಪನ್ಪುನ ಸರಿಯಾ ಅಂಚಾದಿಪ್ಪುನಾಗ ಎಂಕಲ ಕಲ್ಲುಟ್ಟಿಗೆ ಕಪ್ಪು ಬಾರ್ದು ಸಾವಿರ ಪುಳ್ಳಿಯೇ ಅವು ಸ್ಥಿರ ಜೋಕುಲು ಬೊಕ್ಕ ಅಪ್ಪೆ ಸುರುಕು ಆಲ್ ಎಂಚ ಉಲ್ಲಾಲು ಅಂಚನೆ ಐನು ಒತ್ತು ನೋಡು ಎನ್ನ ಅಭಿಪ್ರಾಯ. ಐನು ವೈಭವೀಕರಣ ಮಲ್ಪೆರೆ ಭಕ್ತಿ ಪುಟ್ಟ್ಯರೆ ನರಮಾನ್ಯಾಗ ಸಂಸ್ಕಾರ ಬೋಡು. ನಮಸ್ಕಾರ ಬೋಡು. ಆ ಸಂಸ್ಕಾರದ ದಾವರ ಒಂಜಿ ಸಂಸ್ಕೃತಿನ ಹಾಳು ಮಲ್ಪೆರೆ ಬಲ್ಲಿ. ಹಾಳು ಮಲ್ಪೆರೆ ಬಲ್ಲಿ. ನಮ್ಮ ಭಾವನೆ ಏಪಲ ಇತ್ತತುಲೆ ಖಂಡಿತ ಒಂಜೇ ಅವ್ಯಕ್ತವಾಯಿನಂಚಿತ್ತನ ಶಕ್ತಿನ ಬೆರ್ಮೆರೆನ ದಾಲ ಅಸ್ತಿತ್ವ ಇಜ್ಜಿನ್ಲ ಇಜ್ಜಿನ್ಲ ಅರೆಗ ಆರಾಧನೆ ಮಲ್ಪುನಗ ವಾ ಕಾರಣಗಳ ಆರ್ನ ಗೌರವಗೂ ಪಂಡ ಆ ಸ್ಥಾನಗೂ ಧಕ್ಕೆ ಬರದಲಕ್ಕೆ ಆರಾಧನೆ ಮಲ್ಪುಜ ವಾ ಕಾರಣ ಇಜ್ಜ ಅವು ನೆಕ್ಕಲ ಕಲುಟಿ ಕಟ್ಟುನ್ಲೇನೆ I ಕಟ್ಟುನ್ಲೇನೆ ನನ್ನ ಜಕ್ಲ ಕಟ್ಟುನ್ಲೇನೆ ಅವು ದಾಲ ಪೂಜೆ ಪಂಡದ ಆ ಪೂಜತೆ ಅವರು ಅಸಾತ್ವಿಕ ವ್ಯವಸ್ಥೆ ಆ ಒಡ್ಡ ದುಂಬು ಬೆರ್ಮೇರ್ನ ಮುಗ್ಗಿಯೊಡ್ಚ ಮುಗ್ಗಿಯೊಡ್ಚ ಅಪ್ಪಣ ಅಪಗಂಡ ಕಟ್ಟುನು ನಮನೆಂದಾಂಡ್ಲ ಆಚರಣೆ ಧೂಪದೀಪ ಗುರುಪು ನಮನೆಂದಾಂಡ್ಲ ಆ ಒಂಜಿ ಮೌಲ್ಯ ಅಂದುಂಡು ಒಂಜೊಂಜಿ ದೈವದ ಮೌಲ್ಯ ಇಂಚೆಂಚ ಸ್ಥಾನಮಾನದ ಮೌಲ್ಯ ಆ ಸ್ಥಾನಮಾನದ ಮೌಲ್ಯನು ನಮ್ಮ ವಾ ಕಾರಣಗಳ ಹಳೆವಂದಿ ಲೆಕ್ಕ ತೂವೋಡು ಲೋಕನ್ನೇ ಒಂಜಿ ಪನ್ಪುನ ಪಾತೆರ ಎಂಕಲ್ ಲೆಕ್ಕನ್ನ ಜವನೇರೇನು ತಯಾರು ಮಲ್ಪುನೇಟು ಲೋಕನ್ನೇ ನಂಬರ್ 1 ಆರು ಏರ್ನ ಎದುರುಡ್ಲ ಪನೈರು ತತ್ತುಂಡ ಒಂಜಿ ದಿನ ಪುರ್ಸೋತಿಪ್ಪುನಗ ಮರಿಯಾಲೋಡು ನೆನಪು ದೀದ್ ಫೋನ್ ಮಲ್ತದ ಬನ್ವೇರು ಖಂಡಿತಾನೆ ಖಂಡಿತಾನೆ ಆರು ಅನ್ನೆರೆ ಈರು ಇಂಚಿಂಚಿನ ನೇಮಗು ಬತ್ತಿತ್ತಾರೆ ಅವು ತಾರೀಕು ಮೋಸ್ಟ್ಲಿ ಇಂಚಿಂಚಿನ ಅಲ್ಪ ಒಂಜಿ ಇಂಚಿನ ವಿಷಯ ಆತಂಡು ಅವಂದೇ ಸರಿ ಆತಂದೆ ಇಂಚ ಇಂಚ ಅವು ಆಯ್ತಾ ಅಂದು ಏಪ ಫೆಬ್ರವರಿ ಡಾಯಿನ ನೇಮನ ಆಗಸ್ಟ್ ಸೆಪ್ಟೆಂಬರ್ ಇಡ್ಲ ಪನ್ವೇರು ಅವು ಏನ್ ದಾಯ ಪಂಡೆ ಅಂದು ಪಂಡ ಇತ್ತೆ ಆಯರೆ ಎಂಕದಲ್ಲ ಮದುವೆ ಆತಿಜಿ ಏನು ಎರಡು ಜನ ಮುಂಡಾಸ್ ಕಟ್ ನಕ್ಕಲು ಎದುರು ನಡುಟು ಕುಲ್ತೆ ಆಯರೆ ನಮ್ಮ ಬುಡದಿ ನಮ್ಮ ಇಲ್ಲದಕ್ಕಲು ನಾಂಡ 10 ಜನ ಎದುರು ಪಾತೆರನೆ ಕೈ ಕೊಂಚ ಕ್ರಮ ಇಜ್ಜ ಕ್ರಮ ಉಂಟು ಉಂಟು ಅವೊಂಜಿ ದೈವ ಎಂಚನೆ ಪಾಡು ಅವು ಏತ್ ಐಕಿ ಎಂಚನೆ ಆರಾಧನೆ ಆಡು ನಮ್ಮ ಹಿರಿಯಕ್ಕಲು ಐನು ಎಂಚ ಕೊಂಗಿ ಕಟ್ಟಾಡು 10 ಜನ ಎದುರು ಐಕ ಆರಾಧನೆ ಐನು ಪ್ರಸ್ತುತಿ ಪಡಿಸಾಯರೊಂಜಿ ಕ್ರಮ ಉಂಟು. ಆ ಜಿಂಜಿನಂಚಿತ್ತನ ಕಲಟ್ ನಮ್ಮ ಒಂಜಿ ತಪ್ಪುನು ಪಂಡನ್ಲ ಅವಳೊಂಜಿ ಆತು ಜಂತ ನಂಬಿಕೆಗೆ ಗಾಸಿ ಬುದ್ಧಿ ಬಂದಾಗ ಲೋಕ ವ್ಯವಸ್ಥೆ ಪುಡ ಉಂಡು ಅವು ಒಂಜಿ ವೇಳೆ ಆರು ಪಂಡ ಸತ್ಯ ಬಂಡಿನಾಯೇನೆ ಸತ್ತೋದ ಬಂಡಪನ ಪರಿಸ್ಥಿತಿ ಖಂಡಿತ ಸತ್ಯ ಪಾಲ ಕೆಲವು ಸತಿ ಪರಿಸ್ಥಿತಿ ಸತ್ಯ ಮಾತೆರಗ್ಲ ಪ್ರಿಯಾಪು ಪ್ರಿಯಾಪು ಅತೆ ಲೋಕ ಬೊಕ್ಕ ಇರೆಗೆ ಸಮಾಧಾನ ಬಂಡಿ ಬೊಕ್ಕೊಂದು ಸತ್ಯಂದ ಅರಿವಾಯಿ ಬೊಕ್ಕ ದುಂಬುದಕ್ಕೆ ಪರಿವರ್ತನೆ ಮಲ್ಪರೆ ಅವಕಾಶ ಭಾರಿ ಪೊರ್ಲುಡು ತಿಕ್ಕೊಂಡು ಆರೆ ಪನ್ಪುನ ಒಂದು ದೈವಾರಾಧನೆ ಪಂಡ ಅಣ್ಣೆರೆ ಒಂದೊಂಜಿ ಸುದೆ ಈ ಸುದೆಟ್ಟು ನಮ್ಮ ಮೀಯೋಡತ್ತಂದೆ ನೆಕ್ ಕಟ್ಟ ಕಟ್ಟರೆ ಜೋರೆ ಬಲ್ಲಿ ಕಟ್ಟ ಕಟ್ಟುಂಡಲ್ಲ ಪತ್ವೇರಿ ಸೇರಿದ ಕಟ್ಟೋಡು ಒರಿಯಾಡ್ದ ವೇಳೆ ಕಟ್ಟ ಕಟ್ಟಲ್ಲ ಐಟೊಂಜಿ ತುರುಬು ಬಿಡೋಡು ಜತ್ತು ಅವು ಅದು ಎತ್ತ ಸರ್ತಿ ಎಂಕ್ ಬಂತೇರಿ ಎಂಕ್ ಮಾತ್ರ ಇತ್ತೆ 25 ವರ್ಷ ಎನ್ನ ಪ್ರಾಯ 25 ಆಯ್ ಬೊಕ್ಕ ಎಂಕಿತ್ತೆ ಎಂಕ್ ತರ ಸತ್ಯ ಅಂದು ಗೊತ್ತಾ ಒಂಜಿ ಹಿರಿಯ ಆ ಸಂಸ್ಕೃತಿ ಪನ್ಪುನ ಸುದೆಟ್ಟು ನಮ್ಮ ಮೀಯೋಡತ್ತಂದೆ ಐನು ಕುರೆ ಮಲ್ಪೆರೆ ಬಲ್ಲಿ ಕುರೆ ಮಲ್ಪೆರೆ ಬಲ್ಲಿ ಅಂಚನೆ ಆ ಬೊಕ್ಕೊರೆಗೆ ಮೀಯರ ಅವಕಾಶ ಎಲ್ಲ ಕಲ್ಪಿಸ. ಖಂಡಿತ. ನಮಸ್ಕಾರ. ಖಂಡಿತ ನಮಸ್ಕಾರ. ನಮಸ್ಕಾರ. ಏರು ಬಾತೆರಂದಲ್ಲ ರೋಲ್ತರದು ಲೋಹಿತ್ ಪಂಡ್ರೆ ಬಂತಾಳ. ಆ ಲೋಹಿತರೆ ಪನ್ಲೆ ಬಂತಾಳ. ಹಾ ಮೂರು ಜನ ಕ್ಲಾಸ್ ಸೊಲ್ಮೇಲೆ ಮೂರು ಜನ ಕ್ಲಾಸ್ ಮೇಲು ಸೊಲ್ಮೇಲೆ ಪಲ್ಲೆ ಪಲ್ಲೆ. ಇನ್ನೊಂದು ಪ್ರಶ್ನೆ ಇತ್ತಂದ್ರೆ ಪಲ್ಲೆ ಈ ರೂಪ ಮುಗ ಮುಂಜಿನ ನಮ್ಮ ನಾವಾಯಿ ಬರ್ತದವು ಓ ಅಲ್ಲ ಮುಗ ಮುಗ ಒಂಜಿ ರೂಪ ಮುಗ ನಿಂಬತ್ತೆ ಅವು ನಮ್ಮ ಈ ಉಪ್ಪೆಟ್ಟು ಬಂದಿರ್ಲಿ ಬೊಕ್ಕ ಇಲ್ಲದ ಬಂದಿರ್ಲಿ ಆಯ್ದ ಬೊಕ್ಕ ಈ ಕುಟುಂಬದ ಬಂದಿರ್ಲಿ ಬಿಯರ ಬಲ್ಲಿಯಿಂದ ಬಂತೇವೆ ಅವ್ರು ಸರಿ ಅರ್ಥ ಅಂದ್ರೆ ಪ್ರಶ್ನೆ. ಓ ಮುಗ ಬಂಡ್ಪನೆ ನರಮಾನಿ ರೂಪದ ಮುಗ. ನರಮಾನಿ ರೂಪದ ಮಗ ನೆಕ್ಕ ಬುರದಿಯರ ಬಲ್ಲಿ ಬಂಡ್ಪೇರು ಅಂತ ಲೋಕಣ್ಣ ಲೋಕಣ್ಣನೇ ಮಾತಾ. ಆ ಈರ್ ಬಂಡ್ಪನೆ ನರಮಾನ್ಯನ ಸ್ವರೂಪದ ಮುಗ ಕುಪ್ಪೆಟ್ಟು ಬಂಜುರ್ಲಿ ಬೊಕ್ಕ ನೆಕ್ಕ ಬರೋದು ಏರ ಬಲ್ಲಿ ಬಂಡ್ಪೇರು. ಕುಪ್ಪೆಟ್ಟು ಬಂಜುರ್ಲಿ ಕುಟುಂಬ ಮಾತಾ ದಿಯರ ಬಲ್ಲಿ ಕುಟುಂಬದ ಬಂಜುರ್ಲಿ ಕುಟುಂಬದ ಬಂಜುರ್ಲಿಗ ಸರಿ ಕುಟುಂಬದ ಬಂಜುರ್ಲಿ ಬೊಕ್ಕ ಇಲ್ಲಂದೇಕ್ ಬೊಕ್ಕ ಕುಪ್ಪೆಟ್ಟು ದೇಕ್ ಅವು ಬಲ್ಲಿ ಬಂದ ದಾಯಿ ಬೊಕ್ಕ ಇನ್ನು ದುಂಬು ಇತ್ತನೇ ನಮ್ಮ ಪಿರೋದೇಶದ ಪಂಜಿದ ಮುಗ ಮನ್ಕೋಲಿ ಅನ್ನೋ ಪ್ರಶ್ನೆ. ಹಾ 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 ಇತ್ತೆ ವಿಷಯಂಜನ ಬಂಡ. ನಮಸ್ಕಾರ. ವಿಷಯಂಜನ ಪಂಜಿದ ಮುಗ ಇತ್ತೆ ಪಂಜುರ್ಲಿ ಪನ್ನಲ್ಪ ಇತ್ತೆ ಸುರುಕಂಜಿನ ಪಂಜುರ್ಲಿ ಪಂಡ ಅನ್ನ ಪಂಜುರ್ಲಿ ಅನ್ನಪ್ಪನೇ ಬರ್ಪಣೆ ಕುಪ್ಪೆಟ್ಟು ಪಂಜುರ್ಲಿ ಪಂಡ ಅನ್ನ ಪಂಜುರ್ಲಿ ಸಾಕ್ಷಾತ್ ಐಕ್ ಭದ್ರಾಕಾರದ ಮುಗ ಅವడింದೆ ಲೆಕ್ಕಾಚಾರ. ಈ ಕುಟುಂಬದ ಪಂಜುರ್ಲಿ ಅಂತ ಬೆಟ್ಟ ಈಗ ಪಂಜಿದ ಆಕಾರದ ಮುಗ ಅವಡು ಇಂದು ಜನ ಕುಲ ಕಲ್ಪನೆ ದೇಪಂಡ ದುಂಬು ಪಾಲೇಡ ಜನ ಮಲ್ತು ಇಂತಾಗಲು ನೆತ್ತ ರೂಪರೇ ಕೊರನಾಗಲಿ ಇರ್ರಿ ಎಂಗುರು ನೇಮದಾಗಲು ಆ ಪಂಜ ಆ ಮುಗೋ ಕೈಗೆ ಅಂಚ ಈ ಮುಗೋ ಕೈಗೆ ಇಂಚ ಅಂದ ಅಪ್ಪನ ಇಲ್ಲಿ ದಿಯರ ಬಲ್ಲಿ ವಿಷಯದಲ್ಲಜ್ಜಿ ದೈವ ಒಂಜೆ ವಾರೂಪಡು ಕೊರಲ್ಲ ದೆತ್ತುಂಡು ವಾರೂಪಡು ನಮ್ಮ ನೆಟ್ಟಿ ಪಂಜಿದಾಕಾರು ಕೊರಲ್ಲ ಅವು ಕುಪ್ಪೆಡ್ದಾಗ ದಿಯರ ಬಲ್ಲಿಂದಾನೆ ಅರ್ಥ ಪಂಡ ಕುಪ್ಪೆಡ್ದ ಸಾಕ್ಷಾತ್ ಅನ್ನ ಪಂಜುರ್ಲಿಂದ ನಮ್ಮ ಒಂಜಿ ನಂಬಿಕೆ ಉಂಟು. ಆ ಅನ್ನಪ್ಪ ಪಂಜುರ್ಲಿ ಅನ್ನಪ್ಪ ಸ್ವಾಮಿ ಅನ್ನ ಪಂಜುರ್ಲಿ ಲಂಚ ಉಂಟು ಅನ್ನಪ್ಪ ಸ್ವಾಮಿ ಅನ್ನಪ್ಪ ಪಂಜುರ್ಲಿ ಅನ್ನಪ್ಪ ನೊಟ್ಟು ಪಂಜುರ್ಲು ಉಂಟು ನಮ್ಮನೆ ಕೊಂಚ ಮೂಲ ಅರ್ಥ ಉಂಟು. ಎಂಕುಲ್ಲ ಅನ್ನಪ್ಪನ ಎಂಕುಲು ಎಂಕ್ಲೆ ಗುರುದೈವ ಎಂಕ್ಲೆ ಅನ್ನ ಪಂಜುರ್ಲಿ ನಲಿಗೆ ಜನಾಂಗದಾಗಲಿ ಎಂಗ್ಲಿಗೆ ಅನ್ನ ಪಂಜುರ್ಲಿ ಗುರುದೈವ ಅನ್ನ ಪಂಜುರ್ಲಿ ಗುರುದೈವ ಅಂದ್ರೆ ಅನ್ನ ಪಂಜುರ್ಲಿಗೆ ಮುಗದಿಯರ ಎಂಗ್ಲೆ ತಾಕತ್ತಿತ್ತನ ಭದ್ರಾಕಾರದ ಮುಗ ನಾಳೆ ಬಿದೆ ಬಣ್ಣ ಒಂದು ಅನ್ನ ಪಂಜುರ್ಲಿ ಕುಯ್ಯಾಟು ಕೊಂಚ ಪಂಜುರ್ಲಿ ಯಾರಂಡು ಅನ್ನಪ್ಪೆ ಬಿರಿದಿ ಕುಯ್ಯಾಟು ಪಂಜುರ್ಲಿ ಏಕೆ ಪಂಜಿದ ಮನೆ ಒಂಜೆ ಅರ್ಧಲೋಡು ಒಂಜೆ ಒಂಜೆ ನೇಮ ಅಪ್ಪಣ ಪಂಜಿದ ಆಕಾರದ ಮುಗಕ್ಕೂ ಅದಕ್ಕೆ ಸಂದು ನಾಯ್ಕ ಅಂದ ಕುಟುಂಬದ ಪಂಜುರ್ಲಿ ದಾಯಿ ಪೂಜೆ ಬಂಡ ಕುಟುಂಬದ ಪಂಜುರ್ಲಿನೇ ಎಂಗ್ಲೆ ತೆನ್ಕಾಯಿ ಬಾಗು ಮತ್ತು ಕುಟುಂಬದ ಅಂಜಲಿ ಕುಪ್ಪೆ ಪಂಜುರ್ಲಿ ಅನ್ಬಿಡ ಕುಟುಂಬದ ಪಂಜುರ್ಲಿ ಕುಪ್ಪೆರ್ಲೆ ಪಂಜುರ್ಲಿ ಕುಪ್ಪೆ ಪಂಜುರ್ಲಿ ಕೋಟಿ ಗುಪ್ಪೆ ಚೆನ್ನೈ ಗುಪ್ಪೆ ಮೈಂದ ಗುಪ್ಪೆ ಜತ್ತ ಗುಪ್ಪೆ ಕುಪ್ಪೆ ಸಂಧಿ ಮೂಲ ಕುಪ್ಪೆ ಪಂಜುರ್ಲ ವಿಷಯ ಉಂಟ ಕುಪ್ಪೆ ಪಂಜುರ್ಲ ಪಂಜುರ್ಲಿ ಕುಪ್ಪೆ ಪಂಜುರ್ಲಿನ ಸಂಧಿ ಮಂಡ್ರೆ ಕುಪ್ಪೆ ಪಂಜುರ್ಲ ಮೂಲ ವಿಷಯ ಮಂಡ ಕುಪ್ಪೆ ಪಂಜುರ್ಲಿ ಶಕ್ತಿ ಅದೇ ಪಂಜಿನ ವಾಹನ ಅದು ಗಟ್ಟಿಗತ್ತನೆ ಪಂಜುರ್ಲಿ ಕುಪ್ಪೆ ಪಂಜಿಯತ್ತೆ ಕುಪ್ಪೆ ಪಂಜುರ್ಲಿ ತಮ್ಮನೆ ಸಂಧಿ ಅಂಚೆ ಉಂಟು ಬಡಕರಾಜ ದೈವ ಬಡಕರಾಜ ದೈವ ಉಂಡ ಗಂಗೆಡ ಉತ್ಪತ್ತಿ ಆದ ಶಕ್ತಿ ಆ ಗಂಗೆಡ ಉತ್ಪತ್ತಿನ ಶಕ್ತಿ ಆಗಿ ದೈವ ರೂಪಡಿಲ್ಲಿ ನರಮಣ ರೂಪಡಿಲ್ಲಿ ಆಕಾರಡು ಪಂಜಿದ ಮಿತ್ ಮೇಲ್ಡು ಕುಳಿತು ಕಥೆ ಹೇಳ್ತೇನೆ ಮುಳು ಕುಪ್ಪೆರ್ಲೆಗೆ ಮಾತ್ರ ಪಂಜಿದ ಆಕಾರಡು ತೋಜಿ ಕುಪ್ಪೆರ್ಲೆ ತೋಜಿನಾಗ ತೀರ್ಥ ಪರಿಯ ಕುಪ್ಪೆರ್ಲು ಓಪೇರು ಮಿತ್ತ ಪರಿಯ ಪಂಜಿ ಓಪಣೊಂದು ಸಂದಿರು ಉಂಟಾಡು ಅಂಚ ಪಂಜಿದ ರೂಪದ ಇನಾಕಲ ಅಂಚ ತೀರು ಉಂಟು ಕುಪ್ಪೆ ಅಂಜು ನಿಂಚ ಅಂದ ಅವಿರ್ದು ಕಂಚನೆ ಕಟ್ಟಾಂಡು ಅವು ನೆಕ್ಕ ಆಪುಜಿಂದು ಆಪುಜಿಂದು ಆಲೋಚಿದೆ ಪಂಡ ಎತ್ತ ಕೊಟ್ಟು ಉಂಡು ಲೋಕೇಣ ನೆಕ್ಕೊಂಜಿ ಸಮರ್ಪಕ ಉತ್ತರ ಕೊರ್ಪುಂಡ ನಮ್ಮ ಅನುಭವ ಮೂಲತವಾದ ಒವೇ ದೈವಗು ಮುಗಮೂರ್ತಿ ನೆನಪಿದೆ ಮಾತೆರೆಗಳ ಅರ್ಥ ಈ ಮುಗಮೂರ್ತಿದ ಕಲ್ಪನೆ ಬತ್ತಿ ನಾವು ಬೊಕ್ಕ ದುಂಬುದ ನಮ್ಮ ಹಿರಿಯ ಕ್ಲೇಗು ಗುಳಿಗನ ಕಲ್ಲೋವು ಚೌಂಡಿ ಕಲ್ಲೋವು ಪಂಜುರ್ಲಿ ಕಲ್ಲೋವು ಪೂರ ಗೊತ್ತಾತಂಡು ಐಕ ಐಕ್ಯ ಬಲಸಂತೆ ಬೊಕ್ಕದ ಕ್ಲೇಗ ಅನುಭವಗೂ ಗಲಸನೆ ಬರಂದಿನ ಸಂದರ್ಭ ಕವಿಕಲ್ಪನೆ ಜಾಸ್ತಿ ಆಗಿಬಿಟ್ಟಿಗೆ ಅವೇನು ಬತ್ತ ನಾವು ಆ ಕಾರಣಗುಲ ಇತ್ಯದ ಮುಗಮೂರ್ತಿ ಇಳ್ತಲೆ ಏನೊಂದೇನು ಸ್ಪಷ್ಟ ಬಂದ್ಬಿಂದಾದ ನಮ್ಮ ಅನುಭವ ಎನ್ನ ಅವೇನೇ ಸತ್ಯ ಅಂದತ್ತ ಇತ್ತೆ ಮಾಂಸಾಹಾರಿ ಜೀವಿಲಿ ಎಂತುಲೆ ಉದ್ದ ಕೂಲಿ ಉದ್ದ ನಾಲೈ ಮಾಂಸಾಹಾರಿ ಜೀವಿಲಿ ಪುರ ಉದ್ದ ಕೂಲಿ ಉದ್ದ ನಾಲೈ ತುಟಿ ಮೀರಿನ ಕೂಲಿ ತುಟಿ ಮೀರಿದ ಹಲ್ಲು ಅದೇ ನಾಲೈ ಬಿದೈ ಉದ್ದ ನಾಲೈ ಅವು ಪುಚ್ಚಾದಿಪ್ಪು ಪಿಲಿಯಾದಿಪ್ಪು ಸಿಂಹಾದಿಪ್ಪು ನಾಯಾದಿಪ್ಪು ಚಿರತೆ ಆದಿಪ್ಪು ಸಸ್ಯಾಹಾರಿ ಜೀವಿಲಿ ಎಂತುಲೆ ಏಡು ಮುಗೇರು ಪೆತ್ತ ಅದೇ ಒಂದು ಎಲ್ಲಿಯ ಕೂಲಿ ಎಲ್ಲಿಯ ನಾಲೈ ಎಲ್ಲಿಯ ಕೂಲಿ ಎಲ್ಲಿಯ ನಾಲೈ ಅಪಗ ದುಂಬುದ ಕುಲು ನಮ್ಮ ದೈವೋಗಿ ಇಡೆ ಬಲಸೊಂದು ಕೋರಿ ಕುತ್ತ ಅಗೆಲ ಬಲಸೊನ್ನ ಸಂದರ್ಭಡು ಉಂದೇನ ಮಲ್ಪನ ಭಿನ್ನಾನ ಕಾರ್ಯದ ಸಾತ್ವಿಕ ಆಯ್ತಾ ಗೊತ್ತಿತ್ತಿನ ಅಕುಲು ದಯಬಂಡ ಒಂತ ವಿದ್ಯೆ ಇತ್ತಿನ ಅಕುಲ ಅಕುಲು ಅದನ್ನ ತಿನ್ಪು ನೆಕ್ ತುಲೆ ದುಂಬುದ ರಕ್ಕ ಸೇರಿನ ಕಲ್ಪನೆಲ್ಲ ಕೋರೆ ಕೂಲಿ ಕೋರೆ ನಾಲೈ ಬಿದೈ ಈ ಸ್ವರೂಪಡು ಈ ರೀತಿ ಕೊರಿಯರು ಕವಿ ಕಲ್ಪನೆ ಕೊರ್ನೆಟ್ಟ ಹತ್ರ ಈ ರೀತಿ ನಾಲೈ ಬಿದಾಯವನ್ನ ಬರ್ತೇನೆ ಬೊಕ್ಕ ಪಂಜಿದ ಮುಗೋ ನರಮಾನಿನ ಮುಗ ಪನ್ಪನೆಗೂ ಜಿಜ್ಞಾಸೆ ಮಲ್ಪೇರ್ನೆ ಬಲ್ಲಿ ದುಂಬುದ ಕುಲಿ ಎಂಚ ಮಲ್ತೊಂದಿತ್ತಾರೆ ಅವಿನೇ ಗಲಸ ಧರ್ಮಸ್ಥಳಡು ಇದ ಮೂಡಾಯಿ ಕುಟುಂಬದನೆ ತುಕ್ಕ ಅವಳು ಪಂಜುರ್ಲಿ ಕಟ್ನಗೆ ಅಂತ ತೋತೆ ವರ ನರಮಾನಿನ ಮುಗತ ಮುಗ ಕಟ್ಟ ಅನ್ನಪ್ಪ ಸ್ವಾಮಿ ಅನ್ನಪ್ಪ ಸ್ವಾಮಿ ಅವೇ ಅವೇ ನೆಟ್ಟೆ ಅವರ ನೇಮ ಪಿರಿದ ಐಡೋಕ ಮುಳ್ಳಿದ ಪಂಜಿದ ಮುಗ ಕಟ್ಟ ಐಡೋಕ ಪಾಲದ ಮುಗ ಬತ್ತು ಜೆತ್ತೊಂದು ಮೂಜಿ ಸರ್ತಿ ಮುರೆಲ್ ಅದೇ ಅಪ್ಪಗ ಮೂಜಿ ವಿಬ್ದ ಅಲ್ಲ ಪಾಲದ ಮುಗೊಲ್ಲ ಗಲಸಂಡು ಪಂಜಿ ಸ್ವರೂಪದ ಮುಗೆಲ್ಲ ಕೆಲಸಂಡು ನರಮಾನ್ಯ ಸ್ವರೂಪದ ಮುಗೆಲ್ಲ ಕೆಲಸಂಡು ಒಂಜೇ ನೇಮಡು ಪಿರಿದು ಕಟ್ಟಂಡ ಬೇತೆ ನೇಮ ಅಂದ್ ಬನ್ನಲ್ಲ ಅಂಚ ಏನಿಡ್ದ ಅವರ ಸಂಧಿದ ಮೂಲಗು ಪೋಣಂದಲ್ಲ ಕಪ್ಪು ಪಂಜಿದ ಕರಣದ ವಾಯಿ ಬಲ್ದು ಪಂಜಿದ ತುಂಬಿದ ಬೃಪ ಉತ್ಪತ್ತಿ ಆಯ್ನ ಬರ್ತದೆ ಪಂಜಿನ ಗಾಳಿ ಪಂಜಿನ ಗುಜ್ಜರಣದ ತೊಂದು ಧರ್ಮಶೋಧನೆಗೆ ಭೂತಳಗು ಜತ್ತು ಬನ್ನಗ ನರಮಾನ್ಯ ಹೊರಟು ಬತ್ತೆ ಈ ರೂಪಡ್ಲ ವ್ಯಕ್ತಿ ಆ ಶಕ್ತಿಯೇ ಈ ಸ್ವರೂಪಡು ಬತ್ತಿ ನಡೆದ ಅವರ ರಡ್ಡು ಸ್ವರೂಪನ್ಲ ದೀನವೇನು ದುಂಬುದ ಕುಲಿ ಎಂಚ ಗಲಸದಿತ್ತೇರು ಪಗಪಡೆ ಅಂಚೆನೆ ಆರಾಧನೆ ಮಲ್ಪುಲೆ ಐಟುವ ದೋಷಲೆ ಒಂಜಿ ವೇಳೆ ಪಗತು ದಿತ್ತೇರ್ಡ ಈರ್ ಮಂಡೆ ಚಾಲ್ ಕೆಲವು ಐಕೊಂಜಿ ಮಂಡೆ ಚಾ ಒಂದು ಇತ್ತಿನ ಪಗತಿರತ್ತ ಮಂಡೆ ವೆಚ್ಚಾಲ ಒತ್ತುದು ಪಗತಿನತ್ತ ಪತ್ತು ಸೇರ್ದು ಒತ್ತುದು ಪಗತಿನತ್ತ ಅಂಚಾದ ಅಗತ್ಯಜ್ಜಿ ನೆಟ್ ಮಾತ ರೀತಿಯ ರಡ್ಡು ಸ್ವರೂಪ ಆರಾಧನೆ ಮಲ್ಪನ ಕ್ರಮ ಉಂಟು ದೈವದ ಸಾನ್ನಿಧ್ಯ ಮನೆ ಮಂಚವುಡು ಒಂದೇ ನೆನಪುದಿಲ್ಲ ಪೀಠ ಪ್ರತಿಷ್ಠೆ ಅವೇನು ಸರಿ ನೆನಪುದಿಂದ ವಾ ಕಾರಣ ಬಾಕಿ ಎತ್ತು ಎಂಗ್ಲ ತಿಬಾರ ಕೂಡ ಮಂದಾಯನ ಬಂದ್ಪುನ ಎಂಗ್ಲಿ ದೇವೇರು ಅರೇನು ಅರೇನು ಮುಗಮೂರ್ತಿನ ನಮ್ಮ ಲೋಕಾರ್ಡ ದೀಪು ಜನ ಮನೆ ಮಂಚವಡು ದೀಪುಂಡ ದೀಪುಂಡ ಅವು ಆಭರಣ ಅಂದು ದೀಪು ಜನ ಈ ಪರಿಸ್ಥಿತಿ ಇತ್ತುನಾಗ ಸಾನ್ನಿಧ್ಯ ಉಪ್ಪು ನಮ್ಮ ಒಯ್ಕಟ್ಟುನು ಪೀಠ ಪ್ರತಿಷ್ಠೆ ನೆಕ್ಕೆ ಮನೆ ಮಂಚವು ಅದೇ ಮನೆ ಮಂಚವು ಖಂಡಿತ. ನಮಸ್ಕಾರ ಅಣ್ಣ, ಒಂಚೂರು ಟಿವಿದ ವಾಲ್ಯೂಮ್ ಎಲ್ಲಿ ಅನ್ಕುಲೆ? ಟಿವಿದ ವಾಲಿ ಮೇಲೆ ಮಲ್ಪಲೆ ಏರ್ ಬಾತಿರಂದುಲ್ಲ ಲೋಕಯ್ಯಣ್ಣ ಕಲ್ಲುರುಟ್ಟಿ ದೈವ ಮಾತ ಎಂಕುಲು ಜಗತ್ತು ದಪ್ಪೆಂದೇ ಬೆಣ್ಪನೆ ತೆಂಕುಲು ಇಡೀ ಪಂಬದ ಸಮುದಾಯ ಎಂಕಲ್ನ ಸಮುದಾಯ ಪಂಜುರಿನ ಸಾನ ಬೇತೇನೆ ಚಾವಡಿ ಬೇತೇನೆ ಕಲ್ಲುಟ್ಟಿ ನೀರು ಮಾತ ಎಂಕಲ್ನಲ್ಲಿ ಕಟ್ಟಿದಿನಾರ ಪನ್ರೆ ಪಂಜುರಿನ ಚಾವಡಿ ಬೇತೇನೆ ಕಲ್ಲುಟ್ಟಿನ ಚಾವಡಿ ಬೇತೇನೆ ಪುಳಿಗೆ ಬಿದಾಯಿ ಆತು ಪಂಜುರ್ಲಿಗೆ ಆರಾಧನೆ ಕಲ್ಲುಟ್ಟಿಗೆ ಆರಾಧನೆ ಕಲ್ಲುಟ್ಟಿನ ನೆಕ್ಕ ಮನ್ಪರೆ ಅಪ್ಪಗ ಕಲ್ಲುಟ್ಟಿನ ಮಹಿಮೆ ಚರಿತ್ರೆ ಒಂಜಿ ಚುಟುಕುಡು ಪೊರ್ಲುಡು ನಮ್ಮ ವೀಕ್ಷಕ ಬಂದಲ್ಲ ಗೆತ್ತಳು ಒಂಜಿ ಕರೆಗಾತ. ನಮಸ್ಕಾರ. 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 ಮೂರು ಜನಗಳ ನಮಸ್ಕಾರ. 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 ನಾನು ಹರೀಶ್ ಮಾತಾಡ್ತೇನೆ. ಹರೀಶ್. ಹರೀಶ್ ಹರೀಶ್. ಪನ್ಲೆ ಓಲ್ತುರ್ದು? ನಾನು ಮೂಳು. ಪನ್ಲೆ. ಮೂಳು. ಹಾ ಪನ್ಲೆ. ಇಲ್ಲ ಎಂತ ಇಲ್ಲ ಅಲ್ಪ ಜಾಸ್ತಿ ಒಂದು ಮೂಡಾಯ್ತು ಒಂದು ಕುಂಟಲ್ದ ಮರ ಉಂಟು. ಕುಂಟಲ್ದ ಮರ ಐದು ಗಿಫ್ಟ್ ಒಂದು ಕಲ್ಲು ಎಂಟರ ಜಾಗದಲ್ಲಿ ನಮ್ಮ ಪರಿಚಯ ನಮ್ಮ ಕುಡಿಯಟ ಜಾಗದ ಕುಡಿಯಟ ನಮ್ಮ ನನ್ ಗೇಟ್ ಉಂಟು ಇಲ್ಲದ ಗೇಟ್ ಉಂಟು ಐತಲ್ಲಿ ಇರ್ತಾರೆ ಒಂದು ಕುಂಟಲ್ದ ಮರ ಒಂದು ಕಲ್ಲು ಉಂಟು. ಅವು ಏತೇ ವರ್ಷ ಎಂಕ್ ಬುದ್ಧಿದ್ದೇನೆ ಒಂದು ಎಂಕಿ 45 ವರ್ಷ ಉಂಟು. ಐಟು ತುಂಬಿತ್ತಿನ ಕಲ್ಲು ಐದು ಏರ್ಲ ದಾಲ ದೀಪಲೆಚ್ಚಿ ನೀರ್ಲೆಚ್ಚಿ ದಾಲ ಎಂತ ಅಮ್ಮಪ್ಪನ ಅಲ್ಪ ಪೂರ ಕ್ಲೀನ್ ಮಾಡ್ಕೊಂಡು ಇರ್ತೇವೆ. ಇತ್ತ ಅಮ್ಮ ತೀರ್ಬೋದ ಅಲ್ಪ ಪೂರ ಕ್ಲೀನ್ ಮಾಡ್ಕೊಂಡು ಇರ್ತಾರೆ. ಐಕಿತ್ತ ದಾನ ನಂತ ದಾನ ತೊಂದರೆ ಉಂಟೆ ಎಂತ ಎಡ್ಡೆ ಪ್ರಶ್ನೆ ಅತಿ ಅಮ್ಮ ನಿರ್ಮಲ ಮಲ್ತದ ದೀಪ ದೀವೊಂದಿತ್ತೇರೆ ಅವು ದಾದಂದು ಪಣೊಂದಿತ್ತೇರೆ ನಿಕಲ್ಡ ನಮ್ಮ ಹತ್ತದ ಪಾಪಾಪುರಕ್ಕೆ ನಿರ್ಮಲ ಮಾಡ್ಕೊಂಡು ತಿಪ್ಪದ ಜಾಗ ಅವು ಖಾಲಿ ಜಾಗ ಅವು ಬಯತು ಗುರಿ ಉಂಟು ಅಂತ ಒಂದು ಮಿತ್ತದ ಒಂಜಿ ಕುಂಟಲ್ದ ಮರ ಒಂದು ಕಲ್ಲು ಉಂಟು. ಒಂದು ಭಾರಿ ಜಿಜ್ಞಾಸದ ವಿಷಯ. ಆ ಕಲ್ಲು ದುಂಬುದ ಜಾಗೆದಕುಲು ಆರಾಧನೆ ಮಲ್ತದೆ ಒತ್ತು ಜಾಗೆದಕುಲನ ಅಪ್ಪೆ ಇಂಚ ಗಣೇಶ ಎಂಕಲ್ ನಂಗೆ ಬರಿಟೊಂಜಿ ದೈವ ಉಂಡು ಅವು ನಿರ್ಮಲ ಡಿಪ್ಪಡು ಭಯಭಕ್ತಿ ನಿರ್ಮಲ ಮಲ್ತದೆ ಎಂಚಿನಂದ ಅರೆಗ್ಲ ಗೊತ್ತುಚ್ಚು ದೈವತ್ತ ಅವಿನ ಆಳಾಪನ ಬೊಡ್ಚಿ ಬಣ್ಣದ ಮಲ್ತದೆ ಇತ್ತೆ ನೆಕ್ಕು ಸಾದಿದಾದ ಅಣ್ಣರೆ ಸಾದಿ ದಾದನ್ ಮನ್ಪನು ಓಕೆ ನೆಂಕಿ ವಾರೀತಿ ಮಲ್ಪ ದಯಪಂಡ ನಮ್ಮ ಇಂಚೈನ ಮಲ್ಪರ ಆಪಿಚಿ ದಯಪಂಡ ಒವೆ ಅನ್ನ ಇತ್ತದ ಕಾಲೋಡ ನಂಗೆ ಒವೆ ಅನ್ನೆಲ್ಲೊಂಜಿ ಚಿಂತನೆ ಉಂಟು. ದಯಪಂಡ ಎಂಚಿನ ನಂಗೆ ಗೊತ್ತುಂಡ ಅತನ ಐತ ಅತ್ತಲ್ಲಂಜಿ ಮೂಲ ಸ್ವರೂಪನ ಬೋರ್ಡ್ ಐತ ಆ ಸ್ವರೂಪ ಲಜ್ಜಂಡೆ ಅಂಚ ಅಂದೆ ಪೋದು ಕೈಬಾರ ದೆಕ್ಕಲು ದೆತ್ತಾಕ ಬಿಲಕಲಜ್ಜಿ ತೆಮುಕು ದೆತ್ತಾಕ ಬಿಲಕ ಜೈನ ಮಾತ ನಿರ್ಮಾಣ ಮಲ್ತೊಂದು ಓ ಒಂಜಿ ಶಕ್ತಿನ ಉಂಟು. ಆ ಶಕ್ತಿದ ಬಗ್ಗೆಟ್ ಒಂಜಿ ವಿಮರ್ಶನೆ ಮಲ್ಪಡತ್ರೆ ಅಕ್ಲು ಐಕ ಸುಲಭ ಸಾಧಿದಾದ ಗಂಡ ಎನ್ನ ಅಂದಾಜಿ ಆ ಜಾಗೆ ಅಂದುಂಡತೆ ಆ ಜಾಗೆಡೊಂಜಿ ಸಂಬಂಧಪಟ್ಟ ಪ್ರಧಾನ ಆರಾಧನೆ ಅಲ್ಪಣ ದೈವ ಒಂಜ ಆ ಜಾಗೆ ಇಂಚಿನ ಕುಟುಂಬದಲ್ಲಿ ತನ್ನ ಕುಟುಂಬದ ದೈವ ಈ ಗ್ರಾಮದಂಡ ಗ್ರಾಮದ ದೈವ ರಾಜ್ಯ ರಾಜ್ಯದ ದೈವ ಅಕುಲ್ಡ ಆ ಉತ್ಸವ ಅಭಿನ ಬರ್ತುಡುಕೇನು ಆ ದೈವಡಕೇನು ಇಂಚೆಂಚ ಮರ ಉಂಡು ಇಂಚಿಂಚು ಕಲ್ಲುಂಡು ಈ ಕಲ್ಲು ದಾದಂದೆಂಕ್ಲೆ ಗೊತ್ತುಜ್ಜಿ ನಿರ್ಮಲ ಮಲ್ತೊಂದಿತ್ತ ಅಪಗ ನೆಕ್ಕು ನನ್ನ ಎಂಚಿನ ಸಂಗತಿಂದ ಐಕ್ ದಾದ ಕರ್ಮ ಹಂಗಂದ ಅಕಲ್ಡಕೇನು ಅಕಲ್ಡಕೇಂಡ ಆ ದೈವಳು ಸರಿಯಾಯಿನ ಸೂಚನೆ ಕೊರ್ತ ಒಂಜ ನಿಖರವಾದ ಕೆಲವು ದಾಖಲೆ ಪುಂಡು ಕೆಲವು ಕ್ಷೇತ್ರ ಕೆಲವು ಈರೆ ಯಾನ್ ತೂತೆ ಏತೋ ಲೋಕ ಎಣ್ಣೆ ಗಟ್ಟಿನ ನೇಮಲೆಡ್ ಉಂಡು ಅವಿನ ಸ್ಪಷ್ಟವಾದ ಬಂತಿನ ನಿದರ್ಶನ ಮಸ್ತ್ ಉಂಡು ಇಂಚಿತ್ತಿನವೇ ಅವು ಅಂದೆ ಎಂತ ಬಾಕಿದ ಕುಲ ಅಂದವ ಎಂಕುಲು ಮಲ್ದಿನ ಗೊತ್ತುಂಡು ಬಡದ ಬಂತಿನ ನೆನ್ಪತ್ತೆ ಮಲ್ಪನುಂಡು ಅತ್ತಡ ವೈಟ್ಲ ಅವಳು ತಿಗಿಜಿ ಅಂದ್ರೆ ಕಟ್ಟ ಕಡೆಗೆ ಭದ್ರಾ ರಾಶಿ ಓಪನ ಓವುಲ ಆ ಒಂದಿನ ಸಂದರ್ಭ ಮಾತ್ರ ಈ ಸಂದರ್ಭ ಒಪ್ಪನ ಅನಿವಾರ್ಯತೆ ಈ ಸ್ಥಿತಿಯಾನಾಗ ಅಪ್ಪೋಪನ ಕ್ರಮ ಉಂಡು ಆ ರೀತಿ ಮಲ್ತೆರಡೆಡ್ಡೆ ಆರ್ನ ಕೈತಲ್ದ ಆ ಜಾಗೆದ ಅಧಿಕಾರದ ದೈವತನ ಆ ದೈವ ಉಂಡಾನಾಗ ಇತ್ತಂಡ ಗ್ರಾಮದ ತತ್ತಂಡ ಮಿಕ್ಕಂಡ ರಾಜ್ಯದ ನೇಮಾಪನ ಸಂದರ್ಭ ಕೇಂದ್ರದಾಯಕ ವಿಲೇವಾರಿ ಮಲ್ತೋನಡೆ. ನಮಸ್ಕಾರ. ನಮಸ್ತೆ. ಹಾ ಪನ್ಲೆ. ನಮಸ್ತೆ ನಮಸ್ಕಾರ ಪನ್ಲೆ. ನಮಸ್ತೆ. ನಮಸ್ಕಾರ. ಏರೆ ವೆಂಕಟೇಶ್ವರ ಪನ್ಲೆ. ಇತ್ತೆ ತೆಂಕ ರಾಜ್ಯಡು ಕಲ್ಲುಟ್ಟಿ ಒಂಜಿರ್ಲಿ ಬಡಕ ರಾಜ್ಯಡು ಒಟ್ಟ ಬಂದಿರ್ಲಿ ಬಂದೊಂದು ಒಟ್ಟೆ ಇಲ್ಲ ಕಲ್ಲುಟ್ಟಿಗ್ಲ ದಾದ ಒಂಜಿ ಪರಕ್. ಹಲೋ ಹಾ ಒಂಜನೇ ಪ್ರಶ್ನೆ ಕುಡೊಂಜಿ ಇತ್ತೆ ಕೆಲವು ಮತ್ತೆ ಒಂದೊಂದು ತೆದುನಾಗ ನಮ್ಮ ಸಂಸಾರದ ತೆದುನಾಗ ನಮ್ಮೊಂಜಿ ದೈವಗೊಂಜಿ ಒಂದು ಬಂತ ಜಿಂಜಿದ ಕಪ್ಪಲು ಕೊರ್ಲುಡೆ ಜಾಪ ಅಂತ ಒಂಜಿ ಬಾಲೆನ್ ನಿನ್ನ ಕೈಟ್ ಕೊರ್ಪೆ ಬಂದು ಒಂಜಿ ಒಲ್ಲತ್ತೆ ಒಂಜಿ ಎಂಗಲೊಂದು ಬಂಪುನ ಬಂಪುನ ಕಮ್ಮಿ ಪೂರ ಪೋಪು ಒಂಜಿ ಕೈ ಮುಗಿ ಉಂಟು ಅಂಚೆ ಒಂಜಿ ಕೈ ಮುಗ್ಗಿನ ಬಬ್ಬುನ ಕೈಟ್ ಕೊರ್ಪುಜ ಬಾಲೆನ್ ಬಬ್ಬುನ ಕೈಟ್ ಕೊರ್ಪಿನ ಕ್ರಮ ಇತ್ತು. ಅವು ತನಿಮಾನಿಗನ ಕೈಟ್ ಕೊಡ್ತೀನಿ ಸಂಘಟನೆ ಕೈಟ್ ಬೊಮ್ಮ ದೈವದ ಕೈಟ್ ಇತ್ತೆ ಕೆಲವು ಕಡೆ ಈ ಹೊರಗಜ್ಜನ ಕೈಟ್ ಬಾಲೆನು ಕೊಟ್ಟಿನ ಪೂರ ಒಂದು ಮಾಲ್ತೊಂದುಂದೆ ಆಚಾರ ವಿಚಾರ ಪೂರ ಒಂದು ಪೂರ ಏತು ಸರಿ ಈ ಒಂದು ಹೆಚ್ಚು ಬಂದ ಕೊರಗಜ್ಜ ಕೊರಗ ತನ್ನಿ ಆಗಿ ಮೇನ್ ಬಂದ ತಡ್ಕದಾಗೆಲ್ಲ ಒಂಜಿ ಕೋಲ್ಗಾರ ಈ ಬರಕ್ಕೆ ಇತ್ತೆ ಈ ಕೊರಗಜ್ಜನ ಕೈಟ್ ಕೊರಗ ತನಿಯನ ಕೈಟ್ ಬಾಲೆನ್ ಕೊರ್ಪಿನ ಕ್ರಮ ಏತು ಉಂಡು ಅವ ಆಚಾರ ವಿಚಾರ ತಪ್ಪು ಉಂಟು ಅದು ಸರಿಯ ನರಪುನ ಅದೊಂದು ಪ್ರಶ್ನೆಗೆ ಉತ್ತರ ಓಡಿಸ್ಕೊಂಡು. ಸರಿ ಮೂಲು ಕಲ್ಲುಟಿಲ ವರ್ತಲ ಬೇತೆ ಬೇತನ ಕೇಳಿರಂಡ ಕಲ್ಲುಟಿಲ ವರ್ತಿ ಒಂಜೆ ಒಂಜೆ ಅವನ ಬಡಕ ರಾಜರು ವರ್ತೆ ತೆನಕ ರಾಜ ಕಲ್ಲುಟಿ ಐಕ್ ಮತ್ತ ಬೇತೆ ದಾಯಾತಿನ ವಿಚಾರ ಹಿಡಿತೆ ಕೆಲ ಮತ್ತ ಮುಕುಲಗನ ಜವಣಿರದ ಮಧ್ಯಸ್ಥರದ ಬೇತೆ ಅನ್ಪೇರು ಅವು ಒರಿತಾಲ ಒಂದು ಒರಿತಾಲ ಒಂಜಿ ಒರಿತೇನೆ ಒರಿತೆ ಅಂತ ಅನ್ಪೇರು ಅಂಚ ಅವಂಡವು ನಿಜ ಒಂಜೆ ಶಕ್ತಿ ಅವು ಆ ಒಂಜೆ ಶಕ್ತಿಯ ಕಾರಣ ನೋಡುದು ಅಂಚಿಡ್ದು ಕಲ್ಲುಟಿ ಪಂಜುರ್ಲಿ ಅಂಚಿಡ್ದು ವರ್ತೆ ಪಂಜುರ್ಲಿ ಶಕ್ತಿ ಒಂಜೆ ಪ್ರಾದೇಶಿಕವಾದ ಪುದಾರ್ ಬೇತೆ ಬೇತೆ ಅಂಚದ ಬಡಕಾಯಿ ಭಾಗದ ಪುದಾರ್ ಬೇತೆ ತೆನಕಾಯಿ ಭಾಗದ ಪುದಾರ್ ಬೇತೆ ಒಂಜಿ ರಡನೆ ಅಂಡ ಬಾಳೆನೆ ಅಪ್ ನೆಕ್ ದೈವಡ ಒಪ್ಪಿಸವನ ಕ್ರಮ ಎಂಕಲ ಊರುಡು ಎಂಕಲ ಸದ್ಯ ಮುಟ್ಟಾಡಿ ಅಂತ ಒಂದುಲ್ಲೆ ಮಲ್ಲ ಮಲ್ಲ ರಾಜೇಂದ್ರ ಕೈಟ್ಲ ಅಂಜನ ಕ್ರಮ ಉಂಡು ಬಾಲ್ಯದ ಕೈಟ್ ಒಪ್ಪಿಸ ಜನ ಕ್ರಮ ಉಂಡು ಜೋಕುಲು ಕಡಿಪಂದಿನೇಕ್ ಜೋಕುಲು ಒರಿಯಂದಿನೇಕ್ ಎಂಕಲ ಇಟ್ಟಲ್ ಸೀಮೆಡಿ ಕೇಪು ಉಲ್ಲಾಲ್ ದಿನ ಜಾಗ ಬಾಲೆ ಬದುಕಂಡ ಕಜಮ್ ಮಲ್ಪ ಅಂತ ಪನ್ಪೇರು ಆ ದೇವಿಗೆ ಅಲ್ಪ ಅರ್ಪಣೆ ಮಲ್ಪ ಬಾಲೆ ಮುಂಡೋಗು ಮುಟ್ಟವನೆ ದೆಪ್ಪುನಾಡು ಒಂಜಿ ಎಂಕಲ ಇರಂದೊಟ್ಟು ಒಂದು ಜಾಗೆ ಉಂಡು ಮುಗರ್ನಾಡು ಸೀಮೆಡು ಅಲ್ಪ ವೈದ್ಯನತೆ ಅಡೆ ಕಂಚಿಲ್ಲ ಬಾಲೆ ಬಾಲೆ ಕಂಚಿಲು ಮಲ್ಪ ತೆಂಚಿಲ್ಲ ತೂಂದುಲ್ಲೇನು ಕೆಲ ಕೊಟ್ಟು ಅಡ ಒಂಜಿ ಅಂಡ ಬಾಲೆದ ಬದುಕು ಬಾಲೆ ಒರಿಪುಣೆ ಪಡೆದು ಮಲ್ತ ಅಂತೀರಿ. ಇತ್ತೆ ಆರ್ನ ಪ್ರಶ್ನೆ ಅದಕ್ಕೆ ಆರ್ನ ಪ್ರಶ್ನೆ ದೈವದ ಓರ್ದಬ್ಬುನ ಕಲಟು ಪರಕೆ ಬಂಡಂದಂಡ ತನ್ನಿ ಮಾನಿಗಡ ಕ್ರಮ ಅವೇನು ದೆತ್ತಿತ್ತೆ ಕೊರಗ ತನಿಯನ ಕೈಟು ಕೊರ್ಪೇರು ಸರಿ ಕೊರಗ ತನಿಯಗಳ ಕೊರಗಜ್ಜಗಳ ಕೊರಗಜ್ಜಗೆ ಕೊರಗಜ್ಜಗೆ ನೇನವರಿಕೆ ಮಲ್ತನೆಗಳು ಉಂಟು ಈ ಬಾಲೆ ಒಂಜಿ ದಾಲ ತೊಂದರೆ ರಚನೆ ಅಪ್ಪಣ ಪೂರ ಕಾಲೋಡು ಭಾರಿ ದುಂಬುದ ಕತೆ ಇಟ್ಟು ಇತ್ತದ ಇತ್ತದ ಯಥಾ ದುಂಬುದ ಕತೆ ಇಟ್ಟು ಈ ತುಳುನಾಡು ಭಾರಿ ಮಲ್ಲ ಒಂಜಿ ಮಾಂತ್ರಿಕ ಶಕ್ತಿಲ ಈ ದುಷ್ಟನ ಮಾತ್ರ ಪರಿಹಾರ ಶಕ್ತಿ ಇತ್ತು ನಾವು ಒಂದು ಜನಕ್ಕೆ ಹೋಗು ಬೇರೆ ಕೊರಗ ಜನಾಂಗದಾಗಲಿ ನಮ್ಮ ಮತ್ತೆ ಪಂಡ್ರೆ ಬಲ್ಯ ನಾಡಲ್ಲ ಒಂಜಿ ಕೊರಗ ಜನ ವಿಷಯ ಬಂದಾಗ ಆ ಕಾಲೋಡು ಈ ಜೋಕುಲಿಗೆ ಜನ ಸಮಸ್ಯೆ ಬತ್ತಂಡ ಜೋಕುಲು ಗಡಿಪುಂಜಿ ಇತ್ತನ ಅತನ ಜೋಕುಲು ಆಯ್ಜಿಂದ ಇತ್ತನ ಆ ಕಾಲೋಡು ಪರಕೆ ಇಲ್ಲದಕ್ಕೆ ನೆನೆ ತೊಂತೀರು ಈ ಬಾಳೆ ಒಂಜಿ ಬದುಕಿಡಂಡ ನೇನು ಕೊರಗೇರ್ನ ಕೈಟು ಕೊರಪಾವೆ ಅಂದು ಪಣ್ಣು ಅಂತ ಇತ್ತೇನೆ ಅವು ಅದು ನೇಮಡತ್ತಿ ಆ ಜನಾಂಗದ ಜನಾಂಗದ ಆ ಜನಾಂಗದಾಗಲ್ಲ ಕೊರಪಾವೆ ನಮ್ಮ ನೋಡು ಅಯ್ಯ ಮಣ್ಣದ ಒಂಜಿ ತೊಟ್ಲಿ ಮಲ್ತೊಂತೀರಿ ಮಣ್ಣಡು ಮಣ್ಣಡು ಒಕ್ಕುದು ನಮ್ಮ ಆ ಬಾಳೆನ ಇಟ್ಟು ಜೆಪುಡು ಆ ಬಾಳೆನ ಹಾಕಲು ದೆತ್ತೊನ್ನಿ ಬಾಳೆ ಅಕಲ್ ಪುದ ನಮ್ಮ ವಾ ಪುದಾರ್ ದಿಪ್ಪುಗ ಆ ಪುದಾರ್ ದಿಪ್ಪನ ಅಕಲ್ ಕೊರಗೆ ಅಂತ ಪುದಾರ್ ದಿಪ್ಪನೆ ಆ ಬಾಳೆ ಇತ್ತೆ ಈ ಕೊರಗಪ್ಪ ಅಂದ್ರೆ ಪುದಾರ್ ಬರ್ಪುಂಡತ ಅವು ಕೋಮ ಪುದಾರ್ ಜಾಸ್ತಿ ಜಾತಗಳು ಉಂಡ ಜನ ಗೊತ್ತು ಅಂಡ್ ಹೆಚ್ಚಿನ ನಮ್ದು ಕೊರಗಪ್ಪ ಅಂದ್ ಬರ್ಪಣೆ ಕೊರಗೆ ಅಂತ ಬರ್ಪಣೆ ಐಕೆ ಮಲ್ಲ ಮಲ್ಲ ಹಾಕಲಿಕ್ಕೆ ತುಂಬ ಪುದಾರ್ ದೀತಾರೆ ಅಂತ ಆ ಬಾಳೆನ ಹಾಕಲು ದೆತ್ತೊಂದು ಆ ಬಾಳೆ ಹಾಕಲ್ ನಾಡು ಕೂಡ ನಿಕ್ಲೆ ಬಾಳೆ ಬೋಡತ್ತ ಬಾಳೆ ಎಂಕ್ಲೆ ಬೋಡು ಬಾಳೆ ಬೋಡ್ದ್ರೆ ಐಕೆ ಆತಕ್ಲೆ ಸಾಹಿತ್ಯ ಕೊರುಡಾಗ್ತದೆ ಬಾಳೆಗೆ ಬೋಡ ಅಂತ ಸಂಬಂಧ ಕೊರುಡಾಗ್ಲಿ ಒಂದು ತಡಪೇಡಿ ಕೆಲ ಮಾತ ಈಗ ಪದ್ನಾಜಿ ಬಗ್ಗೆ ವಲಸೆ ಇರ್ತಾನೆ ಆ ಪದ್ನಾಜಿ ಬಗ್ಗೆ ಬಳಸಿದ ಬಾಳೆಹಣ್ಣು ಕೊಡ್ತು ಹೊರ ಬಾಳೆಹಣ್ಣು ನಮ್ಮ ಗುರಿಟಿ ಸೇರುಂಡಲ್ಪ ಒಂಜಿ ಬಾಳೆಹಣ್ಣು ಪೋಂಡೈಟ್ ಒಂಜಿ ಕೆಲವು ಕ್ರಿಯೆಲುಳ್ಳ ಮಾನಸಿಕ ಎಲ್ಲಿ ಒಂಜಿ ಕ್ರಿಯೆವು ಎಂಗಳ ಬಾಳೆ ಹೊರತ ಪೋದಾಂಡು ಅವನದಕ್ಕೆ ಒಂಜಿ ಆ ಜನ್ಮ ಕೊಡ್ದು ಕೂಡ ಜನ್ಮ ಹಾಕಲು ಕೊರಗಿರ್ದಿತ್ತು ಆ ಬಾಳೆಹಣ್ಣು ಹೊರಂಚಿ ಹಾಕಲು ಮಾನದು ಅದಕ್ಕೆ ಬಾಳೆಹಣ್ಣು ನಮ್ಮ ಕೊರ್ಪಣೆ ನಮ್ಮ ಒಂದು ತುಂಬ ಕ್ರಮ ಇತ್ತು ನೈಕ್ ಎಲ್ಲ ಹಾಕಲ ಮತ್ತೆ ಕೆಲವು ಅಗಲ ಅಗಲ ಮನೆತನದ ಒಂಜಿ ಕೆಲವು ಕ್ರಮಗಳು ಇತ್ತ ಮತ್ತೆ ಮುಟ್ಟಣ ಕೂಡ ಇನ್ನು ಸುದ್ದ ಹೊಡು ಮಾಡಿದ್ರು ಆ ರೀತಿ ಮಾತು ಮಾತು ಅಂತಾರೆ ಅಣ್ಣ ಈ ಕೊರಗಜ್ಜ ನೇಮೋಡು ಬಾಳೆ ಕೊರ್ಪಣವು ಯಾಲ್ನ ಇಂಚಿ ಬతుಯಿನೆ ತೇ ದುಂಬುಲ ಯಾಲ್ನ ಎಂಕುಲ್ಲ ಒಂಜಿ ಈ ಕೊರಗಜ್ಜನ ಸೇವೆ ಮಲ್ತಂತೆ ಎಂಜಿನ ಮಂಡ ಎಂಕುಲು ಈ ಇಂಚೆ ಕಟ್ಟು ಜನ ಈ ರಾಜೇಂದ್ರ ಕಟ್ಟನೆಗೆ ದುಂಬು ಎಂಗ್ಲ ಊರುಡು ಮಾತ ಒಂಜಿ ಕೊರಗಜ್ಜ ನೇಮ ಹೋಪೇದಿನ ಕ್ರಮ ಕೊರಗಜ್ಜ ದೈವ ಹೋಪುಣಿ ಏನ ಮಂಡ ಒಂಜಿ ಸುಗ್ಗಿದ ಮುನ್ನಮೆ ಒಂಜಿ ಕೊರಗಜ್ಜ ಕಟ್ಟದ ಕಂಬಳದ ಕೊರಿಗೆ ಕೊರಗಜ್ಜೆ ಪಂಡ್ರೆ ಉಂಡು ಎಂಗ್ಲ ಊರು ಇತ್ತೆಲ ಉಂಡು ಇತ್ತೆ ಎಂಗ್ಲ ಮಾನಿಡಿ ಕಂಬಳದ ಕೊರಿ ಆಪುಂಡು ಕೆಲವು ಕೋಟಿ ಕೊರಗಜ್ಜ ನೇಮ ಬುಡಲ್ ದಾಖಲೆ ಕಟ್ಟುನೆ ಕೊರಗಜ್ಜ ಪೋಡಿ ಅಟ್ಟಿ ಊರು ಊರು ಪಂಡೊಂದು ಹೋಪುಣಿ ಎರುಮಾನಿ ಪನ್ಪು ನೀಂದು ಎರುಮಾನಿ ಪನ್ಪುನ ಆಂಡ ಆ ಸ್ಥಿತಿ ಇಟ್ಲ ಕೊರಗಜ್ಜನ ನೇಮುಡು ಬಾಳೆಹಣ್ಣು ಕೊರ್ಪುನ ಕ್ರಮ ಬಾಳೆ ಬಾಳೆಹಣ್ಣು ಕೊರ್ಪುನ ಕ್ರಮ ದುಂಬುಡು ದಿಂಚ ಇಜ್ಜಾಂಡ್ ನೀರು ಮೈಪ ಬೇರು ಬಾಳೆ ಆತ ತಂದೆ ನೇಮುಡು ಕೊರ್ಪುನ ಇಜ್ಜಿ ನೇಮುಡು ಕೊರ್ಪುನ ಇಂಚಿ ಪೊಂಜಿ ಕೆಲವು ಇಂಚಿಪ್ಪ ಅವು ಕ್ರಮಕ್ಕಲು ಬೈದುಂಡು ಅಂಚಾಗ ಆರು ಪನ್ಪುನೆ ಅವಳು ಎಂಚ ಕ್ರಮ ಇತ್ತ ನಮ್ಮ ಆಕಲೆಗೆ ಇಂಚ ಬನಲೆ ದೇಬಂಡ ದುಂಬು ಕೋರ್ದಬ್ಬುನ ಕಲಟ ತನ್ನಿಮಾನಿಗನ ಕೈಟೆ ಕೊರೊಂದಿತ್ತಂಡ ತನ್ನಿಮಾನಿಗನ ಕೈಟೇ ಕೊರಡತ್ತಂದೆ ಬೊಕ್ಕೊಂಜಿ ದೈವದ ಕೈಟು ಕೊರ್ಪುನ ಸರಿಯತ್ ಸರಿಯತ್ತು ಮಲ್ತಿರನಂಡ ಒಂಜಿ ವೇಳೆ ಕೊರಗತನ್ಯನ ಕೈಟು ಕೊರ್ಪೆ ಅಂದ್ರೆ ಪರಕೆ ಬಣ್ಣದೆತ್ತೆರಡ ಅವು ಅಪರಾಧ ಕೋರ್ದಪ್ಪನ ಕೈಟು ಕೊರ್ಪೆ ಬಣ್ಣದ ನಿಮಾನಿಗನ ಕೈಟು ಕೊರ್ಪೆ ಪಂತಿನ ಪರಕೆ ನೆಟ್ಟು ಕೊರ್ಪನ ಸರಿಯ ಅವೇ ಉತ್ತರ ಮನಸ್ಸಿನ ನಮಸ್ಕಾರ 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 ಏರು ಪಾತಿರಂದುಲ್ಲರೇ ನಮಸ್ತೆ ಕಾರ್ತಿಕ್ ಪುತ್ತೂರು. ಪಲ್ಲೆ ಕಾರ್ತಿಕ್ ಕಾರ್ತಿಕೇರಿ ಕಡೆಯವರ ಫೋನ್ ಮಲ್ತಾರ ಅಂದತೆ ಇದು ಕಾರ್ತಿಕ್ ಗೌಡ್ರು ಪುತ್ತೂರುಂದು. ಹಾ ಪನ್ಲೆ ಪನ್ಲೆ ಕಾರ್ತಿಕರೇ. ಎಲ್ಲರಿಗೂ ನಮಸ್ಕಾರ, ನಮಸ್ಕಾರ ನಮಸ್ತೆ. ಹಾ ನಮಸ್ಕಾರ, ಸೊಲ್ಮೇಲು ಸೊಲ್ಮೇಲು ಪನ್ಲೆ. ಕಾಲೇಜಿ ಎಂತ ಒಂದು ಮೂಡೈ ಸಾಲದ ಕಟ್ಟಡ ಬಗ್ಗೆ ಬಾರಿ ಕೊರ್ಲೋಟ ಒಂದು ಕಾರ್ಯಕ್ರಮ ಹಮ್ಮಿಕೊಳ್ಳುವ ಬಾರಿ ಖುಷಿ ಆಗುಂಟು. ಯಾಕಂದ್ರೆ ಬಾರಿ ಆಚರಿಸ್ತಾರೆ ಮೂಡೈ ಸಾಲದ ಜನಕುಳಿಗೆ ಮಾತ್ರ ಒಂದು ಕಾರ್ಯಕ್ರಮ ಮನ್ಕೊಡುವಂತ ಇದ್ದಾನೆ. ಕೆಲವು ಅಜ್ಜಿತ್ ಸಾಲದ ಕಟ್ಟಡ ಮಾತ್ರ ಮಂದೊಂದಿದ್ದಾರೆ, ಈ ಸಾಲದ ಕಟ್ಟಡ ಮಾತ್ರ ತೆರಿಕೊಂಡಿದ್ದಾನೆ. ಖುಷಿ ಆನೆ ಅಂದೆ ಎಂಕುಲು ಮಲ್ಪೊಡೊಂದು ಆಸೆ ಇತ್ತಂಡು ಅಂಡ ಅಕುಲು ಬರಿಯರ್ಲ ಅನುಕೂಲತೆ ಬೋಡತೆ ಅಂಚಾದಿನಿ ನೆಲ್ಲಿತ್ತಾಯರು ಎಂಕ್ಲೆಗ್ ತಿಕ್ಕೊಂದಿಜ್ಜಾಂಡ್ ಇನ್ನು ತಿಕ್ಕೇರು ವೈದ್ಯರು ಲೋಕ ಎಣ್ಣೆಲ್ಲ ವೈದ್ಯರು. ಹಾ ಬನ್ಲೆ ಲೋಕ ಎಣ್ಣೆಲ್ಲ ನಮ್ಮವರು ನೇಮಕಟ್ಟುನಾರು ಅನ್ನೇರು ನಮ್ಮ ಒಂಜಿ ಪುತ್ತೂರ್ದ ಪುತ್ತೂರ್ಲೆ ಪನೋಲಿ ಎಂಕ್ಲೆಗ್ ಮಾತಾಡಕ್ಕೆ ಒಂಜಿ ಮಾರ್ಗದರ್ಶನ ಆರೆ ಅನ್ನೇರು ಸತ್ಯ ವಿಷಯ. ಬೊಕ್ಕೊಂಜಿ ವಿಷಯ ಎಂಜಿನ ಬಂಡ ನಮ್ಮ ಮೂಡೈ ಸಾಲಡು ಶಿರಾಡಿ ದೈವಲ ರುದ್ರಾಂಡಿ ಲಗ್ಲ ವ್ಯತ್ಯಾಸದಾದ ಒಂಜಿ 12 ಒಂಜಿ ನನ್ನ ಪ್ರಶ್ನೆ. ಶಿರಾಡಿ ದೈವ ರುದ್ರಾಂಡಿ ಸರಿ ಸರಿ ಬಂದ್ಬೇರೆ ಹಾಕಲ್ಲ ಸೊಲ್ಮೇಲೆ ಶಿರಾಡಿ ದೈವಕ ರುದ್ರಾಂಡಿ ವ್ಯತ್ಯಾಸದ ವ್ಯತ್ಯಾಸ. ಶಿರಾಡಿ ದೈವ ಹಕ್ಕಡು ಮೂಡೈಡು 1000 ಗ್ರಾಮನು ಅಡೆತ್ತು ಕಟ್ಟನಂಚಿತ್ತಿನ ಗ್ರಾಮದ ಅಪ್ಪೆ. ಗ್ರಾಮದ ಅಪ್ಪೆ ಎಂದೇ ಪನ್ಪುನಾರೇನಿ ಗ್ರಾಮೋಡು ಗ್ರಾಮ ದೈವ. ಬಡವಗಪ್ಪೆ ಮಲ್ಲಯಾಗ ದೈವ ಪನ್ಪುನಂಚಿತ್ತಿನ ಪಾತೆರ ಉಂಡು ಎಂಕಲ್ ಅಲ್ಪ ಎಂಕಲ್ ಐನು ಪನಂದೆ ಏಪಲ ಮದಿ ಪೂಜಾ ಬಡವಗಪ್ಪೆ ಮಲ್ಲಯಾಗ ದೈವ ದಯಪಂಡ ಮಲ್ಲಾಯಡ ದುಂಬುದ ಒಂದು ಮಲ್ಲಯ ಎಲ್ಲಿಯ ಎಂದು ಈ ಕಾಲದ ಹತ್ತು ಪಾತೆರ ದುಂಬುದಕ್ಕಲ್ಲ ಮನಸ್ಥಿತಿ ಎಂಚ ಅಂದ್ ಬಂಡ ಮಲ್ಲಾಯಡ ಅನುಕೂಲ ಉಂಡು. ದೈವಲೆಗಾಪುಣಂಚಿತ್ತಿನ ಸಾಹಿತ್ಯ ದೈವಲೆಗಾಪುಣಂಚಿತ್ತಿನ ಆ ಜೋಡಣೆ ಮಾತ ಮಲ್ಪೆರೆ ಮಲ್ಲಾಯಡ ತಾಕತ್ತುಂಡು. ಅಂಡ ಅಲ್ಪ ಬತ್ತು ಕೂಡುನ ಎಲ್ಲಿ ಪಾಪದಕ್ಕಳು ಆ ಮಲ್ಲಯ ನೇಮ ಕುರ್ದು ಈ ನಮ್ಮ ಗ್ರಾಮಸ್ಥರು ಮಾತೆರೆಗ್ಲ ದೈವ ಪಾತೆರು ನಂಚಿತ್ತಿನ ದೈವಗೂ ಪರಕೆ ಪಂಡದು ದೈವನು ದೈವಡ ತನ್ನ ಕಷ್ಟನ ಅರಿಕೆ ಮಲ್ತದು ಗ್ರಾಮನು ಕಾಪೋಡು ಪನ್ಪುನಂಚಿತ್ತಿನ ಪ್ರಾರ್ಥನೆ ಮಲ್ಪೆರೆ ದೈವನು ತೂಯರೆ ಮಲ್ಲಕ್ಲ ಅನುಕೂಲ ಮಲ್ತು ಕೊರ್ಪುಣ ನಮ್ಮ ಮಾತೆರ್ಲ ಕೂಡುಣ ಪನ್ಪುನಂಚಿತ್ತಿನ ಒಂಜಿ ವ್ಯವಸ್ಥೆ ಆಲೆ ಕೊಡು. ಶಿರಾಡಿಯಿಂದ ಪಂಡ ಅನ್ವರ್ಥವಾದ ಎಂಕಲ ಮೂಡೈಡು ಗ್ರಾಮ ದೈವ ಗ್ರಾಮ ದೈವ. ಶಿರಾಡಿ ದೈವದ ಬಗ್ಗೆ ಪನ್ನಾಗ ಘಟ್ಟದ ಮಿತಿ ದೇವೇರಾರು ಘಟ್ಟದ ತಿರ್ತು ದೈವ ಗಟಿಟ್ಟುಂತನಾಗ ಚೌಡಿ ಊರುಗು ಜಪ್ಪನಾಗ ಉರಿಮಾರಿ ರೆಕ್ಕೆ ಬಾರಿ ಪೆರ್ಬಾರ್ ನಾಕ್ಲೆ ಜನನ ದೈವ ಬಂಗೇರ್ ನಾಕ್ಲ ಪಾರಿಫಲದ ದೈವ ಅಂದ ಅಂಚ ಆ ಶಿರಾಡಿ ದೈವದ ಚರಿತ್ರೆ ಪನ್ನಾಗ ಈ ಪಾತ್ರವನ್ನು ಪನೋಡಿ ಪನೋಡಿ ದಯಪಂಡ ಘಟ್ಟದ ಮಿತ್ತಿಡು ಅಮನೇರು ಒಂದು ಪನ್ಪುನ ಅಂಚಿತ್ತಿನ ಶಕ್ತಿ ಘಟ್ಟದ ತಿರ್ತಡ ಆರು ದೈವ ಗಡಿಟ್ಟುಂತನಾಗ ಚೌಡಿ ಚಾಮುಂಡಿ ಹೌಂಡಿ ಒನ್ ಪೇರು ಚೌಂಡಿ ಒನ್ ಪೇರು ಪಾಪುದಾರಡ್ಲ ಎತ್ತನ ಅವೇ ದೈವ ಅಂಚ ಅದು ಘಟ್ಟದ ಮಿತ್ತು ದೇವೇರು ಪನ್ಪುನಂಚಿತ್ತಿನ ಕಲ್ಪನೆ ಇತ್ತನೇ ಹಿಡ್ದವರ ಮುಡಾಯಿ ಮುಡಾಯಿ ಹಿಡ್ದು ಕಡೆ ಪಂಡೆ ಘಟ್ಟದ ಮುದೇಲದ ಊರು ಶಿರಾಡಿ ಶಿಬಾಜೆ ಶಿಶಿಲ ಉದನೆ ಈ ಊರುಡು ಮಾತ ಇನಿಕ್ಕಲ ಶಿರಾಡಿ ದೈವ ಅರ್ಧಲ ಮಂಜಲತ್ತು ಕೆಂಪು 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 ದಾಯಪಂಡ ಕೆಂಚಾಂಬಿಕೆನೇ ಶಿರಾಡಿ ಪನ್ಪುನಂಚಿತ್ತಿನ ನಂಬಿಕೆ ಇತ್ತು. ಶಿರಾಡಿ ದೈವ ಘಟ್ಟ ಜತ್ತು ಬತ್ತದನೇ ಗೌಡ್ರ ನಕ್ಕಳು ಗಟ್ಟಡ್ದು ತುಳುವ ನಾಡಿಗೆ ವಲಸೆ ಬನ್ನಾಗ ಅಕ್ಕಲ ಬೆರಿಯ ಬತ್ತಿನ ಪನ್ಪುನಂಚಿತ್ತಿನ ನಂಬಿಕೆ ಉಂಡವು ಲೋಕ ಎಣ್ಣಗ್ಲ ತೇಲಿ ಅಂಚ ಅದಿಪ್ಪುನಾಗ ಐತವೇ ನನಂಜಿ ರೂಪ ರುದ್ರಾಂಡಿ ರುದ್ರ ಚಾಮುಂಡಿ ಇಡೀ ಗೌಡ ಸಮಾಜಗ್ ಮೇಯ್ಟು ಪುಟ್ನ ಕಳೆ ಧರ್ಮ ದೈವ ಅಂದ್ ಮೇಯ್ಟು ಪುಟ್ನ ಕಳೆ ತುಳುನಾಡು ಪಂಜುರ್ಲಿಗೆ ಬಂಡ ನಲ್ಕನೆ ಅಲ್ಲ ರುದ್ರಾಂಡಿ ಬುಕ್ ಮಾಡ್ತಾರೆ. ರುದ್ರಾಂಡಿನ ವಿಷಯ ಒಂಜಿ ಶಕ್ತಿ ಒಂಜಿ ವ್ಯಕ್ತಿ ಆ ಶಕ್ತಿ ಆಯ್ನ ವ್ಯಕ್ತಿ ಶಕ್ತಿ ವ್ಯಕ್ತಿ ಶಕ್ತಿ ಮಾಡ್ತೀನಿ. ಈ ಶಿರಾಡಿ ದೈವಗೂ ನೇಮ ಕಟ್ಟದು ಕರಿಪೆರೆ ಶಿರಾಡಿ ದೈವಗೂ ಮೂಲ್ಯಾದಿಗೆ ಮಲ್ಪೆರೆ ಶಿರಾಡಿ ದೈವಗೂ ಮಾನಾದಿಗೆ ಮಲ್ಪೆರೆ ಏರುಳ್ಳೇರಿಂದ ಪಣ್ಣಾಗ ರುದ್ರಗೌಂಡಿ ಪನ್ಪುನ ಎಲ್ಲಿಯ ರುದ್ರೆ ಮಲ್ಲ ರುದ್ರೆ ರುದ್ರ ರುದ್ರದೇವರು ಎಂದು ಅವು ಕುದುರು ಕುದುರು ದೇವಗೌಂಡೆ ಎಂದು ಸುದೆತ್ತನ ಒಂಜಿ ಕುದುರು ಇತ್ತುಂಡು ಆ ಕುದುರುಡೋರಿ ದೇವಗೌಂಡೆ ಎಂದಿತ್ತೆ ಅಂಚ ಪನ್ಪನಕಲ್ ಒಳ್ಳೇರು ಅಂಚ ಆರು ಬತ್ತದ ದೈವದ ಚಾಕಿರಿ ಮಲ್ತದ ದೈವದ ಸೇರಿಗೆ ಸಂಧಿಯರು ದೈವದ ಚಾಕಿರಿಡೆ ಆರ್ನ ಅಂತ್ಯ ಆಂಡು ಅಂಚ ಆರ್ನ ಪುದಾರನ್ನು ಪಡೆಯೊಂದು ತಾನೇ ನಾನೊಂಜಿ ಶಕ್ತಿ ಆಯಿನ ಅಂದು ಪನ್ಪುನ ನಂಬಿಕೆ ಎಲ್ಲ ಉಂಡು. ಆ ಸಮಾಜ ಗುರು ಶಕ್ತಿ ಆಂಡ ಗುರು ಧರ್ಮದೈವ ತುಳು ಪಾತೆರ್ನಂಚಿತ್ನ ಗೌಡ ಸಮಾಜಗೂ ನಮ್ಮ ಇಟ್ಟೆ ಅರೆ ಭಾಷೆ ಬಾತಿರು ನಕ್ಲೆಗ್ಲ ಅವ ಪ್ರಾದೇಶಿಕವಾದ ಅಕ್ಲು ಬೊಕ್ಕ ಅರೆ ಭಾಷೆ ಬಾತಿರ ಸುರುಮಲ್ತನ ಅತ್ತಂದೆ ನಮ್ಮ ಈ ಟೈಪ್ ನಂಚಿತ್ನ ಪ್ರತಿ ಮಕ್ಕಳ ಕಟ್ಟದ ಆ ಸಮಾಜದ ದೇವರೇ ಸಮಾನ, ದೇವರಿಗೆ ಸಮಾನ, ಕುಟುಂಬದ ತಿರ್ಲಾಯಿನ ರುದ್ರಾಂಡಿ ರುದ್ರಾಂಡಿ. ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಏರು ಬಾತಿರನುಲ್ಲರೇ? ಹಲೋ, ಸುಂದರ ಪೂಜಾರಿ ಕಾಣಬಾರ್ದು. ಹಾ ಪನ್ಲೆ ಸುಂದರ ಪೂಜಾರ್ಲೆ. ನಮಸ್ಕಾರ. ಹಾ ಪನ್ಲೆ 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 ಸುಂದರ ಪೂಜಾರ್ಲೆ ಪನ್ಲೆ. ನಮ್ಮ ಲೋಕೇಶ್ ನಮಸ್ಕಾರ. ನಮಸ್ಕಾರ. ಹಲೋ, ಸತ್ಸಂಗ ಎಲ್ಲಿದ್ದಾರೆ? ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಹಾ ಹುಷಾರುಲ್ಲ. ಅವು ಪಲ್ಲ ಇಲ್ಲಿ ನಮ್ಮೊಟ್ಟಿಗೆ 2 ಜನ ಬೈದೇರು. ಲೋಕ ಇನ್ನು ಸೀದಾ ಬರೋದಿಲ್ಲ. ಕಲ್ಲುಟ್ಟಿ ದೈವದ ಚರಿತ್ರೆ. ಕಲ್ಲುಟ್ಟಿ, ಈ ಕಲ್ಲುಟ್ಟಿ ಅಪ್ಪನ ವಿಷಯ ಪಾತೇನ ನಮ್ಮ ತುಳುನಾಡು ದಾಯ ಶಕ್ತಿ ಆತ ಮಲ್ಲೆ ಬರ್ತೇನೆ ಅದನ್ನ ದಾಯನ ಅಂಕ ಮಾತಿರಲ್ಲ ನಮ್ಕಂದತ್ತು ತುಳುನಾಡು ಏತ್ ಜನಕುಲು ಜೀವನ ಕಟ್ತಂದಿಲ್ಲ, ಏತ್ ಪಂಗಡ ಏತ್ ಜಾತಿ ಹಾಕೊಳ್ಳಾರ. ಈ ಮಾತಾ ಜಾತಿ ಆಗಲಿಲ್ಲ ಕಲ್ಲುಟ್ಟಿ ಶಕ್ತಿ ಒಂಜಿ ಗಾಳಿ ಜಲಕ ಗಾಳಿ ಎರಡು ಬಡ್ಚಿಂದಿಜ್ಜಿ ಎರಡು ದೆತ್ತಂಡ್ರೆ ಆಪುಜಿಂತಿ ಇದೇ ಪನ್ಪೇರು ಎಂಕ್ಲೆ ಗಾಳಿ ಬಡ್ಚಿಂದ ಕುಲ್ಲಾಡ್ದು ಸಾಧ್ಯನೇ ಪ್ರಕೃತಿ. ಈ ಕಲ್ಲುಟ್ಟಿನ ಮೂಲಾಂಶ ಪಾತಿರನಾಮ ಒಂಜಿ ಪ್ರಾಕೃತ ದೇವತೆ ಮನ ಒಂಜಿ ಪ್ರಕೃತಿ ಶಕ್ತಿಯವು. ಈ ಪ್ರಕೃತಿ ಶಕ್ತಿ ಪ್ರಕಟ అయిన ಬಂಡ ಕೆಲ್ಲತ ಮಾರನಾಡು ದೇಶೋಡು ದುಮ್ಮದ ಭಾಷೆ ದೇಶ ಮಂದ ನಮ್ಮ ಕೆಲವು ದೈವಾರ ಇತ್ತ ನಮ್ಮ ಪೂರ ಇತ್ತ ತಿಳಿವಳಿಕೆ ಇತ್ತ ಬೇತೆ ರೀತಿ ಬೈತೆ ಬೇತೆ ರಾಜ್ಯ ಅನ್ಕೊಂಡು ಇತ್ತ ನಮ್ಮ ಕರ್ನಾಟಕ ರಾಜ್ಯ ಒಂಜಿ ಬುಂಡ ಬೇತೆ ರಾಜ್ಯ ಅಜ್ಜಿ ಅಣ್ಣ ತುಳು ಸಂಸ್ಕೃತಿ ತುಳುತ ಮೂಲೋಡು ಒಂಜಿ ಸೀಮೆ ಇರ್ತದೆ ಬುಕ್ ಒಂಜಿ ರಾಜ್ಯ ಅಂದೇ ಅಂಚನೆ ಕೆಲ್ಲತ್ತ ಮಾರನಾಡ ದೇಶೋಡು ಆಕಲ್ನ ಅವಳು ಆಕಲತೆ ನಮ್ಮ ಇನ್ನು ದೆತ್ತವನ್ನು ಆಗಲಿ ಬಿಕ್ಕಿ ಇಂಚೆಪು ಇಂಚೆಪು ದಾನ ಪಂಡ ಆಗಲು ಶಿಲ್ಪಿಲ್ ಆಗಲಿ ಕೇವಲ ಇತಟ್ಟು ಬುಡ್ನ ಅಂತಂದೆ ಅದನ್ನು ರಾಜ್ಯ ಮನೆತನ ಅಂಚನ ರಾಜವಂಶ ಅಂಚನ ಆ ಮನೆತನದಾಗಲು ಆ ಗೌರವದಾಗಲಿಂದು ఆయన ದಿಂಜ ಆಯ್ತಾ ದುಜ್ಜಿ ಆಂಡಲ ಮೂಲೋಡ್ದಾಗಲು ಭಾರಿ ಮಲ್ಲೊಂಜಿ ಶಿಲ್ಪಿಲ್ ನಾಗಲು ಅನ್ನಡಲ ಒಂಜಿ ರಾಜ ಶಿಲ್ಪಿಲ್ ನಾಗಲಾಗಲು ಶಿಲ್ಪಿಲ್ ನಾಗಲ ಸಾಮಾನ್ಯ ಶಿಲ್ಪಿಲ್ ನಾಗಲತ್ತೆ ರಾಜ ಶಿಲ್ಪಿಲ್ ನಾಗಲು ಆಗಲೇ ಒಟ್ಟು ಗುಂಬಲ್ಲಿ ಜನ್ಮ ಬತ್ತಲ್ಲ ಸತ್ಯದೇವತೆ ಕಲ್ಲುಟ್ಟಿ ಕಾರಣ ಸತ್ಯದೇವತೆ. ಈ ಸತ್ಯದೇವತೆ ಶಕ್ತಿ ಇಲ್ಲ ಅಂಜನೆ ದೇವತೆ ಮೂಜಿ ಶಕ್ತಿಲುಳ್ಳ ಅಂದು ಸಂಧಿರು ಉಂಡಂಜಿ ಒಂಜಿ ಕಲ್ಲುಟ್ಟಿನ ಕಲ್ಕುಡನ ಮೂಲ ಸಂಧಿರು ಉಂಡು ಈಶ್ವರ ಸಾಪದ ಸಂಧಿ ಸಂಧಿ ಉಂಡು ಸುರೂಪ್ ಅನ್ಪು ನಾವು ಗಗ್ಗರದ ಚಿಗತ್ತು ಗಗ್ಗರದ ಇತ್ತೆ ಗಗ್ಗರದ ಚಿತ್ತೆ ಸಿರಿಮುಡಿ ದಿನಾಗ ನೇಮಾಡ ಆಪನ ಪೊರ್ತು ಈಗ ಅಂದು ಮತ್ತು ಕದ್ದು ಮಡಿ ಕಟ್ನ ಪೊರ್ತು ಒಂಜಿ ಪನ್ಪುನ ಸಂಧಿ ಇತ್ತು ಅವು ಈಶ್ವರ ಸಾಪದ ಸಂಧಿ ಪನ್ಪುನ ಅಪ್ಪಗ ಅವು ಐತ ಪಾತ್ರ ಪಣ್ಣಗಂಜನ ಬಂಡ ಶಿವೆ ಈಶ್ವನ ಈಶ್ವರ ದೇವರ ಸಂಕಲ್ಪಡು ಪಾರ್ವತಿ ಪೆರಜರಣ ಆನಡ ಐವೇರು ಪೊನ್ನಡ ಮೂವೇರು ಜೋಕುಲು ಬುಟ್ಟಿருந்து ಒಂಜಿ ಪಾತ್ರ ಉಂಡು ಆನಡ ಐವೇರು ಪಂಡ ಮೊಕ್ಕಲ್ನ ಈ ಮೊಕ್ಕಲೇ ಬತ್ತಂಡೆ ಐನ ನಮೂನೆದ ಗೋತ್ರದ ಮೂಜಿ ಸಿರಿಕುಲ್ ನಗಲ ಬಂಡು ಮೂಜಿ ಸಿರಿಕುಲ್ ನಗಲ ಅಂಚನೆ ಭಾರಿ ಮೂಲದತೆ ಕಲ್ಲುಟಿನ ಮೂಲದ ವಿಷಯ ಒಂಜಿ ಪನ್ಪುಂಡ ಒಂಜಿ ಅಂಗಲ ಕನ್ಯಾಪು ಪೊನ್ನುಲೆ ಸಂಧಿ ಉಂಡು ಕನ್ಯಾಪು ಪೊನ್ನುಲೆ ಸಂಧಿ ಕನ್ಯಾಪು ಪೊನ್ನುಲೆ ಸಂಧಿ ಕನ್ಯಾಪು ಪೊನ್ನುಲು ಬಂಡ ಅಗಲ ಮೂಜಿ ಜನ ಜೋಕುಲು ಸತ್ಯೋಡು ಪುಟ್ಟನೆ ಸೌದೋಡು ಬಲ್ಲ ಪೆರೆಂದು ಸತ್ಯೋಡು ಪುಟ್ಟನೆ ಕಾವುಜ ಅವು ಅಗೋಚರ ಜವಕ ಚಪ್ಪ ಪುಟ್ಟದಾನೆ ಕೇವಲ ಸೌದೋಡು ಬಲತ್ತೀರಿ ಸತ್ಯೋಡು ಪುಟ್ಟಿರು ಸೌದೋಡು ಬಲತ್ತೀರಿ ಆಗಲಿ ಎಲ್ಲೇ ಬೋದು ಮಲ್ಲೆ ಆಪಣ ಅಲ್ಪ ದೇವರು ಪಂಡ ಈಶ್ವರ ಅನ್ಪಣೆ ಕೈಲಾಸ ಈಶ್ವರನ ಅತ್ ಈ ತುಳುನಾಡು ಕೆಲವು ರಾ ಒಂದು ಮಲ್ಲ ಸಂಗತಿ ಆ ಕೊಡ್ತೀರಿ ಕೆಲವು ಆಧಾರ ಲಂಚ ಉಲ್ಲ ಸಂದಿರ ಮಾತ್ರ ಮಾತ್ರ ಈಶ್ವರನೇ ಅನ್ಪಣೆ ಈಶ್ವರ ದೇವರಿಂದ ಅಪ್ಪ ಎಲ್ಲೇ ಬೋದು ಮಲ್ಲೆ ಆಪಣ ಜೋಕುಲ ಮಾತ ಪಾಲನೆ ಜೋಕುಲು ಮಲ್ಲೆ ಬತ್ತೀರಿ ವಿದ್ಯೆ ಬುದ್ಧಿ ಕಲ್ಪೇರೆ ಸಂಧಿ ಉಂಟು ದಿಂಜ ಆ ಪೂರೈಕ ಹಂಗ ಅವು ಅರ್ಧಲ ಹಣಕ ಪನ್ಪೆನ ಸಂಧಿ ಅವು ಕಲ್ಲುಟ್ಟಿಗಳ ದುಂಬು ಕಲ್ಲುಟ್ಟಿಗೆ ಒಂದು ಬಣ್ಣ ಅನಗ ಪನ್ಪೆನ ಸಂಧಿ ಅಲಂಕಾರದಲ್ಲಿ ಸಂಧಿ ಗೆಜ್ಜೆ ಕಟ್ಟಿರ್ ಕಾರ್ಗ್ ತೀರ ಅವು ಮಾತ್ರ ಉಂಡಾಯ್ತು ಆ ಸಂಧಿ ಅದು ಅಕ್ಕೇರಿಗೆ ಹಾಕಲು ಜೋಕುಲು ಇಲ್ಲೇ ಬೋದು ಮಲ್ಲೆ ಆಪಿನ ಪೊರ್ತು ಬೇರೆ ಕೊಂಚ ಚಿಂತೆ ಬರ್ತಂಡೆ ಜೋಕುಲು ಇಲ್ಲೇ ಬೋದು ಮಲ್ಲೆ ನಾನೊಂಜಿ ಊರಿ ಹೆಸರಂಗೆ ಪಾಡೋಡತ್ತ ಒಮ್ಮೆ ಲೆಕ್ಕ பண்ணಾಗ ಒರ್ತಿ ಬತ್ತಿಗೆ ಏನು ಬಲ ಮೆಗ್ದಿದ್ದ ತಮ್ಮೇರೆ ಆಲೋಚನೆ ಅಲ್ಪಾರು ಅಂಚಾತ ಮಗಂಜಿಗಳು ಮಲ್ಲೆ ಯಾರು ಓ ಆ ಒಂಜಿ ಶೇಜ್ಜಿಂಕುಲು ಆ ನಮ್ಮನೆ ತೂಪುಜಿ ಆ ಆನ ಗಡುಪುಜಿಂಕುಲು ಸತ್ಯದ ಬೊಣ್ಣುಲು ಸತ್ಯ ಮೀರಿ ಸಂತಾರಗಳು ಎಂಕುಲು ಎಂಕುಲು ಸತ್ಯನೇ ಪಾಲನೆ ಅಲ್ಪನಾಕಲು ಅಪ್ಪ ನಿಕ್ಲು ಇಂಚ ನಿಕ್ಲಿ ತಾನೇ ಅಲ್ಪಾರ್ದು ಬದುಕ ಜೀವನకు ಬದುಕ ಜೀವನ ಎಂಗ್ಲಿ ಕಲ್ಲಗುಂಡ ಕಟ್ಟಲೆ ಕಲ್ಲಗುಂಡ ಸುತ್ತ ಪೂತ ಬಿತ್ತಲು ನಡಪಾಲೆ ಎಂಕುಲು ಮಾನ ಮನೆ ತೂಪುಜ ಇಂಚ ಸತ್ಯನೆ ಸತ್ಯನೆ ಪಿನಪಾಪ ಎಂಕುಲು ಪನ್ಪೇರು ಅಕುಲು. ಅಪ್ಪ ನಮ್ಮಕ್ಕಳು ಅಂಚನೆ ಮಲ್ತೇರು ಕುಲ್ಜೇರು. ಆಡ ದೇವರ ಒಂಜಿ ಮನಸ್ಸಾಂಡ ಮುಕ್ಕಲ ಸತ್ಯನ ಒಂಜಿ ಶೋಧನೆ ಆಲ್ಪಡು ಮುಕ್ಕಲ ಅಂದ ಅತ್ತ ಅಂದೆ ಮುಗುಳಿಂಜಿ ನಾಲ್ಪೇರು ಪೇರು ಬಂಡ ಮುಗುಳು ಏತು ಹೊರ್ತು ಬಿದಾಯ ಬರ್ಪೇರು ಏತು ಹೊರ್ತು ಗುಂಡೋ ಪೇರಿಂದು ಎರಡು ಎರಡು ಗೊತ್ತು ಅಂಚೆ ರಾತ್ರಿ ಬರ್ಪೇರು. ಅಕೇರಿಗೆ ಒರಿ ಸತ್ಯ ಪಿನಿಯರ್ನ ಐಕ್ ಬರ್ಪೆ ಶಿವನ ಸಂಕಲ್ಪ ಬರ್ಪೆ ಆಯೆ ಬತ್ತದ ವಾ ಪೊರ್ತುಗುಲೆ ಬರಲೆ ಸಾಧ್ಯ ಐಕ್ ರಾತ್ರಿದ ಮಧ್ಯರಾತ್ರಿದ ಪೊರ್ತುಗು ಕೋರಿದ ಕಿಲೆಪು ಅತ್ತ ಕಿಲೆಪು ಕೋರಿದ ಕಿಲೆಪುನಾಗ ಮುಕ್ಕಳಿಗೆ ಮುಕ್ಕಳು ಕೋರಿ ಕಿಲೆಪರು ದುಂಬು ಬಿದಾಯ ಬತ್ತ ಅವಳು ಮಕ್ಕಳಿಗೆ ಕೋರಿಗೆಲತಿ ಬುಕ್ ಆಯ್ತು ಅವಳ ಸುರುತ ಕೋರಿಗೆಲಪನಾಗ. ನಮಸ್ಕಾರ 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 ನಮಸ್ಕಾರ. ಪಲ್ಲೆ ರಂಗನಾಥ್ ಶೆಟ್ರೆ ಪಲ್ಲೆ ಭಜನೆ ಹಾಕುದ ದೈವದ ಕೊಡಿಯಾಡಿಟ್ಟು ಭಜನೆ ಮಲ್ಪುನ ಸರಿಯಾ ಅತೆ ಬೇತದಲ್ಲ ಕೇಂದ್ರ ಉಂಡಣ್ಣರೇ ದರಿ ಕೈಕೊನ್ನಿ ಎಂಚ ಓ ದರಿ ಕೈಕೊಂಡು ದರಿ ಕೈಕೊಂಡು ದರಿ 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 ಕೈಕೊಂಡು ಬ್ರಾಣದ ಕೈಕೊಂಡಿನ ಕಟ್ಟಿ ಮಾಣಿ ಆಗ್ತದೆ ದರಿ ಮಾಣಿ ಕೈಕೊಂಡ ಕಟ್ಟಿ ನೇಮುಡು ಕೈಕೊನ್ನ ಪ್ರತಿಮಾನಿಡಿ ಕೈಕೊಂಡ ಅಂತ ಬ್ರಾಣಿ ಬ್ರಾಣ್ ಕೈಕೊಂಡು ಬಟ್ರ್ ಬಟ್ರ್ ಕೈಕೊಂಡು ಸರಿ ವಿಚಾರಿ ಸರಿ ಅಣ್ಣರೇ ಸರಿ. ಬೊಕ್ಕೊಂಜಿ ಅಲ್ಲೋ ಪಲ್ಲೆ ಇಂದ ತಟ್ಟಸಾಡಿಗೆ ಪಲ್ಲೆ ಎನ್ನ ಭೂಮಿ ಯಾನೇನು ಇಲ್ಲ ಗೊತ್ತಿದೆ ಮಾರ್ಗ ಡಿಕ್ಲಾರೇಷನ್ ಡಿಕ್ಲಾರೇಷನ್ ಕೊಡ್ತಾರೆ ಏನು ಡಿಕ್ಲಾರೇಷನ್ ಕೊಡ್ಬೇಕ ಇನ್ನು ಇಲ್ಲ ಬಂಡಾರ ಪೂರ ಇಲ್ಲ ಯಾನೇ ಎನ್ನ ಭೂಮಿ ಯಾನೆ ಎನ್ನ ಡಿಕ್ಲಾರೇಷನ್ ಕೊಡ್ದು ಇದಕ್ಕೆ ಆಗ್ತದೆ ಬಂಡಾರ ಇರ್ಲಿಲ್ಲ ಬಂಡಾರ ನೀರ್ನ ಇಲ್ಲ ಅಂತ ಬರ್ತೀವಿ. ಮೂಲೆ ಏರಿಯಾಗೆ ಪುನಃ ಏರಿಕೆ ಬರ್ತಿಲ್ಲ ಹಂಗೆ ಭೂಮಿ ಮೂಲ್ಯ ಇದಕ್ಕೆ ಪ್ರಸಾದಕ್ಕೆ ಭೂಮಿಯ ಪತ್ರ ಗೊತ್ತಾ ಅವು ಗೊತ್ತಿರ ಎಲ್ಲಿಗೂ ಬರ್ತಾ ಇರಕ್ಕೆ ಎಡ್ಡೆ ಎಡ್ಡೆ ಪ್ರಶ್ನೆಯನ್ನ ಅಂದೆ ಇತ್ತೆ ಭೂಮಿ ಡಿಕ್ಲರೇಷನ್ ಕೊಡ್ದು ಎಂಡ ಆತಂದ್ರೆ ಭಂಡಾರದ ಕೊಟ್ಟಿ ಎಂಡ ಆತಂದ್ರೆ ಪ್ರಸಾದ ಎಂಕ ಈರೆಗ ಅತೆ ಐತು ರಡ್ಡು ಕಾರಣಡು ತುಯ್ಯರ ತಿಕ್ಕೊಂಡು ಒಂಜಿ ದುಂಬುದ ಕಾರಣ ತುಯ್ಯರ ಉಂಡೆ ನಾನು ಎಂಕಲ್ನ ಊರ್ದನೆ ಉದಾಹರಣೆ ಕೊರ್ಪೆ. ದುಂಬು ಆ ಭೂಮಿಡು ಕೊರತಾಯಿ ಬಳ್ಳಾಲ್ ತಿತ್ತೇರು ಇತ್ತೆ ಗಂಗಾಧರ ರೈಕುಲು ಉಳ್ಳೆ ಅಪಗ ಬಳ್ಳಾಕುಲು ಬತ್ತು ಮರ್ಯಾದೆ ಎಂಕ್ಲು ಕೊರಲೆ ಬಂಡಾಕ್ಲೆಗೆ ಜಿತ್ತೆ ತಿಕ್ಕುನು ಕೊರತಾಯಿ ಬಳ್ಳಾಲ್ ತಿನ್ನ ಮರ್ಯಾದೆ ಗಂಗಾಧರ ರೈಕ್ಲೆ ಆ ಭೂಮಿದ ಅಧಿಕಾರ ಎರಡು ಉಂಡು ಅರಿಗೆ ತಿಕ್ಕೊಂದುಂಡು ದುಂಬು ದೀನನುಲ್ಲ ದೇರತ್ತಿ ಕರಿಯಲೊಂದು ಇತ್ತಿನಂಚೆತ್ತನ ಕೊಲಕ ಬೈಲ್ಡು ಇತ್ತೆ ಕೊಲಕ ಬೈಲ್ದ ಗುತ್ತಿನರೆಗೆ ತಿಕ್ಕೊಂದುಂಡು ಅಂಚೆನೆ ಭೂಮಿದ ಅಧಿಕಾರ ಎರಡುಂಡು ಅಕ್ಲೆಗೆ ಬರ್ಪುನ ಕ್ರಮ ಉಂಡು ಮಣ್ಣದ ಮರ್ಯಾದೆ ಮಣ್ಣದ ಮರ್ಯಾದೆ ಎಂದು ಬರ್ಪುಂಡು. ಆ ಕುಡೊಂಜಿ ಸಂಗತಿ ದಾದಗಂಡು ಉಂತಲೆ ಐಟು ಕುಡೊಂಜಿ ಸಂಗತಿ ಉಂಟು ಮನೆತನದ ಮರ್ಯಾದೆ ಮನೆತನದ ಮರ್ಯಾದೆ ಎಂದು ಕೆಲ ಮನೆತನ ಆ ಮನೆತನದ ಕ್ಲೀನಿ ಆಜ ಆ ಉಲ್ಲೆರು ಒಂಜಿ ಕ್ಷೇತ್ರ ಭೂಮಿ ಎಂಕ್ಲೆಗ್ ಸರಕಾರದ ಪದ್ಧತಿ ಬೊಕ್ಕೊರಿನ ಪರಾಬಾರೆ ಆಂಡ್ಲ ಆ ಕ್ಷೇತ್ರಗೂ ಸಂದೈತಾಪನವಿನ ಸರಿಯಾದ ಎತ್ತ ಒಂದುಳ್ಳೆರು ಅಸ್ತಿತ್ವ ದೈವಗೆಂಚಿನ ಬೋಡಾಪನೆ ದೈವದ ವಿನಿಯೋಗಗೂ ಬೋಡಾಪಿನವನು ಕೊರ್ಪನೆ ದೈವದ ವಿಷಯಪ್ಪನ ಅವಳು ದೈವದ ವಿನಿಯೋಗಗೂ ಏರು ಸರಿಯಾದ ಎತ್ತವೆ ಆ ದೈವದ ವಿನಿಯೋಗ ಏರು ಸರಿಯಾದ ನಡಪವೆ ದೈವದ ಉತ್ಸವ ನಗಮನ ಸರಿಯಾದ ಉಂತುದು ಪೊರ್ಲು ಮಲ್ಪವೆ ಆ ಇನಿಕ್ಕಲ ಮಲ್ತೊಂದುಲ್ಲೆಂತ ಆ ಮರ್ಯಾದೆ ಆಯಗತ್ತಂದೆ ಬೊಕ್ಕೊರಿಗೆ ಎಂಚ ಬೊಪ್ಪನೆ ಈ ಕ್ರಮಟ್ಟು ಆ ಊರ್ದ ದೈವದ ಆಡಳಿತದ ಕಲ್ನ ಚಿಂತನದ ಮಿತ್ತ ಅರ್ಥ ತಿಕ್ಕ ಅವೇನು ಮೂಲಕುಲೊಂದು ಕತ್ತಲ್ ಸಾರ್ ಒಂಜಿ ನಿಷ್ಪತ್ತಿ ಬಂಡ ಅತೆ ಎಲ್ಲದಾದ ಗಂಡ ಅವಲು ದಾದ ಊರ್ದಕಲು ಒಟ್ಟ ಅದಿಜ್ಜಿ ಎಂಗ್ಲು ಪರಂಪರೆ ದಕ್ಕಲಿಗೆ ಕೊರ್ಪ ಕುಡೊಂಜಿ ಕಡೆ ಇಜ್ಜಿ ಎಂಗ್ಲ ಭೂಮಿಡಿ ಏರಿ ಎಂಗ್ಲಿಗೆ ಕೊರ್ಪೆ ಆಯೆಗೆ ಕೊರ್ಪ ಕೆಲವು ಉಂಡು ಇದು ಎಂಕಲ್ನವ್ರು ಉಳ್ಳಂಡ ಅಂಚ ಎಂಕಲ್ನವ್ರು ಬಂಡಾರದ ಮೂಲ ಮನೆತನ ಮೂಲ ಗುತ್ತು ಎಲ್ಲ ಒಂಜಿ ಬೇತೆ ಉಂಡು ಆ ಭೂಮಿ ಗುತ್ತು ಡಿಕ್ಲೇಷನ್ పోతుండు అయినా ದನಿ ನಾಕಲು ಉಳ್ಳೇರು ದುಂಬುದ ಪಾರಂಪರ್ಯ ಇತ್ತು ವಂಶ ಅನುವಂಶಿಕ ಅಂದ ಆಕಲು ಉಳ್ಳೇರು ಆಕಲು ಇತ್ತಲ್ಲೇರು ದೈವಗಲ್ಪ ಆನಾಗ ಆಕಲಿ ಬತ್ತುಂತು ಬೇರು ದೈವ ಲೆಪ್ಪುಣಿ ಆಕಲೇನಿ ಅಗನ ಲೆಪ್ಪುನಿ ಆ ಮನೆತನದ ಒಂಜಿ ಪ್ರಸಾದ ಅಕಲಿಗೆ ಒಪ್ಪುನಿ ಅಕಲೆ ಬತ್ತನೆ ಪ್ರಸಾದ ಇಂಜಪ್ಪ ಕೋಡೆ ಬತ್ತಿನ ಕುತ್ತಾರದ ಕತೆನೆ ಕುತ್ತಾರ ಗುತ್ತುದಾನೆ ಇನಿ ಬಂಡಾರ ಮಾಗಂತಡಿದ ಅಕಲ್ಡ ಉಂಡು ಅಕುಲ ಆಡಳಿತ ಅಕಲ್ಡನುಂಡು ಪೊರ್ಲು ನಡಪ ಒಂದಿಲ್ಲ ಆಂಡಲ ದೈವ ಲೆಪ್ಪುನು ಕುತ್ತಾರ ಗುತ್ತೆ ಅಕಲೆಗೆ ಸುರುತ ಮರ್ಯಾದೆ ಪ್ರಶ್ನೆ ಒಂಜಿ ಎಂಜಿನಂಡ ದರಿ ಕೈಕೊಂಡ ವಿಷಯ ದರಿ ಕೈಕೊಂಡ ವಿಷಯ ದೈವ ಕೆಲವು ಕೋಡಿಡು ನೇಮಡೆ ದರಿ ಕೈಕೊಂಡ್ರೆ ಉಂಟು ದರಿ ಕೇಪರ ಉಂಟು ಏತ ಕೊಟ್ಟು ಇಂಚಿ ಬಡ್ಡೆ ಬಾಗುಡು ಏತ ಕೊಟ್ಟು ನೇಮಡೆ ವಲಸರಿ ಜಪ್ಪು ವಲಸರಿ ದರಿ ಅವು ದರಿ ಕೈಕೊಂಡಿ ಎಂಕಲ್ ಊರುಡು ಕೆಲವು ಕೊಟ್ಟು ನೇಮಡು ಬೈರಜ್ಜಿ ಮಾನಶೀಲ್ಡ್ ಬಂಡಾರ ಜಪ್ಪದು ಪಲ್ಲೆಂಗಿಡಿ ಬಂಡಾರ ಕೊಂಡು ಮಾನಚಿಲ್ಡ್ ಬಂಡಾರ ಬೋಪಣೆ ಮಾನಚಿಲ್ಡ್ ಪೋನಾಗ ದರಿ ಕೈಕೊಂಡೆ ಇನಿ ಮಾನಚಿಲ್ ಇಜ್ಜೋಡು ಮಾನಚಿಲ್ ಅಲ್ಪ ಮಾನಿ ಆತಿಜಿ ದೈವ ಒಂದುಂಡು ನೇಮ ಆಪುಂಡು ಅಪರ ಮೇಲೆ ದಾನ ಆಲ್ಪಣೆ ಬಂಡಾರ ಬೋಡು ನೇಮ ಬ್ರಹ್ಮಾಲ ಸ್ವಲ್ಪ ಆನಗನೆ ಸ್ಟಾರ್ಟ್ ಆತ ನಾವು ಬಲ್ಮೆಲ್ಲ ತೋಜಿದ ನಾವು ಇಂಚಿನ ಮಾತ್ರ ಗೊತ್ತು ನೀತಿ ಗೊತ್ತಾಗಲ್ಲ ದರಿ ಬಾರಿ ಉಂದು ಅಪ್ಪಣೆ ದರಿನಿ ಅಲ್ಪ ತಂತ್ರಿದಾರು ಬಲ್ ಬಂಡಾರ ಹೋಣ ಪಲ್ಲೆಂಗಿದ ಮೂಲಕ ತಂತ್ರಿದಾರ ಎದುರು ಪೋಯಿನೆ ಎದುರು ಪೋನಾಗ ಅಲ್ಪ ನೇನು ದಾತ ಆಲ್ಪಣೆ ಇಂಚ ಆಲ್ಪಣೆ ಒಪ್ಪಿಸಾರೆ ಮತ್ತೆ ನಮ್ಮ ಬಂಡಾರ ಪತ್ಬೋದು ದೈವ ಅಲ್ಪ ನುಡಿಗೋರ ಅಂದೆ ಅತನ ಏರಲ್ಲ ಪ್ರಾರ್ಥನೆ ಮಲ್ಪ ಅಂದೆ ಎತ್ತಂಡ ಈ ನೇನು ಬೊಂಡ ಪಾತನಿಗೆ ದಾನೆ ಸಾರ್ಥಕ ಅಲ್ಪ ಅಪ್ಪ ಏರ್ ಪಾತೇರ ಅಲ್ಪ ಏರ್ಲ ಪಾತೇರ ಬೆಳಗ್ಗೆ ಒಂಜ ನೇಮ ಮೂಲ ಬುಕ್ಕ ಹೊಡತಿರಿ ಮಾನೆ ಚಿಲ್ಡಿಜ್ಜಿ ಪಲ್ಲೆಂಗಿನ ಪತ್ತು ಉಂತು ತೂತ ಇಂಚ ತೂತು ತುಪ್ಪದ ಕೊಂಡಿದ್ದೀರ ಅಪ್ಪಣ ಐಕಪ್ಪ ತಂತ್ರಿದಾರನ ವ್ಯವಸಾಯ ಅಂತೀರ ಅಂಡ ತಂತ್ರಿದಾರ ಐಕ ರೆಡ್ಡು ಪಾತ್ರ ಆರು ಒಪ್ಪಿಸವನ್ನೇ ಅತ್ತಿ ಅರ್ಪಿಸವನೆ ತಂತ್ರಿದಾರೆ ಅಲ್ಪ ಉಂಟು ಐನೆ ಆರು ಒಪ್ಪಿಸವನೆ ಅತ್ತಿ ದರಿನ ಸಂತೋಷ ಮಾಡ್ತೇನೆ ದರಿ ಕೊಂಡಿದ್ದ ನೇಮುಡು ದೈ ನುಡಿ ಕೊಟ್ಕೊಂಡತ್ತ ಪೊತ್ತನ ನಂದ ದೀಪನು ಸ್ವಾಮಿಗಾರ ಪಿತ್ತ ಭೂಮಿ ತಾರುವನ್ನು ಪಾಡಿನ ದರಿನ ಪದ್ನಾಜಿಗಳ ತೊಂಡೆ ದುಂಬುಗಳ ಮೇಲೆ ಮಿತ್ರ ನಿಗಳ ಕಟ್ಟ ನಡಪ ಬೆಂದ ಅಂಡು ಬುಕ್ಕ ಬುಕ್ಕ ದರಿ ಕೋಪನೆ ಮೂಲ ಅಂಚ ನೋಡಿದ ಲಜ್ಜತ್ತ ಆರು ಐಕ ಅರ್ಪಣೆ ಮಾಡ್ತೇನೆ ಕಾಲಮಾನ ಆರು ಇಂಚ ಬಂದು ನಿಗುಲು ಮಲ್ತಿನ ಅಂಚಿತ್ತಿನ ಈ ಒಂಜಿ ಸತ್ಯೊಳಗೆ ಸಂದಾಯಿತ ಅಂಚ ಅರ್ಪಿತ ಅವು ನಿಜವಾದದಲ್ಲ ತಪ್ಪು ಅಪರಾಧ ಅಂದಾಪುಜಿ ಆರು ಈರು ಬಂಡಿನಲಕ ದೈವ ಬಂಡಿಲಕ ಈರತ್ತು ದೈವ ಬಂಡಿಲಕ ಆರು ನುಡಿಗರುಡೆ ತಪ್ಪುಂದ ಅರ್ಪಿತ ಮಲ್ತಿರನಂಡ ಅಪರಾಧ ಅರ್ಪಿಸವನೆ ದೈವ ಒಪ್ಪಿಸವನೆ ತೂಪುನಾಗ ಬೇತದ ತೂಪುನಾಗ ಸರಿ ಕೆಬಿ ಕೊರದು ಕೈ ತಳ್ಳಿಗೆ ನೋಡು ನಮಸ್ಕಾರ ನಮಸ್ಕಾರ ಹಲೋ ನಮಸ್ಕಾರ ನಮಸ್ಕಾರ ದೇವ್ರೆ ನಮಸ್ಕಾರ ಚೇತನ್ ರೈಕಲೆ ನಮಸ್ಕಾರ ದೇವ್ರೆ ನಮಸ್ಕಾರ ಮಿದ್ದರ್ ಮೆಡಿಕಲ್ ನಂಜಿನ ರಟ್ಟು ಜನ ಬಿನ್ನೆರ್ ನಗ್ಲಿಗಳ ನಮಸ್ಕಾರ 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 ಬಾರಿ ಎಡ್ಡ ಕಾರ್ಯಕ್ರಮ ಪೂರ್ಲದ ಕಾರ್ಯಕ್ರಮ ಬುಕ್ಕ ಲೋಕೈರಿನ್ ಲೆಪ್ಪುಡು ಯಾನು ಮಸ್ತ್ ಸರ್ತಿ ಎಂಡ ಬಾರಿ ಬಾರಿ ಸರ್ತಿ ಚೇತನ್ ರೈಕಲ್ನ ಬಾರಿ ಕೂಡ ಐಟಮ್ ಇತ್ತು ಎಂಕ್ ಎಂಕ್ ಕರದಿಕ್ಕು ಜಿಂದ ಮಂಡಪನಲ್ಲ ಇತ್ತಂಡ ದಾಯಗ್ ದಾಯಗ್ ಬಂಡ ಎನ್ನ ಒರಿಯನ ಅಭಿಪ್ರಾಯ ಅತ್ತೊಂದು ಸಾರ್ವಜನಿಕ ಅಭಿಪ್ರಾಯ ಇತ್ತಂದು ವಿಷಯದಾದ ಬಂಡ ಲೋಕೈರ್ ಒಂಜಿ ಕಲ್ಲುರಟಿ ಕಟ್ಟುನ ಒಂಜಿ ನರಮನಿ ಅತ್ತಂದೆ ಎಂಕಲ್ನ ಕುದುರೆಪಾಡಿದ ಗುತ್ತುಡು ಜುಮಾದಿ ನೇಮಲ ಆರೆ ಮಲ್ಪುನು ಮುಲ್ತುರ್ದು ಕುದುರೆಪಾಡಿ ಗುತ್ತು ಬಂಡ ಮಧುರ್ದ ಕೈತಾರೆ ಮಧುರ್ ಮಧುರ್ ಕಾಸರಗೋಡು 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 ಗೊತ್ತಾಗಿ ಅವಳು ಅವಳು ಮಧು ಅವಳು ಕಟ್ಟದು ಖಾಲಿ ಬೂಲ್ಯ ಪ್ರಸಾದ ಕೊರ್ನೇಟಾರು ಅಮೇರಿಕಡ್ ಇತ್ತನ ಪೊಂಜೋ ನಕ್ಲಿಗೆ ಜೋಕ್ಲಾ ಒಂದೇ ಹಾಕಲು ಬಾರಿ ಬೇಜಾರುಡುಪು ನಕ್ಲಿಗೆ ಜೋಕ್ಲಾತನ ಸಂತಾನ ಪ್ರಾಪ್ತಿ ಆತನ ಸಂತಾನ ಪ್ರಾಪ್ತಿ ದೈವದ ನುಡಿರ್ದು ಆತನೇ ಅಂದ ಅಂದ ಖಂಡಿತ ಬುಕ್ಕೊಂಜಿ ವಿಷಯ ಎಂಚಿನ ಬಂಡ ಅವಳು ದೈವ ಕಟ್ಟು ನಕಲು ಉಳ್ಳೇರು ಅಕ್ಕಲೆಗ್ ಆ ದೈವ ಒಂಜಿ ಸರ್ತಿ ಕಟ್ಟದಿತ್ತೇರು ಅವು ಎಂಕ್ಲೆಗ್ ದಾನ್ನ ಮನಸ್ಸಿಗೆ ಸಮ ಅಂದೆ ಎಂಕ್ಲು ಬುಕ ಎನ್ನ ಅಮ್ಮ ಪೊಪ್ಪ ಮತ್ತ ಲೋಕಾಯರನ್ ಲೆತೊಂದು ಹೋದ ಅವಳು ನೇಮ ಕಟ್ಟಾಯರು ಆತನಾಗ ಅವಳು ಅಲ್ಪದ ನೇಮ ಕಟ್ಟುನಕಲು ಹೌದಾನೆ ಎಂಕ್ಲು ಊರ್ದಕಲು ಇಪ್ಪುನಾಗ ದಯ ಲೆಕೊಡಾಯರು ಅಜಲದ ಪದ್ಧತಿ ಅಂಚಾನ ಅವಳು ಒಂಜಿ ಕ್ವಶನ್ ಬರ್ತದೆ ಅಪ್ಪದಾಂಡ ಕಟ್ಟಿನೇ ಮೂಡು ಜುಮಾದಿ ಪಂಡದು ನಿಖಲ್ ಗಗ್ಗರಡು ಹಾಕೊಂಡರತ್ತ 45 ವರ್ಷದ ದುಂಬು ಗಗ್ಗರಡು ನಿಖಲ್ ಹಾಕೊಂಡರತ್ತ ಆ ಕಂಡುಡೆ ಪೋನಾಗ ಗಗ್ಗರಡು ಗಗ್ಗರಡು ಹಾಕೊಂಡರತ್ತ ಐಕ್ ನಿಕ್ಲೆಗ್ ಜುಮಾದಿ ಮುನಿದು ಅಂಚ ಮೂಳು ನಿಕ್ಲೆಗೆ ಕಟ್ಟರೆ ಆಪುಜಿ ಅಕುಲು ದುಂಬು ನೇಮ ಕಟ್ಟೊಂದಿನ ಅಕುಲು ಗಗ್ಗರಡು ಹಾಕೊಂದು ಲಡಾಯಿ ಮಲ್ತದಿತ್ತೇರು ಅಂಚಾದವುಲು ಆ ಚಾಕಿರದಕ್ಲಿಗೆ ಇಂಬಿಜ್ಜಿ ಯಾನ್ ಘಟನೆ ಯಾನ್ ಘಟನೆ ಮಾಣಿದ ಸೇರೊಡ್ದು ಪೋಯಿನಂಚಿನ ಲೋಕ ಇರಿಗೆ ಮಧೂರು ಸೀಮೆದ ಆ ಗುತ್ತುಡು ನಡಪುನಂಚಿನ ವಿಷಯ ಕುದುರೆಪಾಡಿ ಗುತ್ತುಡು ಅಲ್ಪದ ನೇಮಕಟ್ಟು ನಕಲಿ ಮಲ್ತೊಂದು ನಂಚಿನ ವಿಷಯ ಎಂಚ ಗೊತ್ತು ಅದೇ ಅವು ಲೋಕ ಇರುತ್ತೆ ಜುಮ್ಮಾದಿ ಅವು ಪಾತೇರ್ರಜ್ಜಿ ಸಾಕ್ಷಾತ್ ಜುಮಾದಿಯ ಪಾತೇರ್ಪಾಯಿ ಅಂದ್ ಅಂಚಿನ ಅಂಚಿನ ವಿಷಯಲು ಮಸ್ತುಲ್ಲ ಅಂದ ಅಂದ ಅಂದ್ ಒಂದು ಒಂಜಿ ಎಲ್ಲಿಯ ಉದಾಹರಣೆ ಇರ್ನ ಎಲ್ಲಿಯ ಉದಾಹರಣೆ ಬುಕ್ಕ ಲೋಕರ್ನ ಬಗ್ಗೆ ಪನ್ಪುನ ಆರು ವಾ ಬ್ಯಾಡ ಬಿಟ್ಲಜ್ಜಿ ಆರು ಪರ್ಪುನ ಲೋಟೆ ಬೇತೆ ಆರು ತಿನ್ಪುನ ತಟ್ಟೆ ಬೇತೆ ಗೊತ್ತಾಯ್ಜ ಸಾಧಾರಣ ಸಾಧಾರಣ ಈರೇನ್ ಈರೇನು ಹೋಲಿಕೆ ಮಲ್ತೊಲ್ಲೆ ಎಂಕುಲಾರಿಗಳ ರಾತ್ರಿ ಬಗಲುಂಡದೆ ಆರು ಮಿತ್ತು ನಮ್ಮ ದಾಲಜ್ಜಿ ಯಾನು ದಾಲತ್ತು ಬಿಡಿ ಸಾತ್ವಿಕನೆ ಶಶಾಂಕ್ ಶಶಾಂಕ್ ನೆಲ್ಲಿತ ವಿಷಯ ಪನ್ಪುನ ಬಾರಿ ಎಡ್ಡೆ ಮಧು ಪನ್ಪುನಾರ್ ಪನ್ಪುನ ಕೇಂದೆ ಯಾನಾರ್ನ ಮಧು ಪನ್ಪುನ ಕೇಂದ್ರಜಿ ಬಟ್ ಸುಧನ್ನು ಎಂದುಳ್ಳೇರು ಆರ್ನ ಆರು ದೋಸ್ತಿ అయినట్టు ఇంక ಮಸ್ತ್ ಸರ್ತಿ ಪಾತೇರಿಯರ ತಿಕ್ಕದ ಎಂಕಲು ಅಂಚ ಚೇತನಣ್ಣ ನಮ್ಮ ಇನಿ ದೈವದ ಗಲಟೆ ಮೊಕಲು ರಡ್ಡು ಜನ ಕುಲ್ಲುತ್ತೇರು ನಿಖಲ್ನ ಮರ್ಗಿಲ್ದ ದೈವದ ಗಲತ ಎಡ್ಡೆ ಎಡ್ಡೆದ ಬಗ್ಗೆ ಪಂಡರ್ ದಾದಾನ್ಲ ವ್ಯತ್ಯಾಸದ ಬಗ್ಗೆ ಕೇಣ್ಣ ವಿಚಾರಲು ಉಂಡ ಎನ್ನ ಸಂಶಯಲು ದಾದಾನ್ಲ ದಾಲಜ್ಜಿ ದಾಲಜ್ಜಿ ಕರೆ ಮಲ್ತಾರೆ ಲೋಕ ಎನ್ನಡ ಪಾತೆರಿಯರು ಶಶಾಂಕ ನೆಲ್ಲಿತ್ತಾಯರನ್ನ ಅಭಿನಂದಿಸ್ಯಾರು ನಮ್ಮ ಟಿವಿನ ಅಭಿನಂದಿಸ್ಯಾರು ಇರಗೆ ಮಲ್ಲ ಸೋಲ್ಮೇಲು ಈ ಕಾರ್ಯ ಅಂಚತ್ ಈ ಕಾರ್ಯಕ್ರಮ ಹಲೋ ಈ ಕಾರ್ಯಕ್ರಮ ಮಲ್ಪುನಂಚಿನ ನಿರೂಪಣೆ ಮಲ್ಪುನಂಚಿನ ಇರೇಗ್ ನಮ್ಮ ಟಿವಿದ ಡೈರೆಕ್ಟರ್ అయినంచిన ಶಿವಣ್ಣಗ್ ಅಂಚನೆ ನಮ್ಮ ಟಿವಿದ ಮಾತ ತಂಡೊಲೆಗ್ ಅಲ್ಪದ ಸ್ಟಾಫ್ ನಕ್ಲು ಮಾತಿರ್ಲ ಈ ಕೊರೋನಾದ ಪೊರ್ತುಡು ಬಾರಿ ಒಂಜಿ ಎಟ್ಟೆ ಕಾರ್ಯಕ್ರಮ ಒಂಜಿ ದೇಶ ವಿದೇಶೋಡು ಕಾತುಕೊಳ್ಳುದು ತೂಪುನಂಚಿನ ಕಾರ್ಯಕ್ರಮನು ಒಂಜಿ ಗಂಟೆ ಇರ್ದು ಒಂಜರೆ ಗಂಟೆ ಇರ್ದು ಬುಕ್ಕ ಕೊರೊಂದುಲ್ಲಾರು ನಿಕ್ಲೆಗ್ ಮಾತೆರೆಗ್ಲ ಮೋಕ್ಯದ ಸೋಲ್ಮೇಲೆ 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 ಚೇತನಣ್ಣ ಅಣ್ಣರೇ ಈರು ಅಡೆಗೆ ಬತ್ತಾರೆ ಪೂತ ಕೊಪ್ಪಲದಡೆ ಕೋರಿಯಾದ ಕೆಲವು ಆತನಗ ಮೊಕಲು ಬೊಲ್ಪಾರ ಪಿದಾಡಿರು ಪಿದಾಡ್ದಾನಾಗ ಆನ ಮನೆ ತೂಪು ಪೇರು ಪತನ ಪತಂಡಿ ಬತ್ತ ಕೈಟ್ ಮುಟ್ಟಿ ಮುಟ್ಟದಾನಾಗ ಓ ಆಕಲ್ನ ಜಾ ಆಕಲೊಂದು ಆಕಲ ಸಪ ತಗೊಂಡತ್ತ ತೂನಾಗ ಇರು ಅಮ್ಮೇಲೆ ಚ ಈರ್ದಾಯ ಚ ಯಾನ ನಿಕಲ ಸತ್ಯ ಪರಿಚಯ ನಿಕಲ ಸತ್ಯ ಮನ್ಮನಲ್ಪ ಇದು ಉಂಡು ಸತ್ಯ ಆಗಲಿ ಎಂಕುಲು ಮೂರು ಜನ ಸತ್ಯದಾಗಲಿ ಆಡ ನಿಕಲ ಸತ್ಯ ಪರಿಚಯ ಮಲ್ಪರೆ ಪಡದು ಪೊರ್ತು ಆತಜಿ ಬೊಲ್ಪ ಆತಜಿ ಆ ಕೋರಿಗೆಲ್ಲ ಪಡ ದುಂಬು ಯಾನಂತ ಕೋರಿ ಅದು ಕೆಲತ್ತೆ ಚ ಈ ತೀರು ಮಲ್ತಾರೆ ನಾನು ಎಂಗ್ಲೇ ಸಾಧ್ಯ ಇಪ್ಪಲ್ಲ ಎಂಕುಲು ಮುಲ್ಪ ಈರು ಪಡು ಜ ಅಪ್ಪಣ ಎಂಗ್ಳು ಸತ್ಯನೇ ಪಾಲನ ಅಲ್ಪ ಒಲ್ಪಲ ಸತ್ಯನೇ ಸತ್ಯದನೇ ಒಂಜಿ ದೇವತೆ ಲಾಪಲೇಕ ಅಂತ ಎಂಗ್ಳು ಆ ಕಾರಣವಾಗಲೇ ಎಂಕುಲು ಒಂದು ಎಂಗಲಂಜಿ ಪ್ರಕೃತಿ ಸಾ ಅದು ಇಜ್ಜೆ ಎಂಕುಲು ಆಯ್ಕೆ ಎಂಕಲ ಸಂಧಿದ ಆಧಾರ ಮಂಡ ಮೂಜಿ ಶಕ್ತಿರೇನೆ ಅಗಲು ಭೂಲೋಕ ಬರ್ತದೆ ಮೂಜಿ ದೇವತೆ ಲಾತಿರ್ನ ಎಂಕುಲಂಜಿ ಮೂಲ ಕಲ್ಲುಟಿ ಅಪ್ಪಗೆ ದುಮ್ಮದ ವಿಷಯ ಪಾತಿರಂದು ಒರ್ತಿ ಸತ್ಯದೇವತೆ ಬುಕ್ಕೊರ್ತಿ ಸತ್ಯದೇವತೆ ಅಂದ್ರೆ ಸತ್ಯದೇವತೆ ಅಂಶ ಉಂಡರಿಗಳ ಬುಕ್ಕೊರ್ತಿ ಮಹಾಮಾಯಿ ಒಮ್ಮೆ ಶಕ್ತಿ ಮಮ್ಮಾಯಿ ಒರ್ತಿ ಕಲ್ಲುಟಿ ಒರ್ತಿ ಸತ್ಯದೇವತೆ ಕಲ್ಲೊಂದು ಹೊಸ ಹೊಸ ಒಂದು ಶಕ್ತಿ ಕಲ್ಲುಟಿ ಇತ್ತೆ ಮೂಜಿಗಳ ಸತ್ಯದೇವತೆ ಕಲ್ಲುಟಿ ಅಂದೆಲ್ಲ ಪನ್ಪುಂಡು ಅದನ್ನ ಸತ್ಯದೇವತೆ ಹೊಸ ಸತ್ಯದೇವತೆ ಅಂತ ಪನ್ಪುಂಡು ಇತ್ತ ಅದಲ್ಲ ಎಂಗಳ ಪಾಣೆರಡು ಒಂಜಿ ಅಲ್ಪ ಮಾರ್ಗಾಟ ತೂಪುಜಾರಪ್ಪ ಸತ್ಯದೇವತೆ ಕರ್ಲುಟ್ಟಿ ದುಮ್ಮರಿ ಆ ಶಬ್ದ ಬತ್ತ ನಾವು ಆ ಸತ್ಯದೇವನ ಶಕ್ತಿ ಮನುಷ್ಯ ಜನ್ಮಡು ಪುಟ್ಟುದು ಅಲ್ಲಿ ಎಲ್ಲಿಯಾವುದು ಮಲ್ಯಾಪನ ಬರ್ತಿಲ್ಲ ಆರೋಗ್ಯ ಎಂಜಿನ ಮಂಡ ಅಲ್ಲ ಲೋಕಡ್ ಬತ್ತ ಸಮಸ್ಯೆನ ಪರಿಹಾರ ಮಲ್ಪನ ಮಾತ್ರ ಗೇನ ಅತ್ತಂದೆ ಕೇವಲ ತನ್ನ ವಿಷಯ ಗೇನ ಪೂಜಾಲಿ ತಾನಿಂಚ ಅವ್ರದ್ದು ಆಯ್ತು ಇದನ್ನ ಆತೆಯಲ್ಲಿ ಆ ಕಾಲೋಡು ಆತೆಯಲ್ಲೇ ಪೊಣ್ಣು ಎನ್ನ ಅನ್ನ ನಾಡೋದು ಬೀದರ್ ಸಾಧ್ಯ ಉಂಟಲ್ಲಿ ಅನ್ನಾಗ ಬೋಡಾಪನ ಸನ್ನಿತ ಐನವತ್ತು ಪೂತ ಕಟ್ಟೊಂದು 14 ಬಗೆತ ಅಡ್ಗೆ 14 ಬಗೆತ ಎಣ್ಣೆ ತಿಂಡಿ I ಮಾತ ಪಾಪ ಹರಿ ಕಡುಂಬು ಎಣ್ಣೆ ಎಣ್ಣೆ ಚಾಕುಲಿ ಬಣ್ಣದ ಕಾರ್ಯ ಬಜಲ ಮೋಡೆ ಇತ್ಯಾದಿ ಮಾತ ಮಲ್ತೊಂದು ಅಪ್ಪಗ ಪಂತೇರು ಎಂಜಿನ ಮಂಡ ಒಂಜಿ ಕೈಟ್ ದೊಂದಿ ಒಂಜಿ ಕೈಟ್ ಒಂದು ಅಲ್ಲ ಸಾಮಾನು ಸಾಹಿತ್ಯ ಬತ್ತೊಂದು ಅನ್ನ ಕಾಣಿಕೆ ಬತ್ತೊಂದು ಇತ್ತಿನ ಊರು ಹಿಡ್ಕ ತಿರುಗಿದು ಆಯನ ನಡೊಂದು ತುಲೆ ನಾನೊಂಜಿ ವಿಷ್ಣು ಶಕ್ತಿಗಳ ಈ ದೇವಿ ಶಕ್ತಿಗಳ ಒಂಜಿ ಅವಿನಾಭಾವ ಸಂಬಂಧ ಏತ ಒಂಜಿ ಒಂಜಿ ಏತ ಅಂತ ತೊಡೆದ ರಮಣ್ಣ ಅಂದಂದು ಈರು ಆಲು ಪಿದಾಡ್ ನಂಚಿತ್ತನ ಸನ್ನಿತದೊಟ್ಟಿಗೆ ಒಂಜಿ ದೇವಿ ಶಕ್ತಿದ ಒರಟ ಅಲ್ಲಪಗ ಪೋಪ ಪೋತಾಲೆ ಐಕೆ ದುಂಬೈತನಲ್ಲ ಒಂಜಿ ನಮಸ್ಕಾರ ನಮಸ್ತೆ ನಮಸ್ಕಾರ ಮಾತ್ರೆಗಳ ನಮಸ್ತೆ ಏರ್ ಬರ್ತೇನೆ ಸಂದೀಪ್ ಬುಳ್ಳೂರು ಸಂದೀಪ್ ಅಣ್ಣ ನಮಸ್ತೆ ನಮಸ್ತೆ ಪಲ್ಲೆ ಅಣ್ಣ ಅಂದು ಯಾನಿತ್ತ ಉಬಾರ್ಡ್ ಕಲ್ಕುಡನೆ ಮೊತ್ತ ಎರಪ ಓದಿತ್ತೆ ಮದಿಪೆರೆ ಇತ್ತಾರ ಅಲ್ಪ. ಒಂಜನೇ ಸಹಸ್ರಲಿಂಗೇಶ್ವರ ದೇವರನ್ನ ಮುಗ್ಲಿ ಜಾಪನ ಅಧಿಕಾರ ಉಬಾರ ಕಲ್ಪುಡಾಗ ಬೊಕ್ಕ ಅಲ್ಪದ ಕಲ್ಪುಡೆ ವೃಷಭವನ ಪ್ಲಸ್ ಕಟ್ಲೆ ಪ್ಲಸ್ ಮರೆಗೆ ಮಾಡ ಕಲ್ಲಮಾಡ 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 ಕಲ್ಪುಡೆ ಒಂಜಿ ಬೇತೆ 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 ಪ್ರಾದೇಶಿಕವಾದ ಕಲ್ಪುಡೆ ನಕಲು ಉಬಾರ ಕಲ್ಪುಡೆ ಒಂಜಿನ ಉಬಾರ ಕಲ್ಪುಡೆ ಬೇತನೆ ಶಕ್ತಿಯ ಅಂಚ ಪಣ ಪ್ರಾದೇಶಿಕವಾದ ಕಲ್ಪನೆ ಜಿಜ್ಞಾಸೆ. ಎಡ್ಡೆ ಎಡ್ಡೆ ಪ್ರಶ್ನೆ ಸಂದೀಪಣ್ಣ. ಇತ್ತೆ ಕಲ್ಕುಡೆ ಬನ್ನ ಕಾಳಮ್ಮ ಬೊಕ್ಕ ವೀರ ಐಟ್ ವೀರೆ ಬೋದು ಕಲ್ಕುಡೆ ಆಯ್ನೇನ ಅತಿ ಕಲ್ಲ ಮಾಡುಡು ಆರಾಧನೆ ಪಡಪುನಂಚಿತ್ತನ ರಾಜಂದೈವ ಕಲ್ಕುಡ ಅದೇ ವೃಷಭ ವಾಹನ ಆಯಿನಂಚಿತ್ತನ ಪಂಡ ಅದೇ ಆ ಕಲ್ಕುಡೆನೇನ ನಂದಿದ ಮಿತ್ತ ಕುಲುದು ನಾವು ನಂದಿದ ಮಿತ್ತ ಕುಲುದು ನಂದಿದ ಮಿತ್ತ ಕುಲುದಿನ ಕಲ್ಕುಡೆನಾ ಮೂರ್ತಿ ಪುಣಂಚ ಆ ಕಲ್ಕುಡೆ ಏರ್ ಅವ ಆ ಕಲ್ಕುಡೆನೆ ಪಂಡ ಕಲ್ಲುಟ್ಟಿನ ತಗೆಯಾಯಿನಂಚಿತ್ತನ ಕಲ್ಕುಡೆನೇನ ಅತ್ತೊಂದು ಪ್ರತ್ಯೇಕನಾ? ಎಡ್ಡೆ ಪ್ರಶ್ನೆ ಸೊಲ್ಮೇಲೆ ಸಂದೀಪ್ ಅಣ್ಣ ಸೊಲ್ಮೇಲೆ. ಅವು ಇತ್ತ ಲೋಕ ಎಣ್ಣೆ ಪನ್ಲೆಕ್ಕನೆ ಅವ ಕಲ್ಕುಡನ ಉಲೈ ಇಪ್ಪುಡು ಅಂಚಿತ್ತನ ಒಂಜಿ ಮಹಾನ್ ಶಕ್ತಿ ಕಲ್ಕುಡೆ ಒರಿಯೆ ಕಲ್ಕುಡೆ ಒರಿಯೆ ವೀರ ಕಲ್ಕುಡೆ ವೀರೇಂದ್ರ ಮಂಡೆ ನಾನ ಪೂದಾರ್ ಪೂದಾರ್ ಇತ್ತೆ ಮೂಲತಃ ಕಾಳಮ್ಮ ಬೊಕ ವೀರೆ ಅಕುಲು ಕಲ್ಲುಟ್ಟಿ ಕಲ್ಕುಡೆ ಆಯಿರು ಆಯನ ಕೈಕಾರಕರ್ತಿನಂಚಿತ್ತನ ಸಂದರ್ಭಡು ಇಂಚ ಆಯಿನಂಚಿತ್ತನ ಅನ್ಯಾಯ ಪ್ರತಿಕಾರ ನರಮಾನೆ ಆದ ಮಲ್ಪೆರೆ ಆಪುಜಿ ಯೋಗದ ಮಾನವರೇ ಆಪುಜಿ ಮಾಯಕಂದ ಶಕ್ತಿಲಾದ ಮಲ್ಪೋಡು ಪಂಡದ ಅಕುಲು ಆಪೇರು ಪೊತ್ತಾಯಿನ ಕಾರ್ಲನು ಪೊತ್ತಾಯ ಕಾರ್ಲನು ಸುಡುಸುಗಾರಿ ಮಲ್ತೇರು ಪಟ್ಟದಬ್ಬೇಗೆ ಪಟ್ಟದಾನೆಗೆ ಮರಳು ಬತ್ತಾಯಿ ಏತ ಜನ ಮಂತ್ರವಾದಿಲು ಬತ್ತೀರು ಮಂತ್ರವಾದಿಲ ಎಂಚಿನ ಮಂತ್ರಗ್ಲ ಕುತಂತ್ರಗ್ಲ ಅಕ್ಲಿ ತಿಕ್ಕಿಜೇರು ಒಯ್ಲಾಯರು ಮೂಡಾಯಿ ಮಾರ್ಗಿಲ್ ಹಿಡಿದು ಕರಾಯ ಜನ ನೋಡುದು ಉಬಾರು ಮಾಗನ್ ಹಿಡಿದು ಬತ್ತರಂಚಿತ್ತನ ಒಯ್ಲಾಯರ್ನ ಪಚ್ಚಡೆ ಸರಂಗಡು ಮಾಯಕದ ಚೀಟಾದ ಬೋರಿಯರಕುಲು ಮಾಣಿಕ್ಯದ ಪನ್ಪೇರಂಚ ಪನ್ಪೇರ್ ಅಂಚಲ ಪನ್ಪುಣಕುಲು ಉಳ್ಳೇರು ಮಾಣಿಕ್ಯದ ಕಲ್ಲಾದ ಪರಿಲಿ ಅಂದ್ ಪನ್ಪುಣಕುಲು ಉಳ್ಳೆ ಅಂಚ ಬತ್ತಿನಕುಲು ಉಬಾರ ಐತ ತತ್ವ ಐತೆ ಅವು ಎಂಚನೇ ಆಯ್ನ ಪ್ರಸ್ತುತಿ ಪಡಿಸಾವಡಿಯರ್ಲ ಐತ ತತ್ವ ಅವು ಭಕ್ತಿ ಮೂಲೋಡು ಮಹಿಳೆಯರ ಭಕ್ತಿ ಬಾರಿ ಮೂಲೋಡು ಮಾತ ಒಯ್ಲಾಯರ ಬೆರಿ ಬತ್ತ ಬತ್ತೆ ಅಂದೆ ಪನ್ಪೆ ಪನ್ಪೆದಿನ ಚೀಟ್ಲ ಜನ ಬಗ ಕಲ್ಲ ಜನ ಐದು ಬುಕ್ಕ ಬುಕ್ಕ ಚೂರ ಕವಿತ್ವದ ಶಬ್ದಗಳು ಮಹಿಳೆಯರ್ನ ಮಂತ್ರ ತಂತ್ರಗ ಆಲು ತಿಕ್ಕಿಜಾಲು ಭಕ್ತಿಗೂ ಒಲಿಯಲ್ಲ ಸ್ವರೂಪ ಮಂತ್ರ ಮಲ್ಪೆರೆ ಬೋತೇರ ಭಕ್ತಿ ಮಲ್ಪೆರೆ ಪಂಡ ಎಂಚಗೆಂಡ ಮೊಕುಲ್ನ ಅಪ್ಪಣೆದಿತ್ತೊಂದು ಆಯನ ಉಪದ್ರ ಪಂಡ ಆಲ್ ಮಲ್ಪನ ಸತ್ಯಶೋಧನೆ ಅಲ್ಲ ಆಕಲಿಗೆ ಉಪದ್ರ ಆಪುಂಡು ಸಂದಾಲಿನ ಬಂಧನ ಮಲ್ಪೋಡು ಒಂದು ಬಿದಾಡ್ನಾಗ ಅರೆಗ ಆಲ್ನ ಸತ್ಯದ ಅರಿವಾಪುಂಡು ಸತ್ಯದ ಅರಿವಾಪುಂಡು ಅರಿವಾಯಿರ್ಲ ಆಳು ಲೆತ್ತು ಬಣ್ಪುನೆ ದಯ ಪಂಡ ಅರಿವಾಂಡ ಬಂಡ ವೈ ಕಾರ್ಕಳದಾಗಲಿ ಎಂಚಿನಾಗಲಿ ನಂಗೆ ಮಾತ ಚರಿತ್ರೆಗಳು ಗೊತ್ತುಂಟು. ಕಾರ್ಕಳದ ಅರಸುಲ್ನಾಗಲಿ ಮೇಲ್ಸೀಮದ ಅರಸುಲ್ನಾಗಲೇ ಕಾದನಾಕಲ ಅಪ್ಪಣ ಒಂದು ಪಂಜುರ್ಲಿನ ಸಂದಿರುಂಡು ಮೇಲ್ಸೀಮದ ಅರಸುಲ್ನಾಗಲಿಗೆ ಕಪ್ಪಕಾನಿಗೆ ಕೊರಂದೆ ಮುಕುಲು ಮುಕುಲು ಪಾ ಆನೆ ಕಟ್ಟದು ಪಾದ ತಪ್ಪಾದು ಚಟ್ಟೆ ಬೀತದು ಮಣಿಗಳು ಪಡೆದು ತೇರ್ದ ಸಂದಿರುಂಡು ಪಾದೆನ್ ತಪ್ಪಾದು ಆನೆನ ಕಟ್ಟದು ಅದಕ್ಕೆ ಚಟ್ಟೆ ಬಿತ್ತು ಪೊಟ್ಟು ಬಿತ್ತಿನ ಬಿತ್ತದು ಐಟು ಬುಳೆ ಅಂತ ಪಂಡ ಒಂದು ವರ್ಣಿಕೆ ಸಂದಿರು ದಯಪಂಡ ಅಡ್ಡಮುಟ್ಟ ಸಾಮರ್ಥ್ಯ ಅಂಚಿನಾಗಲಿ ಮುಕ್ಕಲ್ನ ಬಾಧೆನು ಅಂತಾರೆ ಮುಕ್ಕಳು ಈ ಏಳು ಜನ ತಂತಿರನಾಗಲಿ ಎತ್ತಿರಿಕೆ ಮಲ್ತೆ ಮತ ಕೊಡಲಿಲ್ಲ ಆಗಲೇ ಏಳು ತೀರು ಜನ ಉಬಾರ್ಡೋರು ಉಳ್ಳೇರು ಗೊತ್ತಾಂಡೆ ಉಬಾರ್ದ ವೈಲಾಯರ್ನ ವೃತ್ತಿಯಾಗಿ ಅರೆನ ಲೆಪ್ಪುವೇರು ಲೆತ್ತದು ರಾಜಾಜ್ಞೆ ಮಲ್ತೇರು ಒಂಜ ಇರನೇನು ಪತ್ತೋಡು ಇದ್ದಿಂಡ ಖಂಡಿತ ಖಂಡಿತ ಪನ್ನೆರಡು ಅದೇ ಬೇರೆ ಅಲ್ಪ ಅಲ್ಲಿಗೆ ಮಲ್ತೇವೆ ಅದನ್ನ ಈ ತೆಗ್ ತಿಕ್ಕೊಡ ಆತಿರಿ ತಿಕ್ಕಂದ ಗೊತ್ತುಚ್ಚಿ ಪಂಡ ಅಲ್ಲೇನೆ ಜಪ್ಪಿ ಸೇರಿ ಮನ್ಪಡಿದಿರ ಮನ ಇದರ ಮಂಡ ಒಂಜಿ ನೀರ ನೀವನೆ ಪೇರ ಭಜನೆ ಮಲ್ತೀರಿ ನೀರ ನೀವನ ಪೇರ ಭಜನೆ ಮಲ್ತೀರಿ ತಪಂಡ ನಂಗೆ ಅರ್ಥ ಆಪುಂಡು ಈತಂಜ ಅರಿವನ ದಿವೊಂದು ಈತಲ್ಲಿ ಲಿಂಗದ ದಯಟ್ ಮಾತಾಡ ಮಲ್ಪಿರ್ತಿಲ್ಲ ನೀರ ದಿವನ ಮಲ್ಪೇರಿ ಪೇರ ಭಜನೆ ಮಲ್ಪೇರಿ ಅರಿವನಡಿ ನೀರ ದಿವನ ಪೇರ ಭಜನೆ ಬಾರಿ ಮಲ್ಲ ಮಲ್ತೀರಿ ಅತ್ತು ಅಪ್ಪ ಕಾಲಲ್ಲಿ ಪೋಲಿಯಾಲು ಇರು ಚಿಂತನೆ ಪೊಡ್ಚಿ ಈರೇನೆ ಕೊಟ್ಟು ಬರ್ಪುಣೆ ಈರ ಮಂತ್ರೋಡು ಮಾತ್ರ ಬರ್ಪು ಜನ ಇಂಚಲ ಅದು ಪೇರ ಸಾಧ್ಯತೆ ಉಂಟು ನೆಲಿತ ಜಿರಂಜಿ ಬೆರಣೆ ಅದು ಇಂಚಲ ಅದು ಪೇರ ಸಾಧ್ಯತೆ ಉಂಟು ಏಳು ಜನಕ್ಕೆ ದಾಲ ಮಲ್ಪೆರೆ ಆ ಒಂದಿನ ಶಕ್ತಿದ ವಾಸ್ತವತದ ಅರಿವು ಒಂಜಿ ಜ್ಯೋತಿಷ್ಶಾಸ್ತ್ರ ತೆರಿನಂಚಿತ್ತನ ಉಬಾರ ವೈಲಾರೆ ಗೊತ್ತಾಪ ಅಪಗ ಮೋಲೇನು ಮಂತ್ರುಡು ಮಂತ್ರಿಯರೆ ಜಂತ್ರುಡು ಜಮಿಪೇರೆ ಆಪುಜಿ ಮೋಲು ಭಕ್ತಿಗೊಲಿವು ನಂಚಿತ್ತನ ಶಕ್ತಿ ಅಪಗ ಎಂಚ ಸಂಧ್ಯಾವಂದನದ ಒರಟು ಆರ ಗಾಯತ್ರಿನ ಉಪಾಸನೆ ಮಲ್ಪೇರ ಅವೇ ರೀತಿ ಮೊಲೇನು ಭಜನೆದ ಒರಟು ಭಜಿಸಾದ ಅಲ್ಲೇನು ಸೆರಂಗಿಗೆ ಬಾಡೊಂದೇರು ಐತೊಂದು ಪಾತೆರ ಕೊರ್ಪೇರು ಎಂಕ್ ಒಲಿ ಅಂದಾಂಡ ಎನ್ನ ಮನೆ ದೇವರನ ಬಲತ ಬಾಗುಡು ನಿಕ್ ಮಯ್ಯಂದ ಸೇವೆ ಬಲಿ ಮಯ್ಯಂದ ಸೇವೆ ಬಲಿ ಕೊರ್ಪೆ ನಿಕ್ಲ ಒರಿಪಾದೆ ದೈವ ಕೊರ್ಪುಣ ಒಂಜಿ ಸ್ಥಾನ ದೈವ ಕೊರ್ಪುಣ ಚಿತ್ರ ಒಂಜಿ ಸ್ಥಾನ ಕೊಡಂಜಿ ಕಡೆ ಸಂದಿಡಿ ಪನ್ಪೇರಿ ಅನಕೇನು ಒಂದು ಜನಕ್ಲೆ ಗೊತ್ತಾಯಲ್ಲ ಬೊಕ್ಕ ಜಿಜ್ಞಾಸೆ ಆಲು ಮೆರೆಗೆ ಎಚ್ಚರಿಕೆ ಕೊಡ್ತಾಳು ಆಲು ವೈಲಾಯರಿಗೆ ಎಚ್ಚರಿಕೆ ಕೊಡ್ತಾರೆ ಮಂತ್ರೋಡು ಬಂದ್ಗಟ್ಟ ಮಲ್ಪೆರೆ ಹಿರಣ್ಯನ ಅನುಗ್ರಹ ಮನ್ಪೆ ಆಲು ಎಚ್ಚರಿಕೆ ಕೊಡ್ತಾರೆ. ಈ ಒಯ್ಲಾಯರ್ ನಕಲಿಗೆ ಒಯ್ಲಾಯರ್ ನಕಲಿ ಇಲ್ಲ ಅಲ್ಲಿ ಹೋದರೆ ಮಂತ್ರದ ದೇವತೆ ಅಂದೆ ಒಯ್ಲಾಯರ್ ನಕಲಿ ಅಲ್ಲಿ ಮೂಜಿ ಕಲ್ಲು ಒಯ್ಲಾಯರ್ ನಕಲ ಮನೆ ತಾನೋಡು ಗೊತ್ತಿತ್ತು ಅಲ್ಲಿಗೆ ಮನೆ ಮುಗಮೂರ್ತಿ ಬಳ್ಳಿದ ಪಾಪೆ ಬಂಗಾರದ ಪಾಪೆ ದಾಲಜಿ ಕಲ್ಲು ಕಲ್ಲು ಆ ಮೂಜಿ ಅವಳು ದೇವರ ಪುಲಾಯಿ ಮೂಜಿ ಕಲ್ಲಿಡಿ ಕಲ್ಕುಡೆ ಕಾಲಮ್ಮ ಕಲ್ಲುಟ್ಟಿ ಕಲ್ಲುಟ್ಟಿ ನೇಮ ಆಪಣೆ ಉಬಾರ್ದ ನೇಮ ಅಲ್ತಾರ ನೇಮದ ಇತ್ತೆ ಈ ಕಲ್ಲುಟ್ಟಿ ಆಪೆನ ನೇಮ ಅಂಚೆ ಇಂಚೆ ಅಂತ ಪಣ್ಪೇರಿ ಮೂಲದ ಆವಡನೆ ಮಂಡ ಈಗ ಮೂಲದ ಮಲ್ಪೇರಿ ಆಪುಜಿ ಎಂಜಿನ ಮಂಡ ಸುರು ಕಲ್ಕುಡಗಾಂಡು ಅಂಜಿ ಬಾಟ್ರೆಜ್ಜಿ ಕಲ್ಕುಡಾಗ ಕಲ್ಕುಡ ಸಿರಿಮುಡಿ ಇಚ್ಚಾಂಡ ಕಲ್ಕುಡೆ ಬೀರಿಂಡಿ ಪದ್ನಾಜಿ ಗಡಿ ಆಂಡಿ ಕಲ್ಕುಡೆ ಬೀರಿಂಡಿ ಅಡಗೆ ಕಾಲಮ್ಮನ ಬೆತ್ತ ಮಣಿಕೊಂಡು ಕಾಲಮ್ಮ ಕಂಡು ಅಪ್ಪ ರಾಕೆ ಹೊಡ್ರಂಡು ಅಂಗಿ ಹೊಡ್ರಂಡು ಸೀರೆ ಹೊಡ್ರಂಡು ಕಾಲಮ್ಮ ಅಂಡು ಕಾಲಮ್ಮ ಅದೇ ಕಲ್ಲುಟ್ಟಿ ಅಂಡು ಪೊಯ್ ಕಣ್ಣು ಕಟ್ಟೆ ಮೇರೆ ಕಟ್ಟೆ ಕಟ್ಟಂಡು ಮೂಜಿ ಎಟ್ಲು ಒಂಜೇ ನೇಮ ಉಂಡು ಕಟ್ಟೆ ಒಂಜೇ ಐತೋಡು ಏತು ಬರ್ತುಂಡು ನೇಮ ಮುಗ್ಗಿಂಡು ಪುಲ್ಯೊಕ್ಕೆಲಗಾನ ಮುಗ್ಗಿಯೋಡು ಅದೇ ಕತ್ತಲೆ ಬತ್ತ ಕತ್ತಲೆ ಮಾಯ ಒಯ್ಲಾಯರ್ ನಕಲ ಇಲ್ಲ ಅಕಲ ಇಲ್ಲ ಬೊಕ್ಕ ಅಲ್ಪ ಸಾತ್ವಿಕಲ ಉಂಡು ತಾಮಸಲ ಉಂಡು ಗುಣಲ ಅವಳು ಕಲ ಜಾತದೆ ಒಯ್ಲಾಯರ್ನ ಕಲ ಜಾತದೆ ತಾಮಸ ಇಂಚವು ಕೋರ್ಲ ಅಡುಬಲಸನ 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 ಅವು ಗೌಡ್ರ ನಕಲ ಐಕ್ ಬೇತೇನೆ ಅಕಲ ಒಕ್ಕೆಲ್ದ ಒಕ್ಕೆಲ್ದ ವರ್ಗದ ಅಕಲ್ದ ಮೊಕಲ್ ಮಲ್ಪ ಐಕ್ ದೊಂಪ ಪಾಡ್ದು ಕಂಡೋಡು ಮೊಕಲ್ನ ಚಾವಡಿ ದಾಡ್ದು ಏತೋ ದೂರ ಅವು ಏತೋ ದೂರ ಅವಳು ಪಾಡ್ನೆ ಅವಳು ಕೊಡಿಯಾಡಿ ಪಾಡ್ದು ಇಪ್ಪುಂಡು ಅವಳು ಅಂಜಿ ಮೂಲು ನೇಮ ಆಪಣೆ ಮೂಲು ಮೂಲು ದೇವಗಿರಿ ಬುಡುಪೆ ಒಯ್ಲೆ ಅಂದ್ ಜನಾಂದ ಕರ್ತುಲ ಅನ್ಪಣೆ ಒಯ್ಲೆ ಮಂಚ ಮತ್ತೆ ಒಯ್ಲೆ ಇರಂದಿಲ್ಲ ಇಪ್ಪುಣೆ ಅಣ್ಣ ಅವಳು ಮನ್ಪಣೆ ಅಂತ ಜನಾಂದ ಕರ್ತುಲ ಈ ಕಾಲ ಸೇವೆಡಿ ಪೇರರ್ಚನ ಸಂದು ಬತ್ತಲೆ ಕಾಂಡಿ ಎನ್ನ ಆಸುರಗೆರೆ ಸೇವೆಗೆ ಅಡಿಗೋಪೆ ಅಂದು ಈ ಬೆತ್ತವಾಣಿ ಅಶ್ವತ್ಥ ಕಟ್ಟೆ ಇದ್ರು ಅಶ್ವತ್ಥ ಕಟ್ಟೆಡ್ నేను దీపునే ಬೆತ್ತಮಾನ್ಯ నేను ಅಶ್ವತ್ಥ ಕಟ್ಟೆಡ್ ಇರತ್ತಮಿತ್ತು నేను దీండి ಅದೇ ಬೋಂಡು ಅವಳು ಆರಾಯ್ತುಂಡು ಕೂಡ ದೇವರ ಲಚ್ಚಿಗೆ ದೇವಗಿರಿ ಬರ್ಪಂದು ಕೂಡ ಇಡೇ ಬೊಕ್ಕ ಬಿರ್ಪಣೆ ಮೂಲೆ ಬಿರ್ಪನಗದಲ ಹೌದಲ ಅಗ್ಗಿದಾವ ಅಂಚೆ ಇಂಚ ಸಾಲ ಶುದ್ಧ ಹೌದಾ ಪೂರ ಅವಲಿ ಐತ ಕಣ್ಣಾರೆ ತೂವನ್ನ ಮನಸಾರೆ ಸಾಲ್ತೊನ್ನತ್ತೆ ಕೈವಾಡ್ರೆ ಇಜ್ಜ ಕೈವಾಡ್ರೆ ಬತ್ತಾರೆ ಮೂಲೋಡು ಮಾತಾ ಇಟ್ಟು ಮಾತಾ ಇತ್ತ 5 ರೂಪಾಯಿ ನುಡಿ ಕೊರ್ಪಣ ಜನ ನುಡಿ ಕಟ್ಟ ಮಾತ ಇಜ್ಜ ಅಲ್ಪ ಅಗ್ನಿ ಅರ್ಧ ತನ್ಪ ಕೈ ಬಾಯಿ ಶುದ್ಧ ಅವು ಪೂರ ಮಲ್ಪುಣಿ ಮಾತ್ರ ಧೂಪ ಆತದ ಮಲ್ಪಣೆ ಆದ್ರೆ ಧೂಪ ಅಂಡ ಇರ್ನ ಖಾಲಿ ಎಂದು ಗೆಂಡ ಪಾಡ್ದೇಕು ಧೂಪ ಪಾಡ್ದು ಹೌದು ಆ ಇಜ್ಜಿ ಗೆಂಡ ವೈಲಯರಿಗೆ ಪೂರ ಗೊತ್ತುಂಟು ಬಾಕಿದಾಗ್ಲಿ ಗೊತ್ತು ಜೀರ್ ಬಂಡಿ ಜಿನ್ನಾಗ್ಲಿ ಗೊತ್ತ ನೇಮೋಡು ಅಲ್ಲಿ ಬಂಡಿ ಅವ ಬಂಡು ಬನ್ನಿ ಪಂಡುಂಡ ಆ ಜ್ಞಾನ ಬಾಕಿದಾಗ್ಲಿ ಗೊತ್ತ ಮಲ್ಲ ಶುದ್ಧ ಇಜ್ಜಿ ಶುದ್ಧ ಒಂಜಿ ಎಕಡೆ ಮಾತೇನೆ ಎಕಡೆ ಕೇಳಿ ಮರತೇನೆ ಒಂಜಿ ಮರತೇನೆ ಗಿತ್ತೇನೆ ಪಣೆ ಈ ಭಜನೆ ದೈವದ ಕೊಡಿ ಭಜನೆ ಅಂತ ದೈವದ ಕೊಟ್ಟಿಟ್ಟು ಭಜನೆ ಮಾಡಿ ಎಂಕ್ಲನವರುಡು ಮಲ್ಲ ಮಲ್ಲ ರಾಜೇಂದ್ರ ಕೆಲ್ಜದಪ್ಪೆ ಉಳ್ಳಾಲ್ದಿ ಉಂಡು ಕೆಲ್ಜದಪ್ಪೆ ಉಳ್ಳಾಲ್ದಿಗೆ ಭಾರಿ ಮಲ್ಲ ಭಕ್ತಿಯರ್ನಾಗಲಲ್ಪ ಒಂಜಿ ಭಜನೆ ಸಂಘಟನೆ ಮಲ್ತೀರಿ ಭಜನೆ ಸಂಘಟನೆ ಮಲ್ಪನ ಅಲ್ಪ ಒಂಜಿ ಪ್ರಸ್ತಾಪ ತಿನ್ನೋದು ದ್ವಾರ ದುಂಬುದಾಗಲೋಡು ಎಂಕುಲು ಒಂಜಿ ಭಜನೆ ಸಂಘಟನೆ ಮಲ್ತ ಉಳ್ಳಾಲ್ದಿನ ದಯವಿಟ್ಟು ಮಲ್ತ ನೇನೊಂಜಿ ಅಪ್ಪಗೆ ಅರ್ಪಣೆ ಮಲ್ಪೋಳ್ಯಾ ಅದಕ್ಕೆ ಅಪ್ಪಡಿಕೆ ಏನು ಕಂದಾಂಡು ನುಡಿ ಕಟ್ಟಡು ಅಪ್ಪಡಿಕೆ ಅಲ್ಪ ಅಪ್ಪಡಿಕೆ ನನಗೆ ಅಪ್ಪೆ ಅಂಡಲು ನೀಕಲ ಭಕ್ತಿರು ಕೊರ್ಪಣ ಸೇವೆ ವಾಂಜ ಆಯ್ತು ಎನ್ನ ಮೂಲ ಗುಂಡೋಡು ಈ ಪುರ್ಪೋಡು ತೂಲಿ ಅಪ್ಪನಂಜಿ ಅಪ್ಪಣೆ ಅಂಡಲ್ಪ ಮೂಲ ತಂತ್ರಿದಾರ ಇಪ್ಪುಣೆ ತಂತ್ರಿದಾರ ಪುರುಪ ಎತ್ತಿ ಎತ್ತು ನನಗೆ ಆవుಂದು ಅಪ್ಪೆ ಭಜನೆ ಅಂತ ಒಂಜಿ ಭಜನೆ ಸುತ್ತು ಒಂದು ಕೆಂಜಾಡು ಅಡು ಕಣಂತ ಇಟ್ಟು ಭಜನೆ ಸುತ್ತು ಎಂಗಳ ಬರಿಮಾರ ಕಾಣಲ್ದ ಮಾಕಲ್ನ ದೇವಸ್ಥಾನಡು ಭಜನೆ ಸುತ್ತು ಉಂಡಿನಿ ಮಾಕಳಿಗೆ ಈ ಭಜನೆ ಸುತ್ತು ಮಾತ್ರ ಕಾರಣ ಜನ ಬಂಡ ಕಲ್ಲೆಟ್ಟಿ ತುಂಬ ಭಜನೆ ಎತ್ತನ ಬಂಡ ಭಜನೆ ಇದ್ದಾನೆ ಕಲ್ಲೆಟ್ಟಿ ದೇವಸ್ಥಾನ ಲಕ್ಕದ ಜೀರ್ಣೋದ್ಧಾರ ಆದ ಏಳುಗು 16 ವರ್ಷ ನಾ ಬರ್ಪಣೆಗೆ 16 ವರ್ಷ 12 ವರ್ಷ ಆಪಣು ಅವು ಲಕ್ಕದ ಜವಣಿ ಊರ್ದಾಗಲು ಸೇರ್ದು 17 15 ವರ್ಷ ಆಂಡು ಸೇರ್ನಾಕಲು ದಾನೆ ಮಲ್ತೀರ ಅಪ್ಪಗ ಅಜೀರ್ಣಾತ ಉಂಡು ಬರ ಬರ ಜರಿದು ಉಂಡು ಮಾತೆಲ್ಲರೂ ಸೇರಿರಿ ಕೂಡಿರಲ್ಪ ಮಾತೆಲ್ಲ ಕೂಡ್ದು ತಾಯ್ತಾನ ನಮ್ಮ ಮಾತೆಲ್ಲ ಅಪ್ಪ ಭಕ್ತಿ ಮಲ್ಪಕ ಪ್ರಾರ್ಥನೆ ಮಲ್ಪಕ ನಾನು ಪ್ರಶ್ನೆ ಅಂತಾನೆ ಬುಕ್ಕ ಮಲ್ಪಕ ಮಾತಾಡ್ತಾನೆ ಒಂಜಿ ಕುಲ ಭಜನೆ ಅಲ್ಪ ಒಂಚೂರು ಭಜನೆ ಭಜನೆ ಅಂತ ಮಾಡ್ತೀರಿ ಅಪ್ಪಗಡೆ ಭಜನೆ ಸ್ಟಾರ್ಟ್ ಅಲ್ಪ ದೇವಣ್ಣ ಕೂಡ್ನಾಗ ಖಾಲಿ ಕೂಟದ ಬಿರ್ಪಿನ ಹತ್ತು ಕೆಲವು ಭಜನೆ ಸಂಜೆ ಅಭಿಮಾನದಾಗ ಉಳ್ಪೇರು ಎಂಗಳೂರು ಹೆಚ್ಚಿಗೆ ಭಜನೆ ತಂಡದಾಗ ಮಾತ್ರ ಉಳ್ಳೇರು ಮಾತಾಡ್ತಲ್ಲ ಭಜನೆ ಮಾಡ್ತೀರಿ ಒಂದು 7 ವರ್ಷ 8 ವರ್ಷ ಭಜನೆ ಮಾಡ್ತೀರಿ ಭಜನೆ ತನ ಮಾತ್ರ ಕೂಡಿರಿ ಹಂಗಾರೆ ಹಂಗಾರೆ ಭಜನೆ ನಿಗಂಟ ಇರ್ತಕ್ಕ ಲೋಕ ನೆಕ್ಕೊಂಜಿ ನಮ್ಮ ಮೂಜಿ ಜನತ ಒಂಜಿ ಅಭಿಪ್ರಾಯ ಪಣ್ಪುಂಡು ಎನ್ನ ಅಭಿಪ್ರಾಯ ಸರಿಯ ತಪ್ಪ ಗೊತ್ತುಚ್ಚಿ ಅವೆ ನಮ್ಮ ಸರಿಯಿಂದಲ ಪಣ್ಪುನತ್ತು ಈ ಭಜನೆ ಎಂದು ಪಣ್ಪುನವು ದೈವದ ಕೊಡಿಯಾಡಿಟ್ಟು ಇತ್ತು ಸರಿ ಆಲೋಚನೆ ಮನ್ಪುಲೆ ದುಂಬು ದೈವದ ಕೊಡಿಟ್ಟು ತೆಂಬರೆಡು ಕೋಲ ತೆಂಬರೆಡು ಅಂತಾನೆ ಐದು ಒಕ್ಕೋ ಆನೆದ ನುರ್ಕು ಕುದುರೆದ ಸೊರ್ಕು ನವಿಲದ ನಲಿಕೆ ಇಟ್ಟಿರಿ ಬಕ್ಕಿದ ಸೊರ. ರಡ್ಡೆ ಬೊಟ್ಟಿರ ಪಾಶ್ಚಾತ್ಯ ಟ್ರಾಂಪೆಟ್ ಬ್ಯಾಂಡ್ ಬರ್ತದೆ ಐದು ಬೊಕ್ಕ ಕೇರಳದ ಮರಗಿಲ್ಲ ಮಾತ್ರ ಚೆಂಡೆನೆ ಚೆಂಡೆ ಅವು ಇಂಚಿನ ಮರಗಿಲ್ ಚೆಂಡೆ ಬರ್ತದೆ ಅತ್ತೆ ಚೆಂಡೆ ಬರ್ತದೆ ಇತ್ತೆ ಭಜನೆ ಇತ್ತೆ ಬಂದ್ಬನೆ ವಾದ್ಯೋಡ್ಲ ದೈವದ ಕಟ್ಟುನಾಟ್ಯಗೂ ವಾ ಸಾಹಿತ್ಯನೇ ಇಜ್ಜಿ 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 ಅಂಚಂದ್ರೆ ಬಲಿಕಾನಗ ಉರಿಪುನ ಭಜನದ ಸಂಗೀತನೆ ದಾಸರ ಭಜನೆ ಉರಿಪುನ ಆ ದಾಸರ ಪದ ಉರಿಪೇರು ಮೊಕ್ಕಲು ಬಾಯಿಡು ಪನ್ಪೇರು ಆಂಡ ಒಂಜಿ ಕಡೆ ಅಂಚೆನ ಆಂಡ ತೆಂಕ್ಲ ನೇಮದ ಕಲಟ್ಲೆ ಅಕುಲು ಭಜನೆ ಮಲ್ತೊಂದಿತ್ತೇರು ಆಂಡ ದೈವದ ವಲಸಾರಿ ಉಂಡತ್ತೆ ವಲಸಾರಿಡು ಲೆಕ್ಕ ಎಂಚ ಐತನೇ ಒಂಜಿ ಕ್ರಮ ಉಂಟು ದೈವವತ್ತೆ ಒಂಜಿ ಸುತ್ತು ದರಿ ಕೈಕೊಂಡು ದರಿ ಕೈಕೊಂಡು ಐಬೊಕ್ಕ ಹುಡುಕು ಸುತ್ತು ಒಂದು ಐನ್ ತೋಂದು ಒಪ್ಪನ ಕ್ರಮ ಉಂಟು ಐದು ಬೊಕ್ಕ ನಾಟ್ಯದ ಎಂಚಿನ ತಿನ್ನ ಬೊಕ್ಕ ಅವಳು ಸುರುಕು ಚೊರೆ ಮಲ್ತೀರಿ ಇಜ್ಜಂಕುಲು ಸುರುಟು ಭಜನೆ ಅವಳು ಅಂತ ಅವು ಅಪರಾಧ ಅಪರಾಧ ಅಂದ ಅಪ್ಪನು ಅಂಚಂದು ಭಜನೆ ದಾದಕೇಂಡ ಒಂಜಿ ವಿಭಜನೆ ದಾಂತೆ ಸಮಾಜವನ್ನು ಕಟ್ಟು ನಂಚಿತ್ತನ ಎಂಕಲ್ನ ವಂಚನೆ ಎಂಕಲ ಸಾಕ್ಷಿ ಅಂಚನೆ ಎಂಕಲ ತುಲಿ ಈತು ವರ್ಷರು 45 ವರ್ಷರು ಹರಾರಿ ಬೂರ್ದನ ಶಕ್ತಿ ಅವು ಕೂಡ ಮಾತೊಂಜಿ ಇಂಚ ಮಾತ ಸೇರಿದ ಅಲ್ಪ ಒಂಜಿ ದುಂಬು ಅರ್ಪಣ ಅಲ್ಪ ಮಾತೆಲ್ಲ ಕುಳಿದು ಆ ಪೊರ್ತುಗೆ ಅಲ್ಪದ ತೆರಿನ ತೆರಿದ ತೆರಿಯಂದನ ಮಲ್ತನ ಭಜನೆ ತಂಡನೆ ಮಲ್ತಿರಪ್ಪ ಭಜನೆ ದಿನ ಪ್ರತಿ ಅವಳು ಅಂಗರಂಗಡೆ ಭಜನೆ ಏತು ಜನಕುಲೆ ಉಮ್ಮದು ಆ ಕಲ್ಲೆಟ್ಟಿಟ್ಟು ಭಜನೆ ಆಪಣಿಗೆ ಭಜನೆ ಆಪಣಿಗೆ ಅವತ್ತು ಉಮೇದು ದೈವದ ಸೇವೆ ಕ್ರಮನ ಬೇತೇನಲ್ಪ ಬುಕ್ಕಾಡೋದಿರು ಎಂಕಲ್ನ ಪೆರಾರ ಕ್ಷೇತ್ರದ ಭಜನೆ ಬನ್ಪನ ವಿಜ್ಞಾನ ಆ ಭಜನೆ ಆರಂಭ ಅದು ಏತ್ ಪೊರ್ಲು ಸಂಘಟನೆ ಕ್ಷೇತ್ರ ವೃದ್ಧಿ ಕಾನಲ್ದ ಮಾಕಲಿ ಭಜನೆ ತಂದ ಅಂಚಂದವು ಸರಿಂದ ಬನ್ಪಿನ ಇತ್ತೆ ತಪ್ಪುಂದು ಯಾನ ಬನ್ಪುಜಿ ಸರಿಂದ ಎಲ್ಲ ಪಂಡನಂಕ ಪೊರ್ತುಂಡು ವಾಂಡ ಪೊರ್ಲು ಅಪ್ಪಣ ದೈವ ನಲಿಪೋಲೆ ಅಂದ್ಕೇಂಡ ಭಜನೆ ನಲ್ಪಂಡ ಭಜನೆ ನಲ್ಪವನೆ ತಕೊಂಡ್ ಭಜನೆ ಅರ್ಪಣೆ ಅರ್ಪಣೆ ದೈವ ಅರ್ಪಣೆ ಸುತ್ತು ಪೋಪನೆ ದುಂಬು ಕೇಪಲ ಬುರ್ಪೋಡು ಅರ್ಪಣೆ ಅವಂತುಂಡು ಇತ್ತ ತಿಕ್ಕಿನ ಪೂ ಪುರ್ಪೋಲು ಬರ್ಪುಂಡು ಮಣ್ಣನೆಲ್ಲ ಇತ್ತಿನ ಕಾಂಕ್ರೀಟ್ ಇಂಟರ್ಲಾಕ್ ಹಾಸಿಗಲ್ಲ ಪರಿವರ್ತನೆ ಆತಂಡು ಪರಿವರ್ತನೆ ಅವಳ ವಿಷಯ ಬಣ್ಣಗಾರಿಕೆ ನಮರ್ದು ಪರಿವರ್ತನೆ ಆತ ವೇಷಭೂಷಣ ಪರಿವರ್ತನೆ ಆತ ಕಲ್ಲುರುಟ್ಟಿಡೇ ಬಣ್ಪನೆ ಮೂಲೋಡು ಬಂಡರು ಪನೊಲಿ ಬೈಲ್ಡೊಂಜಿ ರೀತಿ ಉಂಡು ಬನ್ನೋಡು ಬದಲಾವಣೆ ಆತ ತಿರಿ ಇತ್ತಿನ ಸೀರೆ ಆತಂಡು ಅದೇ ಈ ಪ್ರಶ್ನೆ ಮಸ್ತ್ ಪ್ರಶ್ನೆಗಳು ಇಲ್ಲ ನಮ್ಮ ಸಮಯ ಎಲ್ಲ ಮುಗಿದಿದೆ ಕಲ್ಲೆಟ್ಟಿ ಇಲ್ಲ ಅಂತೀನಿ ಎಂಕಲ್ನ ಅಲ್ಪ ದೇವಸ್ಥಾನ ದೇವಸ್ಥಾನ ಕಟ್ಟದ ಮಾತ್ರ ಬೇಲೆ ಅಪ್ಪನಾಗ ಅಪ್ಪಾಗ ಎಂಕಲ್ನ ಅಧ್ಯಕ್ಷರ ಕಲ್ಲು ಜಾಲ್ಗೆ ಕಲ್ಲು ಪಾಡಿನ ವಿಷಯ ಬಾತಿರಿ ಅಪ್ಪ ಏನು ಅಧ್ಯಕ್ಷರ ಒಂಜಿ ವಿಷಯ ಬಂಡೆ ಅನ್ನರೆ ನಿಖಲ್ ಪಾಡ್ಲಿ ಕಲ್ಲು ಈ ನೇಮ ಇಪ್ಪು ನಲ್ಪ ನಲ್ಪ ಜಾಗೆ ಪಾಡ್ಬಿಡ್ಚಿ ಹೌದೇನೆ ತೊಂದರೆ ಪಾಡ್ಗ ಒರಿಪುಂಡು ಈ ಜಡೆ ಬೊಡ್ಚಿ ಆತನ ಒರಿಯರು ಒಂಜಿ ನಮ್ಮ ಅಭಿಪ್ರಾಯ ತಂಡೇರು ಒರಿ ಅನ್ಬಿಡಿ ಆಗಲಿ ಕಲ್ಲಿಡು ನಲ್ಪೇರ ಅಂಚ ಆದಿಪ್ಪುಡು ಅಂಡೇರು ಅದು ಎಂಚದೆ ತೊಂದರೆ ಅವು ನಮ್ಮೊಂಜಿ ನಮ್ಮ ಅನುಭವ ಒಂಜಿ ಪನ್ಪುಣ ಈತೆ ಈತಾಗಲೊಂಜಿ ಪಾಡು ಬಿಡ್ಚಿಂದು ಇತ್ತ ಚೆಂಡಿ ಗಂಟು ಮಲ್ತೇರು ಐಕ್ ನಿಘಂಟು ಪನ್ಪುಂಡು ದೈವಗು ಸಂಪುಲ್ಲ ಜಾಗೆ ಒಯ್ಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಇಣೆ ಮಣ್ಣೇ ಪ್ರಾಮುಖ್ಯ ಅದೇ ಖಂಡಿತ ಖಂಡಿತ ಅಂಚೆ ಈ ಕಲ್ಲುಟ್ಟಿ ಅಪ್ಪನ ವಿಷಯ ಬಾತಿರ ನಾವು ಕಲ್ಲುಟ್ಟಿ ಅಪ್ಪೆ ಅಂಚ ಆ ಮೂಜಿ ಸ್ತ್ರೀಕುಲಗಳ ಶಕ್ತಿ ಅದು ಈ ಜನ್ಮಡು ಪುಟ್ಟುದು ಆಲು ಇಂಚ ಕಾಲಮಾದ ಪುಟ್ಟುದು ಅಲ್ಲ ಕಲೆಕಾರನೇ ಮೇರೆಪ್ಪ ಅದು ನಂಗೆ ಗೊತ್ತಾಗ್ಬೇಡ ಅಲ್ಲಿ ಓಡಿ ಮಟ್ಟ ಸಾಮರ್ಥ್ಯ ಇದೆ ಅರಸುಲ್ನಾಗಲ್ಲ ತೇರ್ ತೀರು ತೀರ್ಸಾರ ಸಾಧ್ಯ ಆಗಲಿ ಮಾಯದನ್ನ ತೂಕ ಪಂಡ ಬರ್ತದೆ ಅಲ್ಪಾರ್ದು ಅಲೆಲ್ಲ ತಿಕ್ಕದಿನೇರಿ ಅಲ್ಲ ದೇವಿರಿ ವೆಂಕಟರಮಣ ದೇವಿರಿ ಅಲ್ಪಾರ್ದು ಗಂಗೆ ಪೋಯಿರು ತೀರ್ಥಮಿಯ್ಯರು ಸುದ್ದಾಯರು ತಿರುಪತಿ ಪೋಯಿರು ವೆಂಕಟರಮಣ ದೇವರ ವರ ಬಲ ಕೇಂಡಾಲು ವರ ಬಲ ಕೇಂದ್ರ ಅಲ್ಪ ಆರೋಂಜಿ ಪಾತ್ರ ಪಂಡ ಹಿಡಿದು ಮನ್ಪುಡು ದೇವ ಪಂಡ ಅಲ್ಲಿಗೆ ಮುಕ್ಕೋಲು ಕಾಲಕ್ಕೆ ಒಂದು ಕೊಲಿಕೆ ನಾಮ ಒಂದು ಮನ್ಪೇರು ಅಂದರೆ ಒಂಟಿ ಬೆತ್ತ ಕೊಲಿಕೆ ನಾಮ ದೇವರು ಕೊರ್ತೀರಿಂದು ಈ ಕೊಲಿಕೆ ನಾಮ ಅಲ್ಪ ಶಬ್ದ ಉಂಟು ಅಂದರೆ ಕೊಲಿಕೆ ನಾಮ ಉಂಡ ಅಲ್ಲೊಂದು ನಮ್ಮ ಕಪಾಟಿಲ ಅಂದೆ ಪಾಷಾಣಿ ಶಬ್ದಕ್ಕೂ ನನಗೆ ಅರ್ಥ ಉಂಟು ಪಾಷಾಣಿ ಕಲ್ಲು ಪಾಷಾಣಿ ಈ ಪಾಷಾಣ ಪಾಸಾನಿ ಪನ್ಪುನ ಶಬ್ದಕ್ಕೂ ಇಂಗಳ ತುಳು ಶಬ್ದ ಅತನ ಬೇತ ಶಬ್ದ ಉಂಟು ಸಂಸ್ಕೃತನ ಬೇತ ಪದ ಉಂಟು ಪಾಷಾಣಿ ಮಂಡ ಓ వంಡ ವಿಷಮಗಳ ತೋಗುಂದ ಮಾತ್ರ ಎತ್ತು ಈ ಕಪಟತನಗುಲ ಒಂಜಿ ಪಾಷಾಣ ಅಂದೆ ಅನ್ಬಿಡು ಕಪಟತನ ಕಪಟಿ ಕೃಷ್ಣದೇವರನ್ನ ಬಂತೀರಿ ಕಲಿ ಗೊತ್ತ ಕಪಟಿ ಮಲ್ಲ ಕಪಟ ನಾಟಕಿ ಈ ಶಕ್ತಿನ ನಂಬಯಾನು ಬುಡ್ನ್ಯಾನು ನಂಬದನಲ್ಲ ಅತನ ಉಳ್ಳಾಲ ಅಂದ್ಕೊಂಡ ಇಜ್ಜಾಲು ಇಜ್ಜಾಲ ಅಂದ್ಕೊಂಡ ಉಳ್ಳಾಲು ಆ ನಮ್ಮ ಕಪಟ ತೋಚಿನ ಶಕ್ತಿ ಇತ್ತು ಕಲ್ಲುಟ್ಟಿ ಅಲ್ಲಿಗೆ ಅಂಚಿನ ಈ ಮೈ ಮೇಲ್ಡ ಆ ಕಪಟ ನಾಟದ ಗುಣ ಉಂಟು ಐನು ವೆಂಕಟರಮಣ ಕೊಡ್ತಿಯಲ್ಲ ಪಾತೇರಂಡು ಕೊಲಿಕೆ ನಾಮ ಕೊಲಿಕೆ ನಾಮ ಮಂಡ ಕೇವಲ ಮುಂಡೋ ಪಾಡಿನ ಈ ಬಣ್ಣದ ವಿಷಯ ಅತ್ತು ನಾಮಾಂಶ ಶಬ್ದ ಕೊಂಜಿ ಪುದಾರನ್ನು ಉಂಟು ಮತ್ತೆ ಎಂಕ್ಲೆಗೆ ಸ್ವಭಾವ ಅಂಚಿನ ಗುಣ ಉಂಟು ಆ ಕೊರಿಯರಿ ಅಲ್ಪಾರ್ದ ಉಕ್ಕ ಮಮ್ಮಾಯಿಡ ಬರ್ತದೆ ಮಮ್ಮಾಯಿಡ ಭೇಟಿ ಅದು ಒಂಜಿನ ದೊಂದಿನ ಪಾಡ ಉಂಟು ಮಮ್ಮಾಯಿ ದೊಂದಿ ಕಲ್ಲುಟ್ಟಿಗೆ ಮಮ್ಮಾಯಿನ ದೊಂದಿನ ಮಂಡ ಅರ್ಥ ಅಂಜಿನ ಎಂಕು ಪಂಡ ಆ ಅಂಶದ ಅಂಚಿತು ಉಂಡಾ ಮಾಮ್ಮಯ್ಯನೇ ಶಕ್ತಿ ನಾನು ಒಂಜವು ಮಮ್ಮಾಯಿಗೆ ಒರಂಬ ಶಕ್ತಿ ಅನ್ನೋದು ಟೈಟ್ ಒರಂಬೋಡು ಒಂಜಿಂದು ಸಾಕ್ಷಾತ್ ಮಮ್ಮಯ್ಯ ಅತ್ತು ಐಟ್ ಒಂಜಿಂದಿಲ್ಲ ದೊಂದಿ ಒಯ್ ಒಂಟಿ ಬೆತ್ತ ಈ ನೆನಪಾತ ಒಂದು ಬತ್ತಾಳಿಗೆ ಕಾರ್ಲಡಿಂಚ ಮಲ್ತಾಳು ಒಯ್ಲಾರೆ ಬಟ್ಟಿ ಬತ್ತಾಳು ಒಯ್ಲಾರೆ ಬಟ್ಟಿ ಒಯ್ಲಾರೆ ಚಾವಡಿ ಜಪ್ಪುನ ಕಾಲೇಜ್ ಪಾತ್ರ ಅನ್ಪಾಲು ಒಯ್ಲಾರೆ ಅವಳು ಬತ್ತುಕೊಳ್ಳು ಯಾನು ಒಂಜಿ ಇಲ್ಲಿಗೆ ಸೀಮೆತ ನಲತ್ತು ಈ ತುಳುನಾರಡು ನಾಲ್ವರು ನಾಲ್ಕು ಸೀಮೆಟ್ಲ ಎಂಗೆ ಪೋಡು ಎಂಗೆ ಚಾವಡಿ ಜಪ್ಪು ಅನ್ನೋದು ಒಯ್ಲಾರಡು ಕೇಂಡಾಳು ಅಂದರೆ ಕಲ್ಲುಟ್ಟಿ ಅಪ್ಪನ ಪನ್ಪುಂಡು ಕಲ್ಕುಡನ ಇತಿಹಾಸ ಬೇತಿನ ಉಂಟು ಪನ್ಪುಂಡು ಬೇತೇನೆ ಆಂಡ ಕಲ್ಕುಡ ಒಟ್ಟಿ ಬತ್ತೀರಿ ಉಬಾರು ಬತ್ತೀರಿ ಅಕಲ್ ನೆಲೆ ಉರಿಯರಿ ಅವಳ ಉಬಾರು ಲಂಚನೆ ಆ ಕಾಲಡು ನಂಬು ನಂಚಿನ ಕಾಲಣ ಆ ಇತ್ತಂಡ ನಂಬಂದ ನಂಚಿನ ಕಾಲ ಬತ್ತಂದು ಸತ್ಯ ಧರ್ಮದ ಒಂಜಿ ಬೆಲೆ ಜನ ಕಾಲನೇ ಆ ಕಾಲಡ್ಲ ಬರೀ ನರಮಡಿ ರೂಪಡು ಬತ್ತಿಲ್ಲ ನಾನು ಸಂಶಯ ಶೋಧನೆ ಇನಿ ದಿಂಜ ಉಂಡು ಇನಿ ಶೋಧನೆ ಇರ್ತದೆ ಇಂಚಿನ ಮಾತ ಒಂಜಿ ಕಾರ್ಯಕ್ರಮಗೂ ನಮ್ಮ ಒಂಜಿ ಅವಕಾಶ ಅದು ಬತ್ತನೆ ಅದೇ ಬಂಡ ಆಯ್ನ ನಕ್ಕಲು ತೆರಿಯಾಡಿಂದು ಆ ಕಾಲಡು ಲಂಚನೆ ಇತ್ತೇನೆ ಆ ಕಾಲಡು ಲಂಚ ಮಲ್ಪಕನೆ ಅಪ್ಪಾಗ ಅಲ್ಲಿ ನರಮಡಿ ರೂಪಡೆ ಅಕಡೆ ಬರ್ತದೆ ಉಬಾರ ಕಡಪುಡು ಅಡಿ ಪಂಚಾಂಗ ದೈವಲ್ಲೇ ಮಲ್ತಿರಂದು ಸಂಜಿಡಿಪುನ ಅಡಿ ಪಂಚಾಂಗ ಎಂಕಲು ಮಲ್ತಾ ಮೇಲ್ ಮೇಲ್ಪೇಟೆ ನಿಕ್ಕಲು ಮಲ್ಪಡೆ ಅವಳ ಪತ್ತಕ್ಕೆಲ್ಲ ಕರ್ತುಲ್ ನಾಕಲಿ ಮುಪ್ಪಕ್ಕೆಲ್ಲ ಮೂಲೆ ಮಾಡಿಯರ್ನಾಗಲಿ ದೇವರನ್ನ ಮೂಲೆ ಮಾಡಿಯರ್ನ ಈ ಕೊಪ್ಪದ ಮೂಲೆಯರ್ನ ಉಲ್ಲೇರು ಅವು ಉಬಾರ ಅಂಚಿ ಜಾಸ್ತಿ ಇಪ್ಪುನೆ ಮುಪ್ಪಕ್ಕೆಲ್ಲ ಮೂಲೆ ಮಾಡಿಯರ್ನಾಗಲ್ಲ ಪತ್ತಕ್ಕೆಲ್ಲ ಕರ್ತುಲ್ ನಾಕಲ್ಲ ಮಂಡ ಬ್ರಾಣಿರು ಇತ್ತೆ ಅವಳು ಉಬಾರಡಿ ಕಡಪು ಸ್ಥಾನ ಅಂಚಿನ ಅಂಚಿನ ನಾಲ್ಕು ಸ್ಥಾನ ಉಂಟು ಉಬಾರ ಆಯರಡಿ ಕಡೆ ಕಡಪು ಕೊಡಿ ಕುಕ್ಕುಂಜ ನಡು ಅರೆಗಾರೆ ಮಾರ ಪೆಡ್ಡೆಯಲ್ಲಿ ಬಲ್ಪಿಂಜ ಮಾಡಂದು ಉಬಾರದ ಕಡಪು ಹತ್ತಂದು ನಾಲ್ಕು ಸ್ಥಾನ ಉಂಟು ಈ ನಾಲ್ಕು ಸ್ಥಾನ ಉಂಟಲ ಬ್ರಾಹ್ಮಣರ ಪೂದವಲ್ಲ ಇದು ಮಾಡ್ತಾನೆ ನಾವು ತಗೊಂಡು ಒಯ್ಲೇರ್ನೊಂಜಿ ಜಾವಡ್ದ ಇಂದು ಐದು ಬುಕ್ಕ ಮಾತಾ ಧರ್ಮ ಮಾತಾ ಜಾತಕಗಳ ಬುಡ್ಜಾಲು ನಾನೊಂಜಿ ನಮ್ಮತ್ತೆ ಪನ್ಪಣ ಕಾರ್ಲದ ಭೈರವರ ಸುಡ ತೇರು ತೀರ್ಸಾರ ಬಡದ ಆಕಳ ವಿರೋಧ ಆತಿಂಚ ಬತ್ತಲಂದು ಆ ವಂಶದಾಕಲ್ಡ ಆ ನೀಡಿದೆ ಇನಿ ಮುಟ್ಟಾಗಲ ಏರ್ಗಳ ನಂಬ ಒಂದೇ ಬಿಡ್ತಿಚಾಲು ಏರ್ಲ ನಂಬಂದೆಲ್ಲ ಬಿಡ್ತಿಚಾರು ಆ ನೆಟ್ಟಲ ಕಲ್ಲುಟ್ಟಿ ಅಪ್ಪೇನೊಂಜಿ ಕಲ್ಲುಟ್ಟಿಲ್ಲ ಕಲ್ಲು ಕೊಡಲ್ಲ ಬುಕ್ಕ ಕೆಲವು ಊರುಡು ಕೊಡ್ತಾನೆ ಮರ್ಯಾದೆ ಉಂಟು ಅಗಲೇ ಇತ್ತೆ ಎಂಗಳ ಊರುಡುತ್ತೆ ರಾಜನ್ ಕಲ್ಕುಡೆ ಕಲ್ಲಡ ರಾಜನ್ ಕಲ್ಕುಡೆ ಇದೆ ಕಲ್ಲುಡಿ ಕಲ್ಲೆಗೋಡ್ಲ ಎನ್ನ ತಿಳಿಯಲಿಕ್ಕೆ ಬರ ಕಲ್ಲು ರಾಜಂದಿಯ ಜುಮಾದಿ ಉಂಟಲ್ಪ ಬುಕ್ಕೊಂಜಿ ದೈವ ಜನ ಬುಕ್ಕೊಂಜಿ ದೈವ ಚಾವಡ್ಡಕಲ ಉಂಟು ಕಾರ್ಜಾಲ ರಾಜನ್ ದೈವ ಅಂದ ಆರಾಧನೆ ಮಲ್ಪ ಕಲ್ಕುಡೆ ಭಂಡಾರ ಅರ್ಪಣೆ ಪಲ್ಲೆಂಗಿಡಿ ಕಲ್ಕುಡನ ಪಂಚಜೀಟಿಗೆ ಪಂಚಜೀಟಿಗೆ ಕಲ್ಕುಡ ಆ ಗ್ರಾಮೋಡು ವಾ ದೈವ ಪುಣ್ಣಲ್ಲ ಕೋಲ್ಜೀಟಿಗೆ ಮಾತ್ರ ಮಾತ್ರ ಗ್ರಾಮ ದೈವಗಳ ಕೋಲ್ಜಿಟಿಗೆ ಮಾತ್ರ ಪಂಚಾಯತಿಗೆ ಮಾತ್ರ ರಾಜ್ಯಾಧಿಕಾರ ಆಗಿ ಕುದುರೆದ ಮೂರ್ತಿ ಕುದುರೆದ ಮೂರ್ತಿ ನೇಮೋಡು ಪೀಳಿತ ಬಂಡಿ ನೇಮೋಡು ಪೀಳಿತ ಬಂಡಿ ಬಂಡಿ ಉತ್ಸವ ಅಸುರನ ಮಿತ್ತಾವನ್ನ ದೈವ ಯಾನೆಂದು ಕಾಡು ಯಾರು ಕೊಡ್ತೇನೆ ಗೊತ್ತುಂಡಿ ರಾಜನಾಗಲೇ ಕೊಡ್ತೇನೆ ಜೀನಾತರ ಸ್ವಾಮಲ್ಪ ಎಂಗಲೇ ಕಲೆಂಜಾಡು ಉಂಟು ಬಲ್ಲಾಕುಲು ಬಲ್ಲಾಕಲ್ನಾಗಲೇ ಕೊಡ್ತೇನೆ ಕಲೆಂಜಾಡು ಲಂಚನೆ ಕಲೆಂಜಾಡು ಪ್ರಧಾನ ದೈವ ದೇವಸ್ಥಾನ ಅವಳು ಓಟೆಸರೆ ಕಲ್ಕುಡಿ ದೈವ ಉಂಟು ಐತ ಇತಿಹಾಸ ಬೇತಿನ ಉಂಟು ಓಟೆಸರೆ ಗ್ರಾಮ ದೈವ ಇಂಬೇ ರಾಜನ ದೈವ ಅಂತ ಐಗ ಇಲ್ತ ಬಂಡಿ ಜೈನರ್ನಕಲ್ಲ ಆಗಲ ಮಾಲಗಾರಿ ಆಪುಂಡ ಆಗ ಬಂಡಿ ಉತ್ಸವ ಆದ ಮಾಲಗಾರಿ ಅವಡುಂದು ಅದೇ ಈ ಬಗೆಟ್ ದಾಯಂದಕೆಂಡ ಕೆಲವೊಂಜಿ ದೈವದ ವಾಹನದ ಮಿತ್ತು ಬಿಂಬದ ಮಿತ್ತು ನಮ್ಮ ಕೆಲವೊಂಜಿ ದೈವದ ಲೆಕ್ಕಾಚಾರ ಮಾಡ್ತಾರೆ, ಕೆಲವೊಂಜಿ ಮುಗಮೂರ್ತಿ ದತ್ತಿ ಲೆಕ್ಕಾಚಾರ ಮಾಡ್ತಾರೆ, ಕೆಲವು ಮನೆ ಮಂಚವು ಸಾನ ಮುಂಡಿಗೆ ಮಾಡವವು ಗುಂಡವವು ಸಾನ ಮಂಚ ಲೆಕ್ಕಾಚಾರ ದೈವದ ಕಟ್ಟುಕಟ್ಟಲೆ. ಶಶಾಂಕ ನಲಿತಾ ಇರಲಿ ನಾನು ಲೋಕ ಇರಲಿ ವಿನಂತಿ ಮಲ್ತನ್ನು ದುಂಬುದ ದಿನೋಕರಡಿ ಈ ಬಗೆಟ್ ನಿಕ್ಕುಳೊಂಜಿ ಆಳವಾದ ಈ ಬಗೆಟ್ ದಾದಂದು ತೆರಿಯೋ ನೋಡು. ದಾಯಂಡ ಕುದುರೆದ ಮಿತ್ತುಂಡು ಒಂಜಿ ಕಡೆ, ಪಿಲಿತ್ತ ಮಿತ್ತುಂಡು ಒಂಜಿ ಕಡೆ, ಲೆತ್ತಿನ ಕೆಲವು ಜನ ಉಲ್ಲಾಲ್ದಿಂದ ಲೆತ್ತಿ ಬಿಟ್ಟಿಗೆ ಮಾತೆಲ್ಲ ಉಲ್ಲಾಲ್ದಿ ಬಂಡ ದುರ್ಗಾ ಪರಮೇಶ್ವರಿ ಅತ್ ಈ ರೀತಿ ಲೆತ್ತಂಡ ಈ ಶಕ್ತಿನ ಕಲ್ಕುಡೆಯಿಂದ ಲೆತ್ತಂದ ಆಯ್ತ ಮೂಲ ಶಕ್ತಿ ಬೇತೆ ಉಂಡು. ಈ ರೀತಿದ ಒಂಜಿ ಸರಿಯಾದ ಆರಾಧನಾ ಪ್ರಕ್ರಿಯೆ ಬೈದು ಅತ್ತ ಬಗ್ಗೆ ಸರಿಯಾದ ತಿಳುವಳಿಕೆದಲ್ಲ ಒಂಜಿ ಜನಕ್ಲೆ ಖಂಡಿತ ಅತ್ತನ ಎಂಚ ಆರಾಧನೆ ಹಿಡಿದಲ್ಲ ಬೇತೆ ಪ್ರತ್ಯೇಕ ಪನಿಯರ ಪೂಜಿ ಅನಿರ್ವಚನೀಯ ಅನಿರ್ವಚನೀಯ ಬೊಕ ಕಲ್ಪನಾತೀತ ಕಲ್ಪನಾತೀತ ಇರೆ ಗಾಳಿ ಉಂಡೊಂದು ಇರ್ನ ಮೇಕ್ ಬೀಜಿನಗನೇ ಗೊತ್ತಾಗ ಇತ್ತದ ಜನಕುಲ್ನ ಪರಿಸ್ಥಿತಿ ಎಂಚ ಅಂದ ಲೋಕ ಎಣ್ಣೆ ಪನ್ಲೆಕ್ಕ ಕಣ್ಣುಗು ತೋಜುನ ಮಾತ್ರ ಸತ್ಯ. ಚಾಕಿರಿದಕ್ಕುಲು ಎಂಕುಲು ಡೊಂಬರಾಟ ಸರ್ಕಸ್ ಮಲ್ಪೋಡ ಆತೆ ಐನ ಆಗ ತೊಜಿಪಾಯರೆ ಆ ಮಣ್ಣಿಡ ಆ ದೈವದ ಆ ಎಂಚಿನ ಒಂಜಿ ಹಿರಿಯಾಕ್ಲು ಮಲ್ತಿದ್ದಾರೆ ಇನ್ ಮಲ್ಪೆರೆ ಐಕ್ ಬೊಕ್ಕಲಾತ ಸೇರ್ಸಾದ ಲೋಕೇನ ಪೊರ್ತು ನಮಕ್ ಬಾರಿ ಕರಿಣ ಆಂಡ ಒಂಜಿ ಪ್ರಶ್ನೆ ಕೇನುಡೆ ಉಬಾರ ವೈಲಾಯರ್ನ ಒಂದು ಎಂಕುಲ ಸಂಶಯದ ವಿಷಯ ಕಲ್ಲುಟ್ಟಿ ಕಲ್ಕುಡೆ ಮಾಯಾತಿನಿ ಇಂದು ಬಂಟ ಅಂದು ಕಾಳಮ್ಮ ಅತೆ ಆಂಡ ಆಂಡ ಐಟ್ ಕಲ್ಲುಟ್ಟಿ ಕಲ್ಕುಡೆ ಕಾಳಮ್ಮ ಮೂಜಿ ಶಕ್ತಿ ಉಂಟು ಅವು ಕಾಳಮ್ಮ ಬಂಡದ ಕಾಳಮ್ಮ ಬಂಡ ಅಲ್ಲ ಪುದರ್ ಅವಳ ಒಂಜಿ ಪುದರ್ ಆಲೆ ಕಲ್ಕುಡೆ ಕಲ್ಲುಟ್ಟಿ ಅಂದ ನವೇಂಚ ರಡ್ಡ ಎಂಚ ಆಪಣೆ ದತ್ತ ದುಂಬುದ ಕಾಲೋಡು ಇರೇ ಗೊತ್ತಿಪ್ಪು ಯಮನ ಒಂಜಿ ವಿಷಯ ದೆತ್ತರಲ್ಲ ಅದಕ್ಕೆ ಚರಿತ್ರೆ ಹಿಡಿದು ಉಂಟು ಯಮನ ವಿಷಯ. ಐಟ್ ಯಮನ ಬುಡಿದಿನೊಂಜಿ ಅಲ್ ನಿರೇ ಸಂಜ್ಞಾದೇವಿ ಛಾಯಾದೇವಿ ಛಾಯಾದೇವಿ ಆ ಸಂಜ್ಞಾ ಛಾಯಾ ಲೆಕ್ಕ ಕಾಳಮ್ಮ ಕಾಳಮ್ಮನ ಛಾಯೆನೆ ಕಲ್ಲುರ್ಟಿ ಕಲ್ಲುರ್ಟಿ ಅವಾಗ ಮಂತ್ರದ ದೇವತೆ ಅದುಂಡು ಒಯ್ಲಾಯರ್ನ ಚಾವಟ್ಟಿ ಅಗಲ ಮಂತ್ರ ಉಪಯೋಗ ಮಲ್ಪನ ಅಲ್ಲಿ ಮಂತ್ರೋಗನ ಅಂಚರು ಗೋಪಾಲೆ ಶಕ್ತಿ ಮೂಲ ಅನ್ನನೊಟ್ಟು ಕಲ್ಲುಟಿ ಅದುಲ್ಲ ಈ ಮಾಂತ್ರಿಕ ಶಕ್ತಿ ಇಂಚೊಪ್ಪುಂಡು ಅಪಂಡ ಒಂಟಿ ಆದು ಬೋತಿನಿ ಮೊಲ್ಲ ಛಾಯೆ ಮಾತ ಛಾಯೆ ಮಾತ ಒರ್ತೆ ಅದು ಬೋಪ ಕಲ್ಲುಟ್ಟಿ ಕಲ್ಕೊಡ್ರೆ ಮೋಲೆ ಕಾರ್ಲದ ವರ್ಗಿಲ್ಡ್ ಬೈಲಡ್ಕ ಬೂರುಡ್ದು ಬೊಕ್ಕ ಇನಿತ ಪರ್ಪಲ ಗುಡ್ಡೆಡ್ ದಾಯಿಗೆಂಡ ಕಲ್ಲುಟ್ಟಿ ಕಲ್ಕುಡನ ಆರಾಧನೆ ಮರಣಿ ಆಂಡೆ ಅವಳು ಕಾಳಮ್ಮನಲ ಆರಾಧನೆ ಅವನು ಪರ್ಪಲ ಗುಡ್ಡೆ ಈ ಪರ್ಪಲ ಗುಡ್ಡೆ ಬಣ್ಪ ನಾವು ನೆತ್ತ ಬಗ್ಗೆ ದಾದ ಬಣ್ಪರ್ ಲೋಕಯನ್ನ ಎಂಕಾಯ್ತ ವಿಷಯ ದಿಂಜ ಗೊತ್ತು ಸರಿ ಗೊತ್ತು ಅಣ್ಣ ಬಾರಿ ಮೂಲೋಡು ಇತ್ತನ ಶಕ್ತಿಲು ಒಂಜಿ ಶಕ್ತಿಲು ಆ ಕಲ್ಲುಟ್ಟಿಗಳು ಕೂಡ ಮೂಲ ಇಪ್ಪುಂಡು ಕಾಲಕ್ರಮೇಣ ಅವು ಬುಕ್ಕರೆನ ನೆಟ್ ಇತ್ತಿನಡ್ಲ ಕೈವಶ ಆಪುಂಡು ಆಂಡ್ ಆಂಡಲ ಈ ಕಲ್ಜಿಗೋಡ್ಲ ಶಕ್ತಿ ಬುರ್ತಿಜವು ಪಂಡ ಅವು ದೈವ ಲೀಲೆನ ಆತದಾತ ಗೊತ್ತುಜ್ಜಿ ಪಂಡಂಜಿನ ಶಕ್ತಿ ಕೂಡ ಪ್ರಕಟ ಅದು ಕೂಡ ಏನ ತೆರಿಪಾಯಿ ನೆಡ್ದ ಹತ್ರ ಅಕ್ಲೆಲ್ಲ ಗೊತ್ತಾಯಿನದ ಊರ್ದಾಕ್ಲೆ ಗೊತ್ತಾಯಿನ ಲಕ್ಕದ ಬಾಡಿರು ಇಂಚಿನ ಕ್ಷೇತ್ರಗಳು ದಿಂಜ ಉಂಡು ಇತ್ತ ಇಂಚಿನ ಕ್ಷೇತ್ರಗಳು ಎಂಕಲ್ನಂಜಿ ಮುಗೇರ ಬಂಜಿಲಿ ರಾಜ್ಯ ಉಂಡು ಆ ಮುಗೇರ ಬಂಜಿರ್ಲ ಮೂಲ ಸ್ಥಾನ ಎತ್ತೊಂಡ ಕಡಿಶೊಲ್ಲೆ ದೇವಸ್ಥಾನದ ಅಪೇಕಡೆ ಕೊಡಿಯೇರದ ಉತ್ಸವ ಆಪದನ ಜಾಗೆಗೆ ಅವು ಇನ್ನು ಅವು ಬೇತೆ ರೀತಿಲಿ ಉಂಡು ಆಲ್ಲ ಶಕ್ತಿ ಐತಲ್ಲ ಉಂಡು ಅನ್ನೋದು ಮಾತ್ರ ಗೊತ್ತುಂಡು ಇಂಚ ಐತ ಉಳೈತಿನಂಚಿತ್ತನ ಶಕ್ತಿ ಆರಾಧನೆ ಒವೇ ಸ್ವರೂಪಡು ಕೊರ್ಲೆ ಒವೇ ಧರ್ಮದ ಮಲ್ಪುಲೆ ಶಕ್ತಿ ಅವಲಂಜಿ ಪ್ರಕಟ ವಜ್ರದ ಬೊಳುಪು ಎಂಚ ಏರು ಓಲು ದಿಂಡಲ ಸ್ಮಶಾನೊಡುದಿಲೆ ದೇವಸ್ಥಾನೊಡುದಿಲೆ ವಜ್ರದ ಬೊಳುಪು ಎಂಚ ಪರಡುಂಡೋ ನಮ್ಮ ತುಳುನಾಡದ ಮಣ್ಣು ವಜ್ರ ಮಣ್ಣು ವಜ್ರ ಅಂಚಾಯ ಅವರ ಆ ರೀತಿ ಕಾರ್ಣಿಕಲು ತೊಜಿದು ಬರ್ಕೊಂಡು ಈ ವೇದಿಕೆ ಹಿಡ್ದು ಯಾನೊಂಜಿ ಎನ್ನ ಪ್ರಾಯದಕ್ಲೆಗೆ ಒಂಜಿ ಪನ್ಪೆ ಪ್ರಾಯ ಪಂಡ ನಮ್ಮ ಚಾಕಿರಿದಕ್ಕಲು ಲೋಕ ಎಣ್ಣೆ ಅನುಭವಸ್ತೆ ಲೋಕ ಎಣ್ಣೆ ಪ್ರಾಯಸ್ತೆ ಗ್ಯಾಸ್ ಲೈಟ್ದ ಕಾಲೋಡಾರ್ ನೇಮ ಕಟ್ಟಿನಾರು ಎಂಕುಲು ಅಂಚತ್ತು ಎಂಕುಲು ಆ ಕಾಲದೇನು ಕೇಂಡು ತಿರಿಯೋ ನೋಡು ಪಿಂದು ತಿರಿಯೋ ನೋಡತ್ತಂದೆ ಎಂಕ್ಲೆಗೆ ನನ್ನ ತೂವರೆ ತಿಕ್ಕಂದು ಅಪಗ ಎನ್ನ ಲೆಕ್ಕನ್ನಕ್ಕಲು ಎನ್ನ ಪ್ರಾಯದ ಜವನೇರ್ನಕ್ಕಲು ದೈವದ ಕಳಕ್ಕೆ ಜಪ್ಪುನಾಗ ತೆರಿದು ಜಪ್ಪೊಡತ್ತಂದೆ ಆ ದೈವ ಅಂಚ ಆ ದೈವದ ಸ್ವಭಾವ ಅಂಚ ಆ ಮರ್ಗಿಲ್ಡ ಆ ದೈವಗೆಂಚ ಆರಾಧನೆ ಆಪುಂಡು ಆ ಊರು ಆ ಸೀಮೆ ಆ ದೈವಗೂ ಸಂಬಂಧಪಟ್ಟನಂಚಿತ್ನ ಪ್ರತಿಯೊಂದೇನು ತೆರಿದು ಮಲ್ಲಿಗೆದ ಬೂರುಡು ಮಲ್ಲಿಗೆದ ಪುರ್ಪದೊಟ್ಟಿಗಿಪ್ಪುನ ಬಾರೆದ ಬಲ್ಲಿಂದ ಮಾತ್ರ ನಮ್ಮ ಎಣ್ಣೊಡತ್ತಂದೆ ಚಾಕಿರಿದಕ್ಲೆ ಪಾಲ ಸೆಕೆಂಡರಿ ಚಾಕಿರಿದಕ್ಲೆಗ್ ಇತ್ತೆದ ಕಾಲೋಡಿ ಅನ್ ಮಸ್ತ್ ತೂವೊಂದುಲ್ಲೆ ಎಲ್ಮೆದಾತು ತೆರಿದು ಗಡಾಯಿ ಕಲ್ಲದಾತು ಪ್ರದರ್ಶನ ಮಲ್ತೊಂದುಲ್ಲೇರು ಅವು ಖಂಡಿತ ತಪ್ಪು ಬಲ್ಲಿ ಮಸ್ತ್ ತೆರಿಯೋ ನೋಡು ದೈವದ ಚಾಕರಿ ಮಲ್ಪುನಕ್ಲು ಯಾನೇರು ಮಲ್ಲಿಗೆದ ಪುರ್ಪೊಡಿತ್ತು ಒಟ್ಟುಗಿತ್ತಿನ ಮಾತ್ರ ಬಾರದ ಬಲ್ಲಿಗೆ ಮರ್ಯಾದೆ ಬಾರದ ಬಲ್ಲಿ ಇಜ್ಜಿಂಡ ಏರಗ್ಲ ಬೊಡ್ಚಿ ಅಯ್ ನಮ್ಮ ತೆರಿಯೋ ನೋಡು ನಮ್ಮ ಜವನೇರು ಲೋಕ ಎನ್ನ ನಂಚಿತ್ನ ಈರ್ನಂಚಿತ್ನ ಹಿರಿಯಕ್ಕಲ್ಡ ತೆರಿಯೊಂದು ಹಿರಿಯಕ್ಕಲ್ನ ಗರಡಿಡು ಬೊಲೆದು ಒಕ್ಕನೇ ನಮ್ಮ ಚಾಕಿರಿಗೆ ಜಪ್ಪುಡು ಜತ್ತದು ಬತ್ತದು ಕಲೊಟ್ಟು ಕಲ್ಪುನ ವಿಷಯಲು ಬೇತೆ ಉಲ್ಲ ಕಲೊಕ್ಕು ಬರಿಯರೆ ಕಲ್ಪೆರೆ ಬೇತೆ ಉಂಡು ತುಂಬು ಕಲ್ಪುಡು ಬತ್ತದ ಕಲ್ಪುನ ಬೇತೆ ಉಂಡು ಅವೇನು ಕಲ್ತದು ಅವಳು ಪತ್ಯಕ್ಕೆ ಸರಿಯಾದ ಖಂಡಿತ ಆ ಬುಕ್ಕ ಅಲ್ತ ಕಟ್ಟು ನ್ಯಾಯ ಪರಂಪರೆಗೆ ಧಕ್ಕೆ ಆ ಒಂದು ಲೆಕ್ಕ ಆ ಕುಟುಂಬಗೂ ದೋಷ ಕೊಡಿಪಂದನಲ್ಕ ಆ ಕುಟುಂಬಗೂ ಆ ಗ್ರಾಮಗೂ ಗ್ರಾಮಗೂ ದೋಷ ಕೊಡಿಪಂದನಲ್ಕ ಅಂಚ ಎಚ್ಚರಿಕೆ ನಡಪ ಒಂದು ಬೋಪನಂಚಿತ್ತನ ಜವಾಬ್ದಾರಿ ಹೊಸ ಪೀಳಿಗೆ ಉಂಡು ನಾವು ಈರ್ನ ಭಿನ್ನಪ್ಪು ಖಂಡಿತ ಲೋಕ ಎಣ್ಣೆದಾದ ಎಂಕಲ ಜವನ ಎಂಕಲಂತೆ ಜಾತಿ ಎಂಕಲ ಜನಾಂಗದಾಗಲಿಲ್ಲ ಪನ್ಪುಣ ವಿಷಯ ಆಡ್ದೆ ಮಂಡ ಒಂಚೂರು ಬದಲಾವಣೆ ಆರೆ ಬಲ್ಲಿಂದಲ್ಲ ಅಜ್ಜಿ ಬದಲಾವಣೆ ಮಲ್ಪಡ್ತೆ ಪೂರ್ವಗಟ್ಟೆ ಆವಡು ಒಂದು ಪನ್ಪೇರು ಹೆಂಗ್ ಗೊತ್ತಾಪುಂಡು ಪೂರ್ವಗಟ್ಟಿ ಇಂಚ ಅವಡು 5 ವರ್ಷದ ಅಂಚಿದ ಒಂಜಿ ಕಲ್ಲುಟ್ಟಿ ನೇಮದ ಕ್ರಮ ಮಲ್ಪೊಡಲ್ಲಿ ಯಾನ್ ತಯಾರುಳ್ಳೆ ಆಂಡ ಐಕ್ ಮಾತ ಅಲ್ಪ ವ್ಯವಸ್ಥೆ ಉಂಡಾ ಇಜ್ಜಿ ಅವು ಮಾತ ಪಾಕದ ಪೂರ ಇಂತ ಪೋಚೆ ಬೊಕ್ಕ ಇನಿ ಪೂರ ಬದಲಾವಣೆ ಉಂಡ ಮಾತಲ ಬದಲಾವಣೆ ದಾತನ ಅತ್ತು ಅಂತ ಕೆಲ ಮನಸ್ಸು ಜನಕುಲ ಬದಲಾದ ಉಂಟು ಈ ಬದಲಾವಣೆ ನಾವು ಕಾಲು ಕಟ್ಟೋಡು ನಮ್ಮ ದುಂಬುದೆಲ್ಲ ಒಂಚೂರು ಬುಡಂದೆ ದಿಂಜ ಇತ್ತದಾಕಲ್ನತ್ತು ಒಂಚೂರು ಐನೊಂಜಿ ಅಂದಾಜಿಗೆ ಕೊಣತ್ತದೆ ನೇನ ಮತ್ತೆ ಪಾಲನೆ ಮಾಡ್ಪೋಡು ಐಟ್ಲ ಮುಖ್ಯ ಅಂಜನ ನಮ್ಮ ಎಂಚೆ ಪೋಡು ಭಾರಿ ಮುಖ್ಯದ ವಿಷಯ ನೇನೆ ಎಂಕ್ಲೆಗ್ ಎಂಕ್ಲೈತು ಏನೇ ಪ್ರೇರಣೆ ಏನೋ 20 ವರ್ಷ ಎಂಕಲ್ನ ಬಂಟ್ವಾಳ ತಾಲೂಕುಡು ಒಂಜಿ ನಲಿಕೆ ದಾಕಲ್ನ ಸಂಘ ಮಲ್ತದೆ ಆ ಸಂಘದ ಮುಖಾಂತರ ಕೆಲ ಮತ್ತೆ ನೆತ್ತ ಬಗ್ಗೆ ಮತ್ತೆ ಪಾತಿರೋದಲ್ಲೇ ಎಂಕ ಪ್ರೇರಣೆಗೆ ಎಂಕಲ ಜಿಲ್ಲಾ ಸಂಘ ಎಂಕಲ ಎಂ ಡಿ ಎಂಕ ಪೇರು ಮತ್ತೆ ಉಳ್ಳಿರತ್ತ ಆರು ಈ ಬಗ್ಗೆ ಬಾರಿ ತಾಕಲ ಆಫೀಸರ್ನಾಗಲ ಅನ್ನಲ್ಲ ದೈವದಂಚಿ ಮೋನೆ ಬಾರ್ಜಿಯರ್ನಲ್ಲ ಐತ ಮಿತ್ತ ಅಭಿಮಾನ ಉಂಡಾಗ್ಲಿ ಅವು ಅಂಚನೆ ಅವಡು ಇಂಚನೆ ಅವಡು ಲೋಕ ನಾವು ಮತ್ತೆ ನಿಕ್ಲು ಒಂಚೂರು ಪಣೋಡು ಜವನಿರು ಮತ್ತೆ ಕೆಲ ಮತ್ತೆ ಆರೊಂಜಿ ಇಂದು ಮಲ್ತೀರಿ ಎಂಕ ಪಂಡ ಪದ್ನಾಜ ಇರುವಣದನ್ನ ಇಟ್ಟು ಬರೀ ಈತನ ಉಂಡು ದೈವದ ಕೊಟ್ಟೆ ಇಂಚನೆ ಮಲ್ಪೊಡು ಇಂಚನೆ ಮಲ್ಪೊಡು ಇಂಚನೆ ಹೊಡೆದು ಎಂಕ ಪೇರು ಮತ್ತು ಪದ್ಮನ ಬೇರೆ ಕುರಿತು ಬರೀತೀರಿ ನೇನು ಮಾತು ಎಂಕಲಾಗಲಿ ಮತ್ತು ಪಟ್ಟೊಂದುಲ್ಲ ಎಂಕಲು ಎನ್ನ ಉದ್ದೇಶ ಅಂಚೆ ಒಂಚೂರು ಬದಲಾವಣೆ ದತ್ತು ಇತ್ತೆದ ಕಾಲಕ್ಕೂ ಪೂರಾ ಇತ್ತೆದ ಕಾಲದೇನೆ ಜನಕುಲೆ ಮಲ್ತಂಡ ಕೆಲವು ಗೊತ್ತಿಪ್ಪುಜಿ ಕೆಬಿ ಕೊರಿಪು ತೂಪಿರ ಒಂದು ಇಂಚನೆ ಆಜಿಪೋಡು ಅಂಚತ್ತು ನಮ್ಮ ದುಂಬುದೆಲ್ಲ ಒಂಚೂರು ಬಿಟ್ರೆ ಬಲ್ಲಿ ಕೆಲವು ಬಣ್ಣಗಾರಿಕೆ ವಿಷಯ ಅಂಚನೆ ಬಣ್ಣಗಾರಿಕೆ ವಿಷಯ ಒಂಚೂರು ಜವಣಿಯರ ಫಂಡೊಂದಿಲ್ಲ ಅಂತ ಬಂಡ ಬಾರಿ ದುಂಬದಾಗಲ ಜನ ಬಣ್ಣು ಗತಿ ಜನ ಕಾಲ ಇತ್ತು ಬಣ್ಣ ಜನ ಗೊತ್ತು ಜನ ಕಾಲ ಇತ್ತು ಎಂಗಳನೆಟ್ ಒಂಜಿ ಯಾನ ಪನ್ಪಣಗೆ ಎನ್ನೆಟ್ಟು ಎಂಗಳಿಗೆ ಈ ಸಪ್ಪೆ ತಿಂಗಳಿಗೆ ಬಣ್ಣ ಜನ ಗೊತ್ತು ಜನ ಕಾಲ ಇತ್ತು ಎಂಗಳ ಈ ಕುಡ್ಲದ ಮಾರ್ಗಿಲ್ಲ ತಾನೆ ಮಜ್ಜಿ ಪೂಜಿಲಿ ಸುಣ್ಣದ ಕೊಟ್ಟಿ ಮುಗಿನಡೆ ಕಾತೆ ಪಂಜಿರ್ಲಿ ಕಣ ಅರ್ಧಲ ಎಂಚಿನ ಅರ್ಧಲ ದುಂಬು ಮರತರದಲ್ಲ ತನಗೆ ಕಲ್ಲರದಲ್ಲ ಹಿಂಗೆ ಗೊತ್ತುಂಡು ಕಲ್ಲರದಲ್ಲ ಯಾನ ಎನ್ನ ಎಣ್ಣೆ ಮರತರದಲ್ಲ ಪನ್ಪುನವನ ಯಾನ ಮರದಲ್ಲ ಎಂಗುಲ್ ತೂತ ಎಂಗುಲ್ ಅಜ್ಜೇರಿ ಇನಿಕಲ ಕಲ್ಲ ಎಂಗುಲ್ನೆಲ್ಲ ಉಂಡು ಎನ್ನೆಲ್ಲ ಉಂಡು ಎನ್ನೆಲ್ಲ ಇನಿಕಲ ಕಲ್ಲು ಎನ್ನೆಲ್ಲ ದಂಬೆ ಕೆಲವು ಜನ ದಾದ ಗೊತ್ತುಂಡು ಕೆಲವು ಜನ ಏನು ಪಂಡ ಅವೇನೆ ಸಮರ್ಥನೆ ಮಂಜಲೊಂದು ತೋಜಿನ ಪೂರ ಅರ್ಧಲ ಅರ್ಧಲ ಮಂಜಲೊಂದು ತೋಜಿನ ಪೂರ ಮಂಜಲ ಆನೆ ಮಂಜಲ ಪೂರ ಆಪುಜಿ ಈ ಕಲ್ಲರದಲ್ಲ ಕಲ್ಲರ್ದಲ್ಲ ನಮ್ಮ ಏಪಲ ಉಪ್ಪು ಅವೇನೆ ತರತದ ಆಯ್ತು ಉರಿದೆತ್ತದು ಆರದೆತ್ತದು ಏದೋ ದಿನ 15 ದಿನ ದೆಪ್ಪರ ನೀರು ನೀರು ಬಾರದು ಎಣ್ಣೆ ಅರಪಣೆ ಆ ಬಾಡ್ನ ಕ್ರಮಟ್ಟು ಮಲ್ತದು ಮಲ್ತು ಅಂತಿನ ಮತ್ತೆ ಜನ ಮತ್ತೆ ಪದ್ಧತಿ ಇತ್ತ ಇರ್ತಾ ಇದ್ದಕ್ಕೆ ಕಾರಣ ಬರ್ಚಿ ಸಪೇ ತಿಂಗಳಕ್ಕೆ ಬರೀರೆ ಕಾರಣ ಎನ್ನಜಿ ಪನ್ಪಣೆಗೆ ಎನ್ನ ವಿಷಯ ಏತ ಕಾಲ ದುಂಬು ಮಿಜಾರುಡು ಮಾಯಿಲಣ್ಣೆ ಅಂದಿತ್ತೇರಿಗೆ ಮಿಜಾರುಡು ಇತ್ತಂಜಿ ನಂಗೆ ಪಾತೇರ್ನ ಮೂಜನೇ ತಲೆಮಾರು ಅಂಚಾರು ಆರೇ ಗೊತ್ತಿತ್ತು ಈ ಮತ್ತೆ ಓಲ್ ತಿಕ್ಕೊಂಡ ಪಕ್ಕ ಉಡುಪಿಡು ಒಂಜಿ ನಾಟಕ ಕಂಪನಿ ಇತ್ತನಿಗೆ ಅಂಚಿನ ದೊಡ್ಡಣ್ಣ ಸೆಟ್ರನ ಕಂಪನಿ ಅಂತ ಅಂಚಿನ ಒಂಜಿ ನಾಟಕ ಕಂಪನಿ ಕೆಂಪೂರು ದೊಡ್ಡಣ್ಣ ಶೆಟ್ಟಿ ಆದಿಪ್ಪು ಆ ನಾಟಕ ಕಂಪನಿ ಬೇರೆ ಬೇಲೆಗೆ ಇತ್ತೇರಿಗೆ ಬೇರೆ ಮಿಜಾರು ಮಾಯಿಲೆ ಅನ್ಪಣಾರು ಮಿಜಾರು ಮಾಯಿಲೆ ಎಂಗ್ಲ ನಳಿಕೆದಾಗಲ ನೆಟ್ ಇಂದುತ್ತೆ ಎಂಗ್ಲ ಕೈಕಂಬ ಎಂಕಪ್ಪಣ್ಣೆ ಲಿಂಗಪ್ಪಣ್ಣೆ ಮತ್ತೆ ಮಲಮಲ ಪುದಾರ್ದಾಗಲು ಇತ್ತಿರತ್ತ ಅದು ಅಕ್ಲಿರಲ್ಲ ಬಾರಿ ದುಂಬುದಾರು ರೀ ಮಿಜಾರು ಮಾಯಿಲೆ ಅವಳು ತಿಕ್ಕಿನವೇನು ತೆರೀದೇನು ಬಳಕೆ ಆಪಿದ್ರು ಅಂತಿರೋ ಒಂದು ಬಾರಿ ಈ ಸುಣ್ಣ ಬಣ್ಣ ದಾನೆ ಅವನು ಗೊತ್ತುಂಡೆ ಮೋಣೆ ಹೊತ್ತುಂಡು ಗೊತ್ತುಂಡು ಅವು ಮನದನಿ ಬುಕ್ಕ ಎಣ್ಣೆ ಪೂಜಿದು ಕೆಲವು ಕೊಟ್ಟು ಅಲಕ್ಕ ಹೊತ್ತಿನದಲು ಉಂಟು ಕೆಲದಾಗ್ಲಿ ಸರ್ ಕೆಲವು ಸರ್ ಆಪುಜಿ ಮಜ್ಜಿ ಪೂಜಿಂಡು ಸುಣ್ಣದ ಬೊಟ್ಟಿ ಇಂಡು ನೇಮ ಬೀರ್ದಾನ ಸುಣ್ಣ ಲಕ್ಕುಜಿ ಬುಕ್ಕ ತುಣ್ಣಗ ಅವು ಪೊಕ್ಕುಲು ಬರ್ತದೆ ಪೊಕ್ಕುಲು ಬರ್ಪುಂಡು ಬೊಕ್ಕ ಮೋನಿಡ ಕಲೆ ಬೂರುಂಡು ಇಂಚ ಮತ್ತೆ ಇತ್ತಿನ ತುಂಬ ಕಾಡು ಅಂಚ ಬಾದ್ರ ಬತ್ತಂಡು ಇತ್ತ ಎಪ್ಪರೀತ ಆರ ಬಲ್ಲಿ ಎಂಕಲ ಅಕಡೆ ಕೊಂಜಿಂದು ಆಡ ಕೆಲವು ತುಲಿ ಎಂಕಲ ಎಂಕಲ ಬಂಟೋಳ ಸೀಮೆಡಿ ಎಂಕಲ ಮುಗೇರ್ನಾಡು ಸೀಮೆ ಎಂಕಲ ಮುಗೇರ್ನ ಸೀಮೆ ಸೀಮೆಡಿ ಕೆಲವು ಎನ್ನನೆ ಎಂಕಲ ರೀತಿ ಮಾತಾ ಹೇಳಿ ತೆನ್ನ ಸಿದ್ದರಾಮಯ್ಯನ ಜೋಕುಲು ಮಾತಾ ಬುಡಲ್ಲಿ ಆನಂದಿ ಜನ್ನಿ ಬೊಕ್ಕ ಅರ್ನ ಬುಕ್ಕರ ಜನ ಒರಿ ವಸಂತಿ ಅಂದುಲ್ಲಿ ಒರಿ ಇಂಬಿಯಲ್ಲಿ ರುಕ್ಮಯ ಮಾಡಿದ್ದು ಬೊಕ್ಕ ಎನ್ನ ಭಾವನ ಕಲ್ಲಡಕ ರುಕ್ಮಯ ಮಾಡಿದ್ದು ಎಂಗಲ ಕೆಲವು ಅಕಲು ಉಳ್ಳೇರಿ ಅಕಲ ಎಂಕಲ ಮೂಲ ಪರಂಪರೆ ಕಡೆ ಅರ್ಧಲೋಡ ಮಾತೆ ಕೆಲವು ಉಳ್ಳೇರಿ ಅಂಚನೆ ಅವೇ ರೀತಿ ಬಣ್ಣಗಾರಿಕೆ ಒಂಚೂರು ಮಾತಾತೆ ಪೊರ್ಲು ಬೆಸರು ಮಾಡ್ತೀರಿ ದಾ ಬಂಡವು ಒಂಜಿ ಅಂಗಿ ಉಂಟು ಮಾಡ್ಲಕ್ಕ ಅವು ಪೊರ್ಲು ಮಲ್ಪಣಿ ದುಂಬದಾಗಲಿ ಇಂಗ್ಲಿ ತೆರಿಪ ಜನ ಭಾರಿ ದುಂಬ ಎನ್ನ ಅಮ್ಮೆರ ಕಲೋಡೆ ಅಂಚ ಅಜ್ಜರ ಕಲೋಡೆ ಅಂಚ ಅರ್ಧಲ ಪಾಂಡು ಕಾಲು ಗೀಟ್ ಹಾಕೊಡತ್ತೆ ಐಕ ಕೂಡ ಮಲ್ತ ಐನ ಅರ್ಧಲ ನಾತಿಗೆ ದೆತ್ತಿನ ಕೂಡ ಇಂಚ ದೆತ್ತಿನ ಅದು ಗೀಟ್ ಹಾಕದೆ ಐಕ ಬುಕ್ಕ ತಲತ್ತ ಮಂಜಲ್ ಸುಣ್ಣ ಬರ್ದಾರೆ ಪಣ ಇತ್ತ ಅವು ಇಂಕ್ಲ ಗ್ರಾಮದೇವಿ ಆನ್ಲೈನ್ ಅವೇ ಪಾಡಿನತ್ತೆ ಎನ್ನ ಪಂಜುರ್ಲಿ ಮತ್ತು ಐನೇ ಪಾಡಿನ ಐಟ ಬೊಟ್ಟು ದಿಂಡ ಆಂಡ್ ಬೇತ ಬಣ್ಣಚ್ಚಿ ಇದು ಪಾಡು ಅಂತೀರಿ ಪೌಡರ್ ಮತ್ತೆ ಹಾಕಿರಿ ಇತ್ತೆ ಮಾತು ಅಂಚ ಆಪುಜಿ ಇತ್ತದ ಪೊರ್ತುಲ ಅಂಚನೆ ಇತ್ತೆ ಅಪ್ಪನ ಸೇವೆ ಅಂಚನೆ ಮುಕ್ಕಲ ಮುಜಿಯಲ್ಗೆ ಸೇವೆ ಉಂಟು ಕಲ್ಲುಟಿ ಅಪ್ಪಿ ಇತ್ತೆ ಅಂದ್ ಇತ್ತೆ ಪೂರ ಬದಲಾವಣೆ ಆತ ಐನ ಮಾತ ಇತ್ತೆ ಪೊರ್ತು ಮಲ್ಪಡ ಆಪುಂಡು ಈರು ಪಣ್ಪುನ ಸಂದೇಶ ಜನಕುಲೆಗ್ ಒಂಜಾತ ಬದಲಾವಣೆ ಬಣ್ಣದ ಅತಿ ಬದಲಾವಣೆ ಅತ್ತು ಅನುಕೂಲಗೂ ಕಾಲಸ್ಥಿತಿ ಆ ವ್ಯವಸ್ಥೆನೆ ಪೊಲಿಪುನಂಚುತ್ತನ ಬದಲಾವಣೆ ಮಲ್ಪೆರೆ ಬಲ್ಲಿ ಖಂಡಿತ ಯುವ ಜನತೆ ದುಶ್ಚಟ ಮುಕ್ತವಾದ ಆರಾಧನೆ ರಡ್ಡು ಜನತಲು ಎಡ್ಡೆ ಅಭಿಪ್ರಾಯ ನಿಕಲು ಕೊರಿಯ ರಡ್ಡು ಜನಕಲ ಇಡೀ ಮಾತ ವೀಕ್ಷಕ ಬಂಧುಲ ಮಾತಿರೋದು ಸೊಲ್ಮೇಲು ಇನಿತ ದಿನ ಪಂಡಿಜಿಂದಂಡ ಇಂಕ ಬಾರಿ ಮಲ್ಲ ಸಾಮಾಜಿಕ ಜಾಲತಾಣದ ಬಗ್ಗೆ ತೆರಿಪಾಯಿಜಿಂದ ಬಾರಿ ಬಂಗಾವು ಮನೋಜ್ ಮನು ನಮಸ್ತೆ ಅನ್ನೆರೆ ಬಣ್ಣದಲ್ಲೂ ವಿಶ್ವನಾಥ್ ಬಂಗೇರ ಮಸ್ಕಾತಿರ್ದು ಇನಿ ಬಿನ್ನೆರೆಗೆ ಬೊಕ್ಕೋ ತುಳುವಬಲ್ಲಿ ದಯಾನಂದ ಕತ್ತಲ್ ಸಾರಿಗೆ ಎನ್ನ ಮೊಕೆದ ಸೊಲ್ಮೇಲು ಬಣ್ಣದ ಮಸ್ಕತ್ತಿರ್ದು ತೆರಿಪ ಒಂದುಲ್ಲೇರು ನಿಹಾಲ್ ಶೆಟ್ರ್ ಅನ್ನೆರೆಗೆ ಬೊಕ್ಕ ಬಿನ್ನೆರೆಗೆ ಸೊಲ್ಮೇಲು ಬಣ್ಣದುಲ್ಲೇರು ಶಿವ ಎಸ್ ಮನೋಜ್ ವಿಶ್ವನಾಥ್ ಬಂಗೇರ ಸಂತೋಷ್ ಕುಮಾರ್ ಬೊಕ್ಕೋ ಬಾಕಿದಗಳು ತೂಂದಿಲ್ಲೇರು ಬಾಲಕೃಷ್ಣ ಗೌಡ ಶರತ್ ಅಶ್ವಿತ್ ಅಶ್ವಥ ಅಶು ತೂಂದುಳ್ಳೇರು ಅಂಚನೆ ಶಶಿಧರ ಸುವರ್ಣ ತೂಂದುಳ್ಳೇರು ತಕ್ಷಿತ್ ಕುಮಾರ್ ರವಿಕಾಂತ್ ಸುಮಂತ್ ಶ್ರೀಯಾನ್ ತೂಂದುಳ್ಳೇರು ವಿಶಾಂತ್ ಪೂಜಾರಿ ತೂಂದುಳ್ಳೇರು ದೇವಿ ಪ್ರಸಾದ್ ತೂಂದುಳ್ಳೇರು ರಾಜ್ಬೀರೋ ತೂಂದುಳ್ಳೇರು ಸಂತೋಷ್ ಕುಮಾರ್ ತೂಂದುಳ್ಳೇರು ಕಲ್ಲುಟಿ ಕಲ್ಕುಡೆ ತಗತಂಗಡಿ ಜೋಗಪುರದ ಮಾಯಸೇರ್ದಿನ ಸತ್ಯೋಳು ಪಣಂದುಳ್ಳೇರು ಉಮಾನಾಥ್ ಪಾಲನ್ ಚಿರಾಗ್ ಕುಂದರ್ ಮನೋಹರ ಮನು ವಿಜಯ್ ಕುಮಾರ್ ಶಶಿಧರ್ ಸುವರ್ಣ ಸತೀಶ್ ಪೂಜಾರಿ ದಿನೇಶ್ ಶೆಟ್ಟಿಗಾರ್ ಪ್ರಜ್ವಲ್ ಜೆ ಪಿ ಸಂತೋಷ್ ಕುಮಾರ್ ಬೋಲೂರು ಶೆಟ್ಟಿ ಸಚೀಂದ್ರ ವೆಂಕಟೇಶ್ ರಾಯಚೂರು ಪನದುಲ್ಲೇರು ಪ್ರಮೋದ್ ಕೋಟ್ಯಾನ್ ಅಶಿತ್ ಕುಮಾರ್ ನಿಶು ವಿ ಸಿ ವಿಠಲ್ ಕಡಪಿ ಕಲ್ಲು ಮೂರ್ತಿ ಮಲ್ತಿನ ಕಲ್ಲುಕುಟ್ಟಿ ಸಮುದಾಯದ ಕುಲಿಯೇರಿ ಮುಕ್ಕುಲೆಗ್ಲ ಕಲ್ಕುಡ ಕಲ್ಲುಟ್ಟಿ ಸತ್ಯುಲೆಗ್ಲ ದಾಲ ಸಂಬಂಧ ಉಂಡ ತೆರಿಪಾಲೆ ಬೊಕ್ಕೋ ಸಂತೋಷ್ ಕುಮಾರ್ ವಂಶದ ಪೃಥ್ವೀಶ್ ಸುವರ್ಣ ನಮ್ಮ ವಿಜಯ್ ಗೋಳಿಮಜಲ್ದ ಕುಟುಂಬದಿಲ್ಲಲ್ಲ ಪರಮಾತ್ಮ ಪಂಜುರ್ಲಿ ಕಟ್ಟುನ ನಮ್ಮ ಪೆರ್ಮೆದ ಲೋಕಯ್ಯರಿಗೆ ಎನ್ನ ಉಡಲ್ದಿಂಜಿನ ಸೊಲ್ಮೇಲೆ ಬಣದಲ್ಲಿರಿ. ನಮಸ್ಕಾರ. ವಿಶಾಂತ್ ಪೂಜಾರಿ, ನಿತೇಶ್ ಆಚಾರ್ಯ, ರಾಜೇಶ್ ರಾಜ್ ಮಾರ್ಲ, ಕಲ್ಕುಡ ಬೊಕ್ಕ ಕಾಳಮ್ಮ, ಕಲ್ಲುರ್ಟಿ ಪಂಜುರ್ಲಿ, ಈ ಶಶಿತ್ ಈ ಶಕ್ತಿಲು ಒಂಜೆನ ಐತ ಬಗ್ಗೆ ನಮ್ಮ ತೆರಿಪದ ಅಂಡ್ ವೆಂಕಟೇಶ್ ರಾಯಚೂರು ತಗೊಂದುಳ್ಳೇರು. ಅಂಚನೆ ಮಸ್ತ್ ಜನ ದೀಪಕ್ ಕುಲ್ಲಾಲ್ ಕತ್ತಲ್ ಸಾರಿ ನಮಸ್ಕಾರ ಮರಣಿದ ಕಾರ್ಯಕ್ರಮಡು ಈರು ಗುಳಿಗ ಬೊಕ್ಕ ಪಂಜುರ್ಲಿ ಒಟ್ಟು ಮಲ್ಪನ ಕ್ರಮ ಸರಿಯತ್ತೆ ಬಣ್ಣದ ಬಂತರ ಅಂಡ ಇನಿ ಕೋರ್ದಬ್ಬು ದೈವದ ಕಲಟು ಪಂಜುರ್ಲಿ ಇತ್ತಿನಲ್ಪ ಗುಳಿಗೆಲ ಒಟ್ಟಿಗೆ ನೆಲೆ ಆದಾಕ್ಲೆ ಒಟ್ಟಿಗೆ ನೇಮ ಕೊರ್ಪನ ಕಟ್ಲೆ ಉಂಡು ಒಂದಕ್ಕೆ ಪೂರಕವಾಯಿನ ಹಿನ್ನೆಲೆ ಎತ್ತಿನಂಚಿತ್ತಿನ ಸಂದಿಲ ಉಂಡು ಪಂಜುರ್ಲಿ ಬೊಕ್ಕ ಗುಳಿಗಗ್ ಕಾಳಗಾಪಿನ ಸಂದರ್ಭಡು ರಡ್ಡು ದೈವಳ್ಳ ಏರ್ಲ ಗೆಂದಂದ ಏರ್ಲ ಸೋಪಂದಿಪ್ಪನ ಗಳಿಗೆ ಅಪ್ಪೆ ಭಗವತಿ ರಡ್ಡು ದೈವಳಿನ ನಡುಟು ಸಂಧಾನ ಮಲ್ಪೇರು ಬೊಕ್ಕ ತಳುನಾಡುರರ್ಮೆ ಒಟ್ಟಿಗೆ ನೆಲೆ ಆಲೆ ಪಣದ ಅಭಯ ಕೊರ್ಪೇರು. ಆ ಪ್ರಕಾರ ಇನಿಕಲ ಒಟ್ಟಿಗೆ ನೇಮ ಕೊರ್ಪನ ಕಟ್ಲೆ ಹೊಸ ಕ್ರಮ ಅತ್ತು ಹಿರಿಯರ್ನ ಕಾಲೊಡದಲ್ಲ ನಡತೊಂದು ಬೈದಿನ ಕ್ರಮ ಅಂತ ಪಣದಲ್ಲಿರು. ನಿತಿನ್ ಸಾಲಿಯಾನ್ ಸಾಯಿ ಡೆಕೋರೇಷನ್ ತೊಗೊಂದುಳ್ಳೇರು, ನಿತೇಶ್ ತೊಗೊಂದುಳ್ಳೇರು, ಬೊಕ್ಕೋ ನಮಕ್ ಚಂದ್ರಶೇಖರ್, ಸಂತೋಷ್ ಕುಮಾರ್, ನಾಗೇಶ್ ಕುಲಾಲ್ ತೊಗೊಂದುಳ್ಳೇರು, ಅಂಚನೆ ಜಗನ್ನಾಥ್ ಮೈತ್ರೇಯ ತೊಗೊಂದುಳ್ಳೇರು. ಈ ಕಾರ್ಯಕ್ರಮದಿಂದ ಇಂದಿನ ಜನಾಂಗಕ್ಕೆ ದೈವದ ಬಗ್ಗೆ ಇರುವ ನಂಬಿಕೆ ಹೆಚ್ಚಾಗಬಹುದು. ಒಂದು ಉತ್ತಮ ಕಾರ್ಯಕ್ರಮ, ತಿಳುವಳಿಕೆ ಹೆಚ್ಚಾಗಿ ಮೂಢನಂಬಿಕೆ ದೂರವಾಗಬಹುದು ಅಂತ ಪಣಂತುಳ್ಳೇರು. ಹರಿಪ್ರಸಾದ್ ಮೂಜ್ಜನಕ್ಲ ಎಡ್ಡೆಪ್ಪನ ಬಯಕದಿರು, ರೇಣುಕಾ ಹರೀಶ್ ತೊಗೊಂದುಳ್ಳೇರು, ಸತೀಶ್ ಶೆಟ್ಟಿ ತೊಗೊಂದುಳ್ಳೇರು, ಲೋಕ ಎಣ್ಣೆ ಇಂಕಲ್ನ ತರವಾಡು ಕುದುರೆಪಾಡಿ ಗುತ್ತರು ಜುಮಾದಿಗೆ ನೇಮ ಕಟ್ಟುವೆರೆಂದು ಬಂಡೇರು, ಪ್ರಮೋದ್ ಪೂಜಾರಿ ಇಂಚ ಮಸ್ತ್ ಜನ ತೊಂದುಳ್ಳೇರು. ಆರು ಪಣ್ಣಂಚಿತ್ತನ ಪಾತೆರ ಗೊಂಜಿ ಉತ್ತರ ಕೊರ್ದು ನಮ್ಮ ಮುಗಿಪುಗ ದಾದಕೆಂಡ ಅಪ್ಪೆ ಭಗವತಿ ನೀವು ಲಡಾಯಿ ಮಲ್ಪನಕ್ಲೆ ಒಟ್ಟಿಗುಲ್ಲೆ ಎಂದು ಪಣ್ಪೇರು. ಎಲ್ಲ ದಿನ ಯಾನ್ಲ ಶಶಾಂಕ ನೆಲ್ಲಿತೆ ಲಡಾಯಿ ಮಲ್ತಂಡ ಲೋಕ ಎಣ್ಣೆ ನಿಗ್ಲು ಒಟ್ಟಿಗೆ ಫಣದಾಂಡ ರಡ್ಡು ಜಂತ ಕರ್ತವ್ಯನು ಒರಿಯ ಮಲ್ಪೆರೆ ಆಪುಜಿ ಅವ ಆಯನ ಸ್ಥಾನ ಆಯ ಇತ್ತೆ ಮತ್ತ ಕಲ್ಪನೆ ಬರೀನ ಕತೆಗಳು ಮತ್ತು ಕಲ್ಪನೆ ಕತೆಗಳು ವಾ ಕಾರಣಗಳು ಯಾನ ಪಣಪುನಿ ಯಾನವಿನ ತಪ್ಪುಂದೆ ಪಣಪಿನತ್ತಂದೆ ವಾ ಕಾರಣಗಳು ಸರಿಂದು ಪಣಪುನ ವೆಜ್ಜಿ ದಾಯಗೆಂಡ ಇನಿತ ದಿನ ಯಾನ ತುಳು ಅಕಾಡೆಮಿದ ಅಧ್ಯಕ್ಷೆಂದಾಂಡ್ಲ ಬ್ರಾಹ್ಮಣರು ಬ್ರಾಹ್ಮಣರೇ ಪಂಬದೇರು ಪಂಬದೇರೆ ಅಕಲ್ ನಕಲ ಸ್ಥಾನೋಡು ಅಕಲ್ ಅಕಲ್ ಮಲ್ಲ ಏರ್ಲಿ ಎಲ್ಲಿ ಏರ್ಲೆ ಮಲ್ಲ ಅಂಚಂದು ಗರ್ಭಗುಂಡದೊಳೆಯಬಹುದು ಪೂಜೆ ಮಲ್ಪಡು ಬೇರೆನರೆ ವಿದೈ ದೈವದ ಗುಡಿ ನೇಮಗಟ್ಟುಡು ಬಂಬದೇರೆ ಅಕಲ್ನ ಅಕಲ್ನ ಕರ್ತವ್ಯ ಅಕಲ್ ಅಕಲ್ ಮಲ್ಪಡು ಹೊರತಾದ ಯಾನಬಹುದು ಗರ್ಭಗುಂಡದೊಳೆ ನೇಮಗಟ್ಟುವೆ ತಿಂಚ ಬಣಪು ನಾವು ಅವು ಸರಿಂದ ಎನ್ನ ಮಟ್ಟಿಗೆ ಪೂಜೆ ಮೂಲ ಕೆಲವು ಸಂಧಿಗಳ ಅತ್ತ ನಿತ್ಯದ ಕೆಲವು ಇತ್ತ ಕೆಲವು ವಾಡಿಕೆಗೆ ಈರು ಬಂಡೆ ನಲ್ಕನೆ ಎಕಡೆ ಬಣಪುನಂಚಿತ್ತಿನ ಒಕ್ಕಣೆಲಿಡು ಪೂರ ಬರ್ಕೊಂಡು ಅಂಚಂದು ಒಕ್ಕಣೆಲಿನ ಬತ್ತಿನ ಅನುಷ್ಠಾನ ಕಂತುಂಡ ದೈವಾರಾಧನೆ ಪೂರ ಅಡಿಮೇಲಾಪುನಂಚಿತ್ತಿನ ಪರಿಸ್ಥಿತಿದ ಮಸ್ತ್ ಉದಾಹರಣೆ ತಿಕ್ಕೊಂಡು ಅಂಚ ಅದು ಪರಮಾತ್ಮ ಪಂಜುರ್ಲಿನ ತಿಕ್ಕಿನೊಟ್ಟಿಗೆ ಗೋಡಿ ಅವನು ಎನ್ನ ಲೆಕ್ಕಗವು ಸರಿಯತ್ತು ದುಂಬುದ ಕಾಲಡು ಮಾತ ಕಲ್ಲುಡು ಅಲ್ಪ ಅಲ್ಪ ಇತ್ತುಂಡು ಓಲ ಕೊರ್ನಂಚಿತ್ತನ ಸಂದರ್ಭ ನಮರ್ದು ವ್ಯತ್ಯಾಸ ಆತಿನ ನಮರ್ದೆ ಎಂಕ್ಲೇರ್ದು ವ್ಯತ್ಯಾಸ ಆತಿನ ಹೊರತಾದ ಬೊಕ್ಕೊರಡು ದತ್ತು ದೈವೊಳ್ನ ಆ ಸ್ಥಾನ ಗೌರವ ಮಾನ ವಾ ಕಾರಣಗಳ ಅವೇನು ಕುಂದು ಮಲ್ಪೆರೆ ಬಲ್ಲಿ ಆಯಿನಾಥ ಸರಿ ಮಲ್ತಂಡ ಎಡ್ಡೆ ಬಂಡ ಅಭಿಪ್ರಾಯ ಪಂಡೊಂದು ಇನಿತ ಕಾರ್ಯಕ್ರಮ ರಡ್ಡು ಜನ ಬೈದರು ನಮ್ಮ ರಡ್ಡು ಗಂಟೆ ಪಾತೆರಿಯ ಇನಿತ ದಿನ ಒಂಜಿ ಗಂಟೆ ರಡ್ಡು ಗಂಟೆ ಪಾತೆರಿಯ ಲೋಕಾಯಣ ದಾಯಕಂಡಿ ಇನ್ನ ಮಸ್ತ್ ಅಭಿಮಾನಿಲುಲ್ಲೇರು ಇನ್ನೆಲ್ಲ ಮಸ್ತ್ ಅಭಿಮಾನಿಲುಲ್ಲೇರು ನಿಕಲ್ ರಡ್ಡು ಜನಲ ಬತ್ತಿ ಲೇಸಿಗೆ ಪೊರ್ಲು ಕೂಟ ನಿಕಲ ಸಂದೇಶಲ ನಿಕಲ ಕೆಲ ಕೊರಿಯರ್ ಅಂಚ ರಡ್ಡು ಜನಕ್ಲ ಮಾತ ವೀಕ್ಷಕ ಬಂದುಳ್ಳ ಮತ್ತಿರ್ದೆ ಉಡಲು ದಿಂಜಿನ ಕೃತಜ್ಞತೆ ಸೊಲ್ಮೆ ಸಂದೇತ ಮಂತೊಂದಲ್ಲೇ ದುಂಬಗು ಈ ನೆಕ್ ಚಾವಡಿಗೆ ಒಂಜಿ ವಿಶೇಷ ವಿಷಯ ಅನ್ನೋದು ಇದಂದ್ರೆ ಎತ್ತಿನ ಸಂದರ್ಭಡು ನಿಖಲ್ ಬರಡು ಪಣಪನಂಚಿತ್ತನ ಭಿನ್ನ ಎದೊಟ್ಟಿಗೆ ಈ ಕಾರ್ಯಕ್ರಮ ಬತ್ತಿನಕ್ಕೆ ಮಲ್ಲ ಸೊಲ್ಮೇಲಿನ ಸಂದೇತ ಮಂತೊಂದಿಲ್ಲ. ವೀಕ್ಷಕ ಬಂಧುಗಳೇ ಬಾರಿ ವಿಶೇಷವಾದ ನಮ್ಮ ದೈವದ ಕಲ ಕಾರ್ಯಕ್ರಮಡು ನಮಕ್ ನಮ್ಮ ಪ್ರೀತಿದ ಲೋಕಯ್ಯ ಶೇರ ಅಂಚನೆ ನಮ್ಮ ಶಶಾಂಕಿನಲ್ಲಿ ತಾಯಿರಬತಿ ಲೇಸಿಗೆ ಪೊರ್ಲು ಕೂಟಾಯಿರು ನಿಖಲ್ ಮಾತೆರ್ಲು ಇನ್ನತ ದಿನ ತುಯ್ಯರು ಪ್ರಶ್ನೆ ಬಾಡಿಯರು ಸಾಮಾಜಿಕ ಜಾಲತಾಣ ನಿಖಲ್ ಅಭಿಪ್ರಾಯಗಳನ್ನು ಪಂಡರು ನಿಖಲಿಗೆ ಮಾತೆರಿಗಲ ಒಂಜೇ ಪಾತ್ರಡು ಮಲ್ಲ ಸೊಲ್ಮೇಲಿನ ಸಂದೇತ ಮಲ್ತೊಂದು ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿ ಒಂದೊಳ್ಳೆ ಮಾತೆರೆಗಳ ಸೊಲ್ಮೇಲೆ. ಕೊರೋನಾದ ಸಂಕಷ್ಟದ ಕಾಲಡು ಸಂತೃಪ್ತರಾಯಿನಂಚಿತ್ತನ ಕಲಾವಿದರಿಗೆ ದಾದಾನ್ಲ ಸಹಕಾರ ಮಲ್ಪೊಡು ಪಣಪುನಂಚಿತ್ತನ ಮನಸ್ಸಿತ್ತಂದಂಡ ಟಿವಿದ ಸ್ಕ್ರೀನ್ಡ್ ಅಕೌಂಟ್ ನಂಬರ್ ಉಂಡು ಐಕ್ ನಿಕುಲು ಪಣವುನು ಕಡಪುಡ್ದು ಕೊರ್ದು ಆ ಸಂತ್ರಸ್ತ ಕಲಾವಿದರಿಗೆ ಸಹಕಾರ ಮಲ್ಪರೆ ಒಂಜಿ ಅವಕಾಶ ಸರಿಯಾಯಿನಂಚಿತ್ತಿನ ಸಂತ್ರಸ್ತ ಕಲಾವಿದರಿಗೆ ಎತ್ತವನಂಚಿತ್ತಿನ ಕಜ್ಜೋ ಅವಿಯಂಕುಲು ಮಲ್ಪ ಸೊಲ್ಮೆ.